ಬೆಳಗುವುದರ ಮೂಲಕ ಈ ಸಾಂಸ್ಕೃತಿಕ ವೇದಿಕೆಯನ್ನು ಉದ್ಘಾಟನೆಗೊಳಿಸಬೇಕಂತ ಹೇಳಿ ನಾವು ತೀರ್ಮಾನ ಮಾಡಿದ್ದೇವೆ. ಇದಕ್ಕೆ ಸಂಬಂಧಪಟ್ಟ ಹಾಗೆ ವೇದಿಕೆಗೆ ನಮ್ಮವರೇ ಬಂದು ಇದನ್ನು ನಡೆಸಿಕೊಡ್ಬೇಕು ಅಂತೇಳಿ ಕೇಳ್ಕೊಳ್ತಾ ಇದ್ದೇವೆ. ಇವತ್ತಿನ ಪ್ರಥಮ ದಿನದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಈಗ ವಿಠಲ್ ನಾಯ್ಕ ಬಳಗದವರಿಂದ ನಡೀಲಿಕ್ಕಿದೆ. ಇದಕ್ಕೆ ಸಂಬಂಧಿಸಿ ನಮ್ಮ ಶಾರದಾ ಸೇವಾ ಟ್ರಸ್ಟ್ನ ಅಧ್ಯಕ್ಷರಾಗಿರ್ತಕ್ಕಂಥ ಶ್ರೀ ಪ್ರಕಾಶ್ ಹೆಚ್ ಅವರು ವೇದಿಕೆಗೆ ಬರಬೇಕು. ಅದರ ಜೊತೆಗೆ ಉತ್ಸವ ಸಮಿತಿ ಅಧ್ಯಕ್ಷರಾಗಿರ್ತಕ್ಕಂಥ ಶ್ರೀಯುತ ಹರೀಶ್ ಪೂಜಾರಿ ಅವರು, ಹಾಗೆ ಇವತ್ತಿನ ಕಾರ್ಯಕ್ರಮದ ಪ್ರಾಯೋಜಕರಾಗಿರ್ತಕ್ಕಂಥ ಆದರ್ಶ ಮಿತ್ರ ಮಂಡಳಿ ಅಧ್ಯಕ್ಷರು ಶ್ರೀಯುತ ಹೇಮಂತ್ ಕೊಲ್ಲಿ ಅವರು ಕೂಡ ವೇದಿಕೆ ಮೇಲೆ ಬರಬೇಕು. ಜೊತೆಗೆ ನಮ್ಮ ಈ ಶಾರದಾ ಮಹೋತ್ಸವ ಸಮಿತಿಗೆ ಸಂಬಂಧಪಟ್ಟ ಹಾಗೆ ವಿಶೇಷವಾದಂಥ ಕಟ್ಟಡ ನಿರ್ಮಾಣಗೊಳ್ಳಲಿಕ್ಕೆ ಆರಂಭ ಆಗಿದೆ. ಇದರ ಕಟ್ಟಡ ಸಮಿತಿಯ ಅಧ್ಯಕ್ಷರಾಗಿರ್ತಕ್ಕಂಥ ನಮ್ಮವರೇ ಶ್ರೀಯುತ ಸತೀಶ್ ಕುಂಪಲ್ ಅವರು ಕೂಡ ದಯವಿಟ್ಟು ವೇದಿಕೆ ಮೇಲೆ ಬರಬೇಕಂತೇಳಿ ಕೇಳಿಕೊಳ್ತಾ ಇದ್ದೇವೆ. ಹಾಗೆ ನಮ್ಮ ಉತ್ಸವ ಸಮಿತಿಯ ಗೌರವಾಧ್ಯಕ್ಷರು ಶ್ರೀಯುತ ಸೀತಾರಾಮ್ ಬಂಗೇರ್ ಅವರು ಬರಬೇಕು. ಹಾಗೆ ನಮ್ಮ ಸೇವಾ ಟ್ರಸ್ಟ್ನ ಪ್ರಧಾನ ಕಾರ್ಯದರ್ಶಿ ಶ್ರೀಯುತ ರಾಜೇಶ್ ಕೆ ಎಸ್ ಅವರು ಕೂಡ ವೇದಿಕೆ ಮೇಲೆ ಬರಬೇಕು. ಮತ್ತು ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಶ್ರೀಯುತ ಶೇಖರ್ ಕುಜ್ಮಗದ್ದೆ ಅವರು ಕೂಡ ವೇದಿಕೆ ಮೇಲೆ ಬರಬೇಕಂತ ಕೇಳ್ಕೊಳ್ತಾ ಇದ್ದೇವೆ. ಅಂತಹ ಸಾಂಸ್ಕೃತಿಕ ವೇದಿಕೆಯನ್ನು ಜ್ಯೋತಿ ಪ್ರಜ್ವಲಿಸಿ ಆರಂಭಿಸಬೇಕಂತ ನಾವು ತೀರ್ಮಾನ ಮಾಡಿದ್ದೇವೆ. ಹಾಗೆ ನಮ್ಮ ಉತ್ಸವ ಸಮಿತಿಯ ಗೌರವಾಧ್ಯಕ್ಷರು ಹಿರಿಯರಾಗಿರ್ತಕ್ಕಂಥ ಸೀತಾರಾಮ್ ಬಂಗೇರು, ಅದರ ಜೊತೆಗೆ ಕಟ್ಟಡ ಸಮಿತಿಯ ಶ್ರೀಯುತ ಸತೀಶ್ ಕುಪ್ಪಲ್ ಅವರು ನಮ್ಮ ಜೊತೆಗಿದ್ದಾರೆ. ಅವರನ್ನು ಕೂಡ ನಾನು ವಿಶೇಷವಾಗಿ ಸ್ವಾಗತಿಸಿ ಅಧ್ಯಕ್ಷರು ಪ್ರಕಾಶ್ ಹೆಚ್, ಹಾಗೆ ಕಟ್ಟಡ ಸಮಿತಿಯ ಅಧ್ಯಕ್ಷರು ಎಲ್ಲರೂ ಬೇರೆಯವರಿಗೆ ಕೊಡ್ತಾರೆ. ಇವತ್ತಿನ ಕಾರ್ಯಕ್ರಮ ನೀಡಲಿರುವಂತಹ ಶ್ರೀಯುತ ವಿಠಲ್ ನಾಯ್ಕ ಅವರು, ಹಾಗೆ ಪ್ರಾಯೋಜಕರಾಗಿ ಇವತ್ತಿನ ಕಾರ್ಯಕ್ರಮಕ್ಕೆ ಬಹಳ ವಿಶೇಷವಾಗಿ ಒಂದು ಜೋರಾದ ಚಪ್ಪಾಳೆ ಪ್ರಾಯೋಜಕರಿಗೆ. ಆದರ್ಶ ಮಿತ್ರ ಮಂಡಳಿ ಇದಕ್ಕೆ ಪ್ರಾಯೋಜಕನವನ್ನು ಕೊಟ್ಟಿದೆ. ಅದರ ಅಧ್ಯಕ್ಷರು ಹೇಮಂತ್ ಕೊಲ್ಲಿ ಅವರಿದ್ದರು. ಹಾಗೆ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಅನಾರೋಗ್ಯ ಇದ್ದರೂ ಕೂಡ ಸ್ವಲ್ಪ ಇವತ್ತಿನ ಈ ಶಾರದೆ ಅವರನ್ನು ಶ್ರದ್ಧೆಯಿಂದ ಈ ವೇದಿಕೆ ಮೇಲೆ ಬರವಲ್ಲಿ ಮಾಡಿದ್ದು ಶೇಖರ ಬಿಜ್ಮಗದ್ದೆ, ಹಾಗೆ ಕೃಷ್ಣ ಕಾರ್ಯದರ್ಶಿ ರಾಜೇಶ್ ಕೆ ಎಸ್ ಇವರಿದ್ದರು. ಜೊತೆಗೆ ನಮ್ಮ ವಿಠಲ್ ನಾಯ್ಕ. ಸಾಧಾರಣ ಒಂದು ಕರ್ನಾಟಕ ಅಲ್ಲ, ದೇಶ ವಿದೇಶಗಳಲ್ಲಿ ಕೂಡ ಪ್ರಸಿದ್ಧಿ ಹೊಂದಿರತಕ್ಕಂಥ ಹಾಸ್ಯ ರತ್ನ ವಿಠಲ್ ನಾಯ್ಕ ಬಳಗದವರಿಂದ ಒಂದು ಸಂಗೀತ ಕಾರ್ಯಕ್ರಮ. ನಿಜವಾಗಿಯೂ ಕೂಡ ಒಂದು ಪ್ರಾಥಮಿಕ ಶಾಲೆಯಲ್ಲಿ ಅಧ್ಯಾಪಕರಾಗಿದ್ದುಕೊಂಡು ಯಾವಾಗಲೂ ಅಧ್ಯಾಪಕರಂಥವರಿಗೆ ಒಂದು ಸಾಹಿತ್ಯದ ಮೇಲೆ, ಒಂದು ವಿಶೇಷವಾದಂಥ ಕವನಗಳ ಮೇಲೆ ಭಾಳ ಭಕ್ತಿ, ಗೌರವ, ಪ್ರೀತಿ ಇರ್ತದೆ. ಅದರಿಂದಲೇ ಪ್ರೇರೇಪಿತರಾಗಿರ್ತಕ್ಕಂಥ ಶ್ರೀಯುತ ಮಾಸ್ಟರ್ ಅವರು, ವಿಠಲ್ ನಾಯ್ಕ ಅವರು ಆ ಸಾಹಿತ್ಯಗಳ ಕವನ ಗೀತೆಗಳನ್ನು ಸಂಗ್ರಹ ಮಾಡಿ ಗೀತಾ ಸಾಹಿತ್ಯ ಸಂಭ್ರಮ ಅಂತೇಳಿ ಆರಂಭಿಸಿ ಅದನ್ನು ಬೇರೆ ಕಲಾವಿದರು ಅಥವಾ ಆ ಕಲಾ ತಂಡಗಳು ಕೊಡುವುದಕ್ಕಿಂತ ಸ್ವಲ್ಪ ಭಿನ್ನವಾಗಿ, ಅಂದರೆ ಹಾಸ್ಯಗಳ ಸಂದೇಶದ ಮೂಲಕವಾಗಿ ಅದು ಮಕ್ಕಳಿಗೆ ಮತ್ತು ಜನಸಾಮಾನ್ಯರಿಗೆ ಅರ್ಥ ಆಗುವ ರೀತಿಯಲ್ಲಿ ಅಂಥ ಒಂದು ಸಾಂಸ್ಕೃತಿಕ ಕಾರ್ಯಕ್ರಮವಾಗಿ ಅದನ್ನು ಒಂದು ರೀತಿಯ ಪ್ರಯೋಗಶೀಲ ಕಾರ್ಯಕ್ರಮವಾಗಿ ಮಾಡಿಕೊಂಡು ಬಂದಿದ್ದಾರೆ. ಆ ಗೀತಾ ಸಾಹಿತ್ಯ ಸಂಭ್ರಮವನ್ನು ಇವತ್ತು ನಮ್ಮ ಶಾರದಾ ಮಹೋತ್ಸವ ಸಮಿತಿಯ 41ನೇ ವಾರ್ಷಿಕೋತ್ಸವಕ್ಕೆ ಅವರು ಇವತ್ತು ಈ ಕಾರ್ಯಕ್ರಮವನ್ನು ಕೊಡಲಿಕ್ಕಿದ್ದಾರೆ. ಮಾನ್ಯ ವಿಠಲ್ ನಾಯ್ಕ ಅವರಿಗೆ ಹೃತ್ಪೂರ್ವಕವಾದಂತಹ ಸ್ವಾಗತವನ್ನು ನಾನು ಬಯಸ್ತಾ ಇದ್ದೇನೆ ಮತ್ತು ಅವರ ತಂಡಕ್ಕೆ. ಅವರಿಗೆ ನಮ್ಮ ಇವತ್ತಿನ ಪ್ರಾಯೋಜಕರಾಗಿರ್ತಕ್ಕಂಥ ಶ್ರೀಯುತ ಹೇಮಂತ್, ಆದರ್ಶ ಮಿತ್ರ ಮಂಡಳಿಯ ಪರವಾಗಿ ಹೇಮಂತ್ ಅವರು ಬಂದು ಶಾಲು ನೀಡಿ ಸ್ವಾಗತಿಸಬೇಕಾಗಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇನೆ. ಸ್ವಾಗತ ಸರ್. ಅದೇ ರೀತಿ ಈ ಒಂದು ಕಾರ್ಯಕ್ರಮದ ಯಶಸ್ವಿ ಹಿನ್ನೆಲೆ ವಾದಕರಲ್ಲಿ ಇರ್ತದೆ. ಅದೇ ರೀತಿ ಉತ್ತಮ ರೀತಿಯಲ್ಲಿ ಅವರಿಗೆ ಒಂದು ಕೋ ಸಿಂಗರ್ ಆಗಿ, ಸಹಗಾಯಕರಾಗಿ ಭಾಗವಹಿಸ್ತಾ ಇದ್ದಾರೆ ತೇಜಸ್ ಅಂತೇಳಿ, ಅವರನ್ನು ಕೂಡ ಸ್ವಾಗತಿಸ್ತಾ ಇದ್ದೇವೆ. ಮಾನ್ಯ ಲಿಂಗಪ್ಪ ಪೂಜಾರಿ ಅವರು ದಯವಿಟ್ಟು ವೇದಿಕೆ ಮೇಲೆ ಬಂದು ನಮ್ಮ ಶಾರದಾ ಸೇವಾ ಟ್ರಸ್ಟ್ನ ಟ್ರಸ್ಟಿಯಾಗಿ ಇರ್ತಕ್ಕಂಥವರು, ಅವರು ವೇದಿಕೆ ಮೇಲೆ ಬಂದು ಈ ಒಂದು ಇನ್ನೋರ್ವ ಅವರ ಸಹಗಾಯಕರನ್ನು ಸ್ವಾಗತಿಸಬೇಕು ಅಂತೇಳಿ ಕೇಳಿಕೊಳ್ತಾ ಇದ್ದೇವೆ ಶಾಲು ನೀಡುವುದರ ಮೂಲಕ. ಅದೇ ರೀತಿ ಪಕ್ಕವಾದ್ಯದಲ್ಲಿ ಸಹಕರಿಸುವಂಥವರು ಕೂಡ ಅಷ್ಟೇ ಪ್ರತಿಭಾವಂತರಾಗಿದ್ದಾರೆ. ಶಾಸ್ತ್ರೀಯ ಇರ್ಬೋದು, ಸುಗಮ ಸಂಗೀತ ಇರ್ಬೋದು, ಅದೇ ಇನ್ನುಳಿದಂಥ ಭಜನ್ಸ್ ಇರ್ಬೋದು, ಎಲ್ಲದರಲ್ಲೂ ಕೂಡ ನಿಸ್ಸೀಮರಾಗಿರ್ತಕ್ಕಂಥ ಖ್ಯಾತ ಸಂಗೀತ ನಿರ್ದೇಶಕ ಹಾರ್ಮೋನಿಸ್ಟ್ ನಮ್ಮ ರವಿರಾಜ್ ಉಪ್ಪಿನಂಗಡಿ ಇವರು ಇವತ್ತು ಕೂಡ ಅವರ ಜೊತೆಗೆ ಕಾಯಮಾಗಿರತಕ್ಕಂಥವರು, ಅವರನ್ನು ಕೂಡ ಸ್ವಾಗತಿಸತಕ್ಕಂಥ ಕೇಳಿಕೊಳ್ತಾ ಇದ್ದೇನೆ. ನಮ್ಮ ರಾಜೇಶ್ ಕೆ ಎಸ್ ಅವರು, ಶಾರದಾ ಸೇವಾ ಟ್ರಸ್ಟ್ನ ಪ್ರಧಾನ ಕಾರ್ಯದರ್ಶಿಯಾಗಿ ರಾಜೇಶ್ ಕೆ ಎಸ್ ಅವರು ವೇದಿಕೆ ಮೇಲೆ ಬಂದು ನಮ್ಮ ಖ್ಯಾತ ಹಾರ್ಮೋನಿಸ್ಟ್ ನಮ್ಮ ರವಿರಾಜ್ ಉಪ್ಪಿನಂಗಡಿಯವರನ್ನು ಕೂಡ ಸ್ವಾಗತಿಸಬೇಕಂತ ಕೇಳ್ಕೊಳ್ತಾ ಇದ್ದೀನಿ. ಅದೇ ರೀತಿ ಅಂತ ಹೇಳಿ ಹೇಳುವಂಥದ್ದು. ಪಕ್ಕವಾದ್ಯಗಳು ಬಹಳ ಮುಖ್ಯವಾದ್ದು. ಮದರ್ ಆಫ್ ಮ್ಯೂಸಿಕ್ ಅಂತ ಹೇಳ್ತಾರೆ ಒಂದು ಹಾರ್ಮೋನಿಯಂ ಮತ್ತು ತಬಲಾ ಅಂತೇಳಿ. ಇದು ಎಲ್ಲಿಲ್ಲದಿದ್ದರೆ ಸಂಗೀತ ಇಲ್ಲ. ಹಾಗಾಗಿ ತಬಲಾ ಮತ್ತು ಡೋಲಕ್ಕನ್ನು ಪ್ಲೇ ಮಾಡಲಿಕ್ಕಿದ್ದಾರೆ ಶ್ರೀಯುತ ಶರತ್ ವಿಟ್ಲ ಅವರು. ಅವರನ್ನು ಕೂಡ ಸ್ವಾಗತಿಸಬೇಕು. ನಮ್ಮ ಶೇಖರ್, ನಮ್ಮ ಸಾಂಸ್ಕೃತಿಕ ಕಾರ್ಯದರ್ಶಿಯಾಗಿರ್ತಕ್ಕಂಥ ಶೇಖರ್ ಅವರು ದಯವಿಟ್ಟು ವೇದಿಕೆ ಮೇಲೆ ಬಂದು, ಉತ್ಸವ ಸಮಿತಿಯ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಶೇಖರ್ ಅವರು ವೇದಿಕೆ ಮೇಲೆ ಬಂದು विशालाक्षं वन्देऽहं गणनायकं वन्देऽहं गणनायकम्। प्रथमं शैलपुत्री च द्वितीयं ब्रह्मचारिणी तृतीयं चन्द्रघण्टेति कूष्माण्डेति चतुर्थकम् पञ्चमं स्कन्दमातेति षष्ठं कात्यायनीति च सप्तमं कालरात्रीति महागौरीति चाष्टमं नवमं सिद्धिधात्री च नवदुर्गा प्रकीर्तिता। मुक्तान्येतानि नामानि ब्रह्मणैव महात्मनः। पार्वतीये देवी गिरिजे कल्याणी पार्वतीये गिरिजे कल्याणी पार्वतीये ಎಲ್ಲ ದುಃಖಗಳ ಕಳೆಯುತ್ತಾಯಮ್ಮ, ಎಲ್ಲ ದುಃಖಗಳ ಕಳೆಯುತ್ತಾಯಮ್ಮ. ಒರೆ ಗಿರಿಜೆಯೇ ಕಲ್ಯಾಣಿ ಪಾರ್ವತಿಯೇ ಗಿರಿಜೆಯೇ ಕಲ್ಯಾಣಿ ಪಾರ್ವತಿಯೇ. ಶಾರದಾಂಬೆ ಸರ್ವಮಂಗಲ ದೇವಿಯೇ ಸರ್ವಭೋಗ ಶುಭ ಸರ್ವಭೋಗ ಶುಭ ಶರ್ವಾಣಿಯೇ ರಕ್ಷಿಸು ಗರ್ವಮಣಿ ಗೀತ ಸಾಹಿತ್ಯ ರಡ್ಡುಲ ಉಂಡು ನಿಕಲ್ ಪೊರ್ಲುಡೆ ಕುಲ್ಲೊಂದಿದ್ದೇನೆ ಕೇಂದಾರನಾಂಡ ಅವು ಸಂಭ್ರಮ ಆಪುಂಡು. ಅಂಚಾದ್ ಬಾರಿ ನಿರೀಕ್ಷೆಡ್ ಮಾತೆರ್ಲ ಎಲ್ಲೆ ಜೋಕುಲೆಡ್ ಬತ್ತನ ಹಿರಿಯಕಲ್ ಮಟ್ಟ ಮಾತೆರ್ಲ ಕಾರ್ಯಕ್ರಮಡ್ ಕುಲ್ಲೊಂದಾರ್. ಪ್ರಾರ್ಥನೆ ಮಲ್ಪುವ ನಮ. ಎಲ್ಲ ದುಃಖಗಳ ಕಳೆಯೂತ ಎಂಕ್ಲೆಡ ಬತ್ತನಂಚಿನ ದುಃಖನು ಪೂರ ದೂರ ಮಲ್ಪುವ ಅಪ್ಪೆ. ಒರ್ಂಬ ದಿನತ್ತ ಒರ್ಂಬ ಅವತಾರ ದೆತ್ತೊಂದು ಎಂಕ್ಲೆನ್ ಪೂರ ರಕ್ಷಣೆ ಮಲ್ತೊಂದಿಪ್ಪುನ ದಿನಕ್ಕೊಂಜಿ ಶೈಲಪುತ್ರಿ ಇದ್ದು ಇನಿ ಕಾಳರಾತ್ರಿ ಮುಟ್ಟ ಏಳನೇ ದಿನತ್ತ ಏಳನೇ ಅವತಾರ. ಸುರುಕು ಗಣಪತಿನ ಪ್ರಾರ್ಥನೆ ದಯ ಸುರುಕು ಗಣಪತಿನ ಪ್ರಾರ್ಥನೆ ಪಂಡ ಗಣಪತಿನ ಚಿತ್ರದ ಗಣ್ಯನ ಗೊತ್ತಾಪುಂಡು. ಕೆ ಬಿ ಒಂತೆ ಮಲ್ಲ ಕೆ ಬಿ ಮಲ್ಲ ದಯ ಅಂತ ಪಂಡ ಇನಿ ಮಾತೆರ್ನ ದೂರ್ಲ ಪಣ್ಣ ಕೇನುಜೇರು ಪಣ್ಣ ಕೇನುಜೇರು ಪಣ್ಣ ಕೇನುಜೇರು ಕೊಡೆತಿ ಪಣ್ಣ ಕಂಡನಿ ಕೇನುಜಿ ಕಂಡನಿ ಬಣ್ಣ ಕೊಡೆತಿ ಕೇನುಜಿ ಅಪ್ಪೆ ಬಣ್ಣ ಜೋಕುಲು ಕೇನುಜೇರು ಜೋಕುಲು ಬಣ್ಣ ಅಪ್ಪೆ ಅಮ್ಮ ಕೇನುಜೇರು ನಮ್ಮ ಜನಕಲು ಬಣ್ಣ ಜನಪ್ರತಿನಿಧಿನಕಲು ಕೇನುಜೇರು. ಅಂಚಾದ ಗಣಪತಿನ ಒಂತೆ ಕೇಳುನ ಜಾಸ್ತಿ ಮಲ್ಪುಲೆ ಬಾಕಿ ಒಂದು ಕೆ ಬಿ ಮಲ್ಲ ಕೊಡ್ತೇವೆ. ಕಣ್ಣು ಅಂತೆ ಎಲ್ಲಿಯ ಕೊಡ್ತೇವೆ ಗಣಪತಿನ ಕಾರಣ ದಾನೆ ಅಂದ್ಕೊಂಡ ಹೆಚ್ಚ ಮೊಬೈಲ್ ಧಾರಾವಾಹಿ ಅದು ಓಡಿಸು ಬಾಯಿಲ ಎಲ್ಲಿಯ ನನೋರಿಯನ ಕುಟುಂಬದ ಬಗ್ಗೆ ಗಂಟೆ ಗಟ್ಟಲೆ ಕೊಂಡು ಬಾತೇರು ಸೊಂಡಿಲು ತುಲೆ ಇಂಚ ಬತ್ತದ ಗಣಪತಿನ ಬಂಜಿದ ಮಿತ್ತುಂಟು. ನನೋರಿಯನ ಕುಟುಂಬದ ಬಗ್ಗೆ ಮೂಕು ಬಾಡ ಅಂದ್ರೆ ನಿಖಲ ನಿಖಲ ಕುಟುಂಬದ ಬಗ್ಗೆ ಆಲೋಚನೆ ಉದ್ಧಾರ ಆಪಾರು. ಪ್ರಥಮ ಪೂಜೆ ನಿಖಲ ತಿಕ್ಕುದು. ಅದಕ್ಕೋಸ್ಕರ ಎಲ್ಲ ದುಃಖಗಳ ಕಳೆಯುತ್ತ ದುಃಖ ನಿಜವಾದ ದೇವರಿಗೆ ಕೊರ್ಪುಣ ಅಂತ ಆಲೋಚನೆ ಕೂಡ. ಈಗ ನಾವು ನಮ್ಮ ದೇವರ ಮಣಪ ದೇವರೇ ಈ ನಮ್ಮನೆ ದಾಯ ಭಂಗ ಬರೋದಿಲ್ಲ ದೇವರ ನಾಯಕ ಭಂಗ ಕೊರಿಯರ ಎತ್ತನಾರ ಅಂದ್ರೆ ಒಂದು ಮೂಲಭೂತ ಪ್ರಶ್ನೆ. ಅತ ನಮ್ಮನ್ನ ಕಾಪಾರ ಎತ್ತನಾರ ಅಪ್ಪ ಕೆಲವು ವಿಷಯಗಳು ಭಂಗ ಬರೆಯರ ಕಾರಣ ತಾನೆ ಪೂರ ದೇವರನೇನ ಅತ ನಮ್ಮದಾಗ ಒಂದು ಆದ ಆಲೋಚನೆ ಮಾಡ್ಕೊಡ. ದುಮ್ಮನಾಣಿ ಎನ್ಮ ಪ್ಲೇಟ್ ಕೆರೆಂಗದ ಪೋಡಿ ತಿಂದು ಮಣದಾನಿ ಬಂಜಿ ಎರ್ಕಿಲ್ಲ. ಓ ದೇವರೇ ಆ ಜನ್ಮಡು ಮಾಡ್ತಾನ ಪಾಪ ಈ ನಮ್ಮನೆ ಎರ್ಕ ದೇವರದಲ್ಲ ಪಂಪುಡು ಗಾಳಿ ಮಾಡಿದೆ ಎನ್ಮ ಪ್ಲೇಟ್ ಕಿರಂಗದ ಪೋಡಿ ತಿಂದಾಗ ಆಲೋಚನೆ ದೇವರದಲ್ಲ ಕಾರಣ. ಕೆಲವು ವಿಷಯಗಳು ದೇವರ ಕಾರಣ ಆಪುಜಿ ಬಂದು ನಮ್ಮ ಮಲ್ತನಂಚಿನ ಒಂಜಿ ಹುಡುಗಿ ನಡತಂದು ಹೋನಾಗ ಬಾರಿಶೋಕದ ಕುಕ್ಕುದ ತೋಟ ತೋಚುಂಡು ಕುಕ್ಕು ನೇಲೊಂದೊಂದು ತೋತಾಪದಿ ಕುಕ್ಕು ಕಣ್ಣು ತೂಂಡು ಐನ ಆಪೆ ಮನಸ್ಸಿಗೆ ಆಸೆ ಬರ್ತದೆ ಆ ಕುಕ್ಕುಡು ತಿನ್ನೋಡು ಕಾರ್ ಆಟಕ್ಕೆ ಎತ್ತೊಂದು ಕಾರ್ ಆಟಕ್ಕೆ ಎತ್ತೊಂದುಕೊಂಡು ಕೈ ಐನು ಕೊಯ್ದು ತುಲೆ ಕುಕ್ಕುದ ರುಚಿ ತಿಕ್ಕೊಡಾಗ ಏತ್ತು ಜನ ಬೆಲೆ ಅನ್ಕೊಡು ಕೈ ಐನು ಕೊಯ್ದು ಬಾಯಿಗೆ ಕೈತಲೆ ಪಡ್ಕೊಂಡು ಬಾಯಿ ಆ ಮಲ್ತದ್ದು ಕೂಲಿ ಐನು ತುಚ್ಚಿದ್ದು ನಾಲಾಯಿ ರುಚಿ ತೂದು ಬಂಜಿ ಕಡಪುಂಡು. ಆದ ಕುಕ್ಕುದ ತೋಟದ ದನಿ ಬರ್ತದೆ ಬೆರಿಕ್ಕು ರಡ್ಡು ಇದು ಬೆರಿ ಮಲ್ಪುಣೆ ಯಾಂದ ಆಯ್ತು ಎಂಟು ಕುಕ್ಕುದ ಕೊರಂಟು ಸಮೇತ ಬರ್ತಿದ್ದೆ ಅವು ಕಾರ್ ಬೇಕು ಕಾರ್ ಬಂದು ಯಾಂದಲ ಮತ್ತು ಕಾರ್ ಪಾರ್ಕಿಂಗ್ ಅಂತ ಮಣಿ ತಂದಿರುವುದು ಎಂತ ಬೆಲೆ ಅವು ಕೈ ಕೊಯ್ನೆ ನಾಲಾಯಿ ದೂರ ಬಾಡಿ ನಾಲಾಯಿ ಬಂದು ಯಾಂದಾಲ ರುಚಿ ತೂದು ಡೆಪಾಸಿಟ್ ದೀವೊಂದು ಜಿ ಯಾನ್ ಬಂಜಿಗೆ ಕಡಪುಡ್ದ ಅದನ್ನ ಉಳ್ಳಾಡಿದ ಬಂಜಿ ಬಂದ್ಬಿಡಿಗೆ ಈ ಕಡಪುಡ್ದ ಯಾನೆಲ್ಲ ಬುಲ್ಪು ಕಡಪುಡ್ದು ಪೂರ ನೀರಪರಾಧಿ ತುಲೆ ಆಲೋಚನೆ ಮಾಡ್ತೀವಿ. ಕುಕ್ಕು ತಿನ್ಪುನಂಚಿನ ಒಂಜಿ ಆಸೆ ಆಂಡ ಒಂಜಿದಾದ ಪಂಡ ಬೆರಿಕೆ ಪೆಟ್ಟು ಹೋದಾಗ ನೀರು ಹತ್ತಿನ ಇಟ್ಟು ಪಂಡ ಸುರೂತ ಅಪರಾಧಿ ಕಂಡು. ಅಂಚಾದು ದೇವರ ಭಂಗ ಕೊಡ್ಪುನಾರ ಅತ್ತು ನಮ್ಮ ಆಲೋಚನೆ ಮಲ್ಕೊಡ ಇಂಚಿನ ಅನ್ಕೊಂಡದ್ದು. ಇನ್ನು ನಮ್ಮ ಸಮಾಜದ ಅಂಚಿ ಇಂಚಿ ನಡಪುನಂಚಿನ ಪೂರ ಘಟನೆಯನ್ನು ತೂನಗ ನಂಗೆ ಜೋಕುಲು ವಿದ್ಯಾಭ್ಯಾಸ ತಿಕ್ಕೊಡು ಸಂಸ್ಕಾರ ತಿಕ್ಕೊಡು ಸಂಸ್ಕಾರ ತಿಕ್ಕೊಡು ನಮ್ಮ ಬೊಬ್ಬೆ ಬಾಡೊಂದು ವಿದ್ಯಾಭ್ಯಾಸ ಪಂಡ ಇಂಚಿನ ಒಂದು ಕಾರಣ 19 20ನೇ ಇಸ್ವಿ ಅಂತ ಗೊತ್ತಾಗ 10ನೇ ಕ್ಲಾಸ್ ತಗ ಒಂಜಿ ಚುಕ್ಕೆ ಅಂಡ್ಲ ಬಾಡಿಯರು ಪಾಸ್ ಆಯರೆ ಸೆಕೆಂಡ್ ಪಿ ಯು ಸಿ ಧರ್ಮಗೂ ಹೋಗು ಗಾಳೆ ಜಂದ ಪಾಸ ಇತ್ತೆ ಜೋಕುಲ್ಡ ಎಷ್ಟನೇ ಕ್ಲಾಸ್ ಅಪ್ಪ 5ನೇ ಪಂಡ ನಿಜವಾದ 3 ಈ 2 ವರ್ಷ ಧರ್ಮಗೆ ಹೋಗಿ. ಅಂಚಾದು ವಿದ್ಯಾಭ್ಯಾಸ ಪಂಡ ಹೆಚ್ಚಿನ ಸಂಸ್ಕಾರ ಪಂಡ ಹೆಚ್ಚಿನ ಒಂದು ಪೂರ ನಂಗೆ ಗೊತ್ತಾಗ ಲಕ್ಷ ಗಟ್ಟಲೆದ ನೆಕ್ಲೆಸ್ ಏರಿಗೂ ಗೋಡು ಜ್ಯುವೆಲರಿ ಶಾಪ್ ಇತ್ತನ 3 ತಿಂಗಳು 4 ತಿಂಗಳು ಕರೀದು ಧೂಳಿದೆತ್ತು. ಕಾಂಜೀವರಂ ಸಾರಿ ಯವರಾಜಿ ಬನ್ನಿ ಹಾಂ ಪೂರ ಉಳ್ಳಾಯ್ತು ಲೆದರ್ ಬೆಲ್ಟ್ ಪಿಚಿ ಪಿಚಿ ಅದು ಮಾರ್ಕ್ ಹೋಗುದಕ್ಕೆ 10 ರೂಪಾಯಿದ ಮಾಸ್ಕ್ ಬರ್ತದೆ. ಪೇಂಟೆಗೆ ಹೋದ ಬಣ್ಣಗ ಬೊಟ್ಟು ದಾರ ಕೊಳ್ಳೋಗಿಲ್ಲ. ಸರೋಜಿನಿ ಅಕ್ಕ ತಿಕ್ಕಿಯರ ಏರೇ ಗುರ್ತದಿಕ್ಕು ಸರೋಜಿನಿ ಅಕ್ಕ. ರಡ್ಡು ಜನಕ್ಕೆ ಮಸ್ತು ಉಪಕಾರ ಅಂಡು ಒಂಜಿ ನನವರಿಯನ ಬೈಕ್ಡ್ ಅಪ್ಪೆ ಅಮ್ಮಡ ಸುಳ್ಳು ಬಂಡದು ಬೋಪುನಕ್ಲೆಗ್ಲ ಸಾಲದ ಎತ್ತನಕ್ಲೆಗ್ಲ ಅಕು ಸೀಟು ತಿರುಗಿ ರಗಾಳೆಜ್ಜ ಗುರ್ತ ದಿಕ್ಕು ಜತ್ತ ಒಂಜಿ ವೇಳೆ ಗುರ್ತ ತಿಕ್ಕಂಡ್ಲದಲ್ಲ ಚೊರ ಪೆರಜ್ಜಿ ಈರ್ನ 10,000 ಏಪ ಕೊರ್ಪರ್ಗೆ ಇಂಡ ಮಾಸ್ಕ್ ಜಾರಾದ ಆಕ್ಷಿ ಮಲ್ತು ಪೋಪಿರ ಕೊರೊಡ್ಚಿ ಮಾರ 10,000 ದಮ್ಮ ಎಂಚಿತ್ತನ ಪರಿಸ್ಥಿತಿ ಬತ್ತನ ತುಲ್ಲೆ ನರಮಾನ್ಯ ಅವಾಗ ದಾಯಗಿಂಚಿನ ಪರಿಸ್ಥಿತಿ ಬತ್ತನಂದು ನಮ್ಮ ಆಲೋಚನೆ ಮಲ್ತೋಡ ಆತನ ಬಂದುಲೆ ಶಾಲೆಡು ಸುರೂಟು ಪಾಠ ಮಲ್ತದ ಬೊಕ್ಕ ಪರೀಕ್ಷೆ ಮಲ್ಪಣೆ ನಮ್ಮ ಜೀವನಡು ಸುರೂಟು ಪರೀಕ್ಷೆ ಮಲ್ ಸುರ್ದು ಬೊಕ್ಕ ಪಾಠ ಕಲ್ಪಲ ಅನ್ಪುಣೆ ಅಂಚಾದು ಅಂಚಿನ ಒಂಜಿ ಪರಿಸ್ಥಿತಿ ನಂಗೆ ಬತ್ತನ ದಾಯಕ ಬತ್ತನ ಗೊತ್ತಿಜ್ಜಿ ಆಲೋಚನೆ ಮಲ್ಪುಲೆ ದುಂಬು ಪೂರ ಡಾಕ್ಟರ್ನ ಕಾಯ್ತಾಡೆ ಪೋಂಡ ಟೆಸ್ಟ್ ಮಲ್ಪೆರೋದು ಆಯ್ತಾ ಅನ್ಕಿದ್ದಾನೆ ತುಕಮಕ ಬಾಯ ಮಲ್ಪು ನಾಳೆ ಪಿದಾಯ ಪಾಡು ಕಣ್ಣು ತುಕ ಹಾಂ ಪಿದಾಯ ಪೂರ ಸರಿ ಪೋಪುಂಡ ತೆಲಿಪೊಡ್ಚಿ ನಿಕ್ಕೆ ಪೋಪುಂಡತ ಸರಿ ಉಂಟು ಇನ್ನು ಇಜ್ಜಿನ ಪನುಡೆಂಡ ಪಂಡದ ಪಲ್ಸ್ ದೂದು ಮರ್ದು ಕೊರು ಅಂತೀರಿ ಪಲ್ಸ್ ಇತ್ತೆ ಕೆಲವು ದಾಖಲೆ ಪಲ್ಸ್ ದೂದು ಕೊರ್ಪೇರು ಕೆಲವು ದಾಖಲೆ ಪರ್ಸ್ ದೂದು ಕೊರ್ಪು ಪರ್ಸ್ ದಪ್ಪ ಇತ್ತಂದ್ರೆ ಎಡ್ಡೆ ಮರ್ದು ಮುರಣಿ ಹೊರಿಯನ ಶ್ವಾಸಕೋಶೋಡು ಎಕ್ಕಳೆಗೆ ಶ್ವಾಸಕೋಶೋಡು ಎಕ್ಕಳೆ ಬತ್ತನಂದು ಲಕ್ಷ ಗಟ್ಟಲದ ಮರ್ದು ಕೊರಿಯರು ಎಕ್ಕಳೆ ಹೋಗುಜಿ ಈ ಎಕ್ಸ್ರೇ ಕಡಪುಡಿಯರು ವಿದೇಶಕ್ಕೆ ಕಡಪುಡ್ದಾನಾಗ ವಿದೇಶದಾಗಲು ತೂದು ಬಂಡೇರಿಗೆ ಅವು ಶ್ವಾಸಕೋಶೋಡು ಎಕ್ಕಳೆ ಹತ್ತು x ray machine ಒಂಜಿ ಎಕ್ಕಳೆ ಉಂಡು ನನ್ನ ಎಂಜೆಂಜಿನದು ಇದು ಶ್ವಾಸಕೋಶೋಡು ಪಂಡ ಇತ್ತೆ ಒಂದು ಅಂತ ಅಂಚೆ ಆತ ಆತಗಂತೂ ಸ್ಟೆಥೋಸ್ಕೋಪ್ ಇದು ಒಂಜಿ ಥರ್ಮೋಮೀಟರ್ ಇದು ಜ್ವರ ಅದು ಒಂದಿತ್ತೆ ಈತ ಮಾತ್ರ ಟೆಸ್ಟ್ ಇತ್ತು ನಮ್ಮ ಅಪ್ಗ್ರೇಡ್ ಆಯ್ ಲೆಕ್ಕನೆ ದೇವೆರ್ಲ ಅಪ್ಗ್ರೇಡ್ ಆಯ್ 19 20 ಟೆಸ್ಟ್ ಇಡು ಮೂಂಕುಗೆ ತಳ್ಳ್ಯಾರ ಶುರು ನನ ಮಿತ್ತು ಜಾಗೆ ಕೆಬಿಕ್ ಬಾಡ್ರ ಒಂಜುಂಡು ಬಡ್ಸ್ ಕಣ್ಣಿಗೆ ಗೊತ್ತಿರ ಆಪುಜಿ ನನ್ನ ಒಳಾಂಡ ಅದು ರೂಪಾಂತರಿ ತಳಿ ಅದು ಇಲ್ಲೆಲ್ಲ ಟೆಸ್ಟಿಗೆ ಸಿಗುವುದಿಲ್ಲ ಅದು ಆಹಾರ ತಿಂದು ಜೀರ್ಣಾದ ಮೇಲೆ ಅಲ್ಲಿಯ ಸ್ಯಾಂಪಲ್ ಬೇಕು ಅಂದುದಾಲ ತಜ್ಞರು ವರದಿ ಕೊರಿಯರು PVC ಪೈಪುಲ್ಲ ದೋಂಟಿಲ್ಲ ಅವತ್ತೊಂದು ಇಲ್ಲಾಡ್ಯಾರ ಪೇರುದಿಲ್ಲ ಟೆಸ್ಟ್ ದುಮ್ಮಣಾನಿ ಪೊರ್ಲು ಟೈಸನ್ ಕೋರಿ ದಿಕ್ಕಂಡ ಸ್ಯಾಂಪಲ್ ದಿಕ್ಕಂದ ಅಪಗ ದಾಯಗಿಂಚಿನ ಪರಿಸ್ಥಿತಿ ಬತ್ತನ ಬಂಡ 18 ಲಕ್ಷ ಕೋಟಿ ಜೀವರಾಶಿಲೆಗೆ ದೇವರು ಒಂಜೇ ಸಾಕೊರ್ನೆ ಸಂತಾನೋತ್ಪತ್ತಿ ಮಾತ್ರ ನಾಲೇ ವಿಷಯಗಳ ಅಡೈ ಮಲ್ಪುಣೆ ಆಹಾರ ನಿದ್ರಾ ಭಯ ಮೈಥುನ ತಿನಿಯರ ಬಾಡ್ಜಿಂದ ಬೊಬ್ಬೆ ಬಾಡ್ಬಾ ನಿದ್ರೆಗೆ ತೊಂದರೆ ಅಂಡ ಬೊಬ್ಬೆ ಬಾಡ್ಬಾ ಕೋಡಿಗೆ ಅಂಡ ಬೊಬ್ಬೆ ಬಾಡ್ಬಾ ಸಂತಾನೋತ್ಪತ್ತಿಗೆ ತೊಂದರೆ ಅಂಡ ಲಡೈ ಮಲ್ಪು ಆತೆ ನರಮಾನ್ಯಗೆ ರಡ್ಡು ಸಾಗುರಿಯರಿಗೆ ಸಂತಾನೋತ್ಪತ್ತಿ ಒಟ್ಟಿಗೂ ಸಂಸ್ಕಾರ ಕಲ್ತಂದಾಂಡ ಮಾತ್ರ ಈ ನರಮಾಣಿ ಇಜ್ಜಿಂದಾಂಡ ನಿಕ್ಕಲ ಇಕ್ಕಲ ವ್ಯತ್ಯಾಸ ಇಜ್ಜಿಂದ ಇನಿ ಭಾರತ ವಿಶ್ವಗುರು ಭಾರತ ವಿಶ್ವಗುರು ಭಾರತ ವಿಶ್ವಗುರು ನಮ್ಮ ಬಣೊಂದುಲ್ಲ ತಾಯೇ ಭಾರತನ ವಿಶ್ವಗುರು ಒಂದು ಬಣ್ಪಣಂಚಿನ ದೃಷ್ಟಿ ಹಿರಿಯಾಕ್ಲು ನಮ್ಮ ದುಮ್ಮುದಾಕ್ಲು ವಿದೇಶದಾಕ್ಲು ತುಯ್ಯರದ ಬಂಡ ಭಾರತದಲ್ಲಿ ಪರಸ್ಪರ ವಿಶ್ವಾಸವೇ ಗುರು ಹಾಗಾಗಿ ಭಾರತ ವಿಶ್ವಗುರು ಕಂಡನಿ ಬಡದಿಗೆ ಕಂಡನಿಗೆ ಬಡದಿನ ಮಿತ್ತು ವಿಶ್ವಾಸ ಬಡದಿಗೆ ಕಂಡನ ಮಿತ್ತು ವಿಶ್ವಾಸ ಅಪ್ಪಮ್ಮಗೆ ಜೋಕಲನ ಮಿತ್ತು ವಿಶ್ವಾಸ ಜೋಕಲಿಗೆ ಅಪ್ಪಮ್ಮನ ಮಿತ್ತು ವಿಶ್ವಾಸ ಅಂಡ ಇನಿಯ ಒರಿತೊಂದುಂಡ ವಿಶ್ವಗುರುಟ್ಟು ಒಂದು ಆಲೋಚನೆ ಮಲ್ತುಂಡ ಮುರಣಿ ಕೋಡೆ ಮುರಣಿ ವಾಟ್ಸಾಪ್ ಒಂಜಿ ಬತ್ತ ನಿಕಲ್ ತೂದಿಪ್ಪಾರ ಅಪ್ಪೆ ಮೊಬೈಲ್ ಕೊರ್ಜಿರಂದು ಅಪ್ಪೆ ಪೋದು ಬಣ್ಣಗ ಇಡೀ ಇಲ್ಲಿನ ವಾ ನಮನೆಡು ಪೊಡಿ ಮಲ್ತದೆ ಅಂದ್ ಬಂಡ gas cylinder blast ಆಂಡಲ ಆ ನಮನೆ ಪೊಡಿ ಅವಂದಿಗೆ ಕೋಪೊಡು ಮಗಿ ದಾಯಕಪ್ಪಗ ನಮ್ಮ ಜೋಕುಲು ಬುಕ್ಕಿಗೆ ಫೇಸ್ ಮಲ್ಪುಣ ಪ್ರಾಯಡು ಕಂಡಾಬಟ್ಟೆ ಫೇಸ್ಬುಕ್ ಉಡುಲ್ಲೇರು ಅಪ್ಪೆ ಮನ ಲೋಡ್ ಡೌನ್ ಮಲ್ಪುಣ ಬಿಡ್ದು ಡೌನ್ಲೋಡೇ ಜಾಸ್ತಿ ಮಲ್ತೊಂದುಲ್ಲೇರು ಸೆಟಪ್ ಆಪುಣ ಪ್ರಾಯಡು ಅಪ್ಸೆಟ್ ದಾಯ ಒಂದುಲ್ಲೇರು ಎಲ್ಲೆಲ್ಲೇ ಪ್ರಾಯಡು ಪೋದು ಸುಸೈಡ್ ಮಲ್ತೊಂದು 2 ಮಾರ್ಕು ಕಡಿಮೆ ಆದ್ದಕ್ಕೆ ಸುಸೈಡ್ ಕ್ರಿಕೆಟ್ ನೋಡಬೇಡ ಹೇಳಿದ್ದಕ್ಕೆ ಸುಸೈಡ್ నేను ಪೂರ ಮಾನಸಿಕ ತಜ್ಞರ ಅಧ್ಯಯನ ಮಲ್ತದ ಒಂಜಿ ಅಭಿಪ್ರಾಯಕ್ಕೆ ಬತ್ತಿರದಾದ ಅನ್ಬಂಡ ಕಲಿತುಕೊಳ್ಳುವುದಕ್ಕಾಗಿ ಮನೆಯಲ್ಲಿರುವ ತಂತ್ರಜ್ಞಾನವನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸಬೇಡಿ. ಕಡೆಗೆ ದೇವರನ್ನ ನಮ್ಮ ದೂರು ಬಾಂಡ ದಾನೆ ಪೆರ್ಲಾಪುಜಿ ಕಲಿತುಕೊಳ್ಳುವುದಕ್ಕಾಗಿ ಪುಣ್ಯವು ಕಲ್ತೋಣ್ಯರ ಎಂಚಿನ ಉಂಡುಂದಾಂಡ ಅವಳ ಹಿರಿಯಾಕಲ್ನ ಮಿತ್ತು ಅಕಲ್ನ ಅನುಭವದ ಮಿತ್ತು ನಮ್ಮ ಇತ್ತ ದಾಲ ಕಲ್ತೋಣ್ಯರ ಇಜ್ಜಿ ಅಕಲವು ಇಜ್ಜಾಂದೆಲ್ಲ ಪೊರ್ಲು ಕಲ್ತೋಂತೀರು. ಕಲಿತುಕೊಳ್ಳುವುದಕ್ಕಾಗಿರುವುದನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸ್ತಾ ಇದ್ದೇವೆ. ಇನ್ನಿನ ಮನ ನಮ್ಮ ಜೋಕ್ಲೆ ಗೀತಿನೇಟ ಪಣ್ಣೆ ಜಲಮಾಲಿನ್ಯ ಎಂಕ್ಲು ಟೀಚರ್ಲ ಒಳ್ಳೆ ಮೂರು ರಡುಗು ಜನ ಜಲಮಾಲಿನ್ಯ ಎಂದರೇನು ಬರೆಯಿರಿ ಇಂದು ಜೋಕುಲು ಬರೆಯ. ಜಲಮಾಲಿನ್ಯ ಎಂದರೆ ತೋಡಿನಲ್ಲಿ ಪೆತ್ತ ತೊಳೆಯುವುದು, ಪೊಡಿ ಮಕ್ಕಳ ಬಟ್ಟೆ ತೊಳೆಯುವುದು ಮತ್ತು ಅಜ್ಜ ಅಜ್ಜಿ ತೋಡಿಗೆ ಹೋಗುವುದು ಜಲಮಾಲಿನ್ಯಕ್ಕೆ ಕಾರಣ. ವಾಯುಮಾಲಿನ್ಯ ಎಂದರೇನು? ವಾಯುಮಾಲಿನ್ಯಕ್ಕೆ ಪೆಳತರಿ, ಜೀಗುಜ್ಜೆ, ಬಟಾಟೆ, ಗೆಣಸು ಕೆರೆಗೆ ಕಾರಣ. ಇತ್ತೆ ಮೋಸ್ಟ್ ಡೇಂಜರಸ್ ಆದಿಪ್ಪನೆ ಮನೋಮಾಲಿನ್ಯ. ಈತ್ ಪೂರ ನಮ್ಮ ಸುತ್ತ ಇಂಚಿನ ನಡತು ನಮ್ಮ ಮಾತಿರಲ್ಲ ಟಿ ವಿ ಒಂದುಲ್ಲ ಜಲಮಾಲಿನ್ಯಡ್ದ ಒಂದಿಪ್ಪುಣ್ಣ, ವಾಯುಮಾಲಿನ್ಯಡ್ದ ಒಂದಿಪ್ಪುಣ್ಣ, ಮನೋಮಾಲಿನ್ಯಡ್ದ ಒಂದಿಪ್ಪುಣ್ಣ. ಐಕ್ ಸುರೂಕು ನಮ್ಮ ಮನಸ್ಸನ್ನು ಸರಿದೀವನಡ ನಂಚಿನ ಬೇಲೆ ಮಲ್ಪೋಡು. ನಮ್ಮ ಪ್ರತಿ ಇಲ್ಲಲ್ಲ ಪ್ರತಿ ಕುಟುಂಬ ತಂತ್ರಜ್ಞಾನವನ್ನು ಬಳಕೆ ಮಲ್ಪುನಾಗ ನಮ್ಮ ಆಲೋಚನೆ ಮಲ್ಪೋಡಾತನ ಬಂದುಲೆ ಈ ತಂತ್ರಜ್ಞಾನದ ದುರ್ಬಳಕೆ ಹಿಡ್ದಾದು ಎಂಚೆಂಚಿನ ನಂಗೆ ಅತ್ಯಂತ ಡೇಂಜರ್ ಅತ್ಯಂತ ಅಪಾಯಕಾರಿಯಾದ ಇಲ್ಲಲ್ಲ ಒಂಜಿ ವಸ್ತು ಉಂಡು ಅಂದ ಐತ ದುರುಪಯೋಗಡು ಅವು ನಮ್ಮ ಕಲ್ತೊಂಡಿಯರ ಅಂದ್ಗೆರೆ ಪುಣ್ಯ ಹಿರಿಯಾಕಲ್ನ ಅನುಭವದ ಮಿತ್ತು ನಮ್ಮ ಹೌದಾಲ ಅಜ್ಜಿ ನಮ್ಮ ಹಿರಿಯಾಕಲ್ದುಲೆ ಒಂಜಿ ತಾರಾಯಿನ ಬೊಂಡ ನಂಚ ಕುಟ್ಟು ತುದು ಬಣ್ಣೊಂದಿತ್ತಿರು ಉಳ ಏತು ನೀರುಂಡು ಏತು ಬಾವೆ ಉಂಡು. ಇತ್ತೆ ಅಗ್ರಿಕಲ್ಚರ್ ಸೈನ್ಸ್ ಕಲ್ತನ ಕೆಲವು ಜೋಕ್ಲೆಗೆ ತಾರಾಯಿ ತೂದು ಬಣ್ಣಿಯರ ಪೂಜಿ ಅಕಲ್ ಗೂಗಲ್ the ಕೇಳಿ hello Google 70% green colour 30% brown colour what about this coconut ಅವು ತಿರ್ಗು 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 ಪಣ್ಪುಂಡು that is ಬಣ್ಣಂಗಾಯ್. Then ದುಂಬುದಾಕ್ಲೆ ಟಕ್ಕ ಕುಟ್ಟುದು ಬಣ್ಣ ಅಂತೀರಿ ಪಂಡ ಅಡೆ ಮುಟ್ಟ ತಂತ್ರಜ್ಞಾನ. ನಾನೊಂಜಿ 10 ವರ್ಷ ಕರೀದಿ ಇಲ್ಲ ಸಾಹಿತ್ಯ ಗೂಗಲ್ ಕೇಳಿ father dead what is the first step Google ಪಣ್ಪುಂಡು ಅರಿಗಡೆಲ ಹಾಂ ಕಟ್ಟದ coconut put it head and leg ಅರ್ಧ ಗಣಗ ನೆಟ್ವರ್ಕ್ ಪೋಂಡ ಪುನಃ ಅವಳೇವ ಆತ ತಂತ್ರಜ್ಞಾನಕ್ಕೆ ಎಡಿಕ್ಟ್ ಆದಾತ ನಮ್ಮ ಐಕ್ಯ ಕಲಿತುಕೊಳ್ಳುವುದಕ್ಕಾಗಿರುವುದನ್ನು ಕಳೆದುಕೊಳ್ಳುವುದಕ್ಕಾಗಿ. ಇನ್ನು ಬಜ್ಜಿ ಜೋಕ್ಲಿಗೆ ಸಂಬಂಧಪಟ್ಟ ವಿಷಯ ಆತ ಮಲ್ಲಾಕ್ಲಾಗಿಲ್ಲ. ಮನೋಜಿ ಕಂಡನಿ ಪಾಪ ಸ ಪಾಪತ್ತು ಆರಂತ ಜೋರಿ ಏ ಪಾಪ ಕಂಡನಿಯನ್ನು ಪಾಪ ಅಂತ ಅಂಡಗಿಲ್ಲ ಅದರಲ್ಲಿ ಕೋಪ ಆರು ಮೀಯರ ಪೋಯಿರು ಮೀಯರ ಪೋಣಾಗ ಮೊಬೈಲ್ನ ಟೀಪಾಯ್ದ ಮಿತ್ತಿದೀಯ ಲಾಕ್ ಆನ್ ಪೆರ ಮರತ್ತು ಬಡಿದಿ ಬತ್ತದ ಟೀಪಾಯ್ದ ಕೈತಲ್ಲಿ ಕುಲ್ಲಿ ಸುರುವಾಂಡ ಐಕ್ ಬರಿಯರೆ ಟಂಕ್ ಟುಂಕ್ ಬಣ್ಣೊಂದುಂಡು ಇದು ದಾದಪ್ಪ ಯಾಕಡ್ದಿಂಚಿ ನಾನಾಗ ಇಟ್ಟು ಬರೋಂದುಂಡು. ಅರ್ಧ ಗಂಟೆಯಿಂದ ಮೆಸೇಜ್ ಮಾಡಿದ್ರು ರಿಪ್ಲೈ ಇಲ್ಲ ಯಾಕೆ ಚಿನ್ನ ನನ್ನ ಹತ್ರ ಕೋಪನ ಏನಂದ್ರೆ ಬಿಡುದು ಪೋಪನ. ಈ ಪುಣ್ಯಾತ್ಮೆ ಪಾಪ ಉಳಾಯ್ ಸಂಗತಿ ಗೊತ್ತಿಜ್ಜಂದೆ ಫುಲ್ಲು ಸವಾರದು ಇದು ನೀವೊಂದು ಎಲ್ಲಿರುವೆ ಮನವ ಕಾಡುವ ಬಸಿವೆ ಬಾತ್ರೂಮ್ದ ಫಿದಾಯೇ ಬಳ್ಳಿ ರೆಡಿ ಆತನಂದು ಸಂಗತಿ ಗೊತ್ತಿ ಮೀದು ಚಂಡಿ ಹೊಚ್ಚೊಂದು ಬಣ್ಣಾಗ ಬೊಡೆದಿ ಸ್ಮರಣ ಸಂಚಿಕೆ ಬಿಡುಗಡೆಗೆ ರೆಡಿಯಾದ ಮೂಜಿ ಪ್ರಶ್ನೆಗೆ ಎಂಡಲ್ ಕಂಡನೆಡ ಅಲೆಗೆ ಬಯಕೆಯ ಎಂಕ್ ಬಳ್ಳಿಯ ಈ ಬಚ್ಚಂಗಾಯಿ ಏರಿಯ ಪಾತೆರ್ರೆ ಹೊತ್ತಿಜ್ಜಿ ಬುಡು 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 ಪೋಯಿನ ಇಲ್ಲಾಲ್ದ ವೇಲೆಗೆಲ್ಲ ಆಯ್ತದ ಆತ್ಮಹತ್ಯೆ ಮಾಡ್ತಾನೆ ದೇವೇರ್ದಾಯ್ತು ಅನ್ಬಿಡಿ. ಅದಕ್ಕೋಸ್ಕರ ನಮ್ಮ ಕೆಲವು ನಮ್ಮ ಜಾಗ್ರತೆ ಮಲ್ತರೋಡೊಂದು ಬೋಡ ಏನಂಚಿನ ಒಂಜಿ ಪರಿಸ್ಥಿತಿ ಉಂಟು ಬಂತು. ಐಕ್ಯ ಭಾರತನ ವಿಶ್ವಗುರು ಒಂದು ಲೆಪ್ಪೆರ ಕಾರಣನೇ ಪರಸ್ಪರ ಎಡ್ಡ ಒಂಜಿ ಕೌಟುಂಬಿಕ ಪದ್ಧತಿ ಉಂಡು ನಾಡ ನಮ್ಮ ಭಾರತಡು ಪ್ರಕೃತಿಡು ದೇವರನ್ನು ತೂಪುಣಂಚಿನ ಏಕೈಕ ದೇಶ ಉಂಡು ನಾಡ ಅವು ನಮ್ಮ ಪುಣ್ಯ ಭೂಮಿ ಭಾರತ. ಐಕ್ಕೋಸ್ಕರ ಭಾರತ ವಿಶ್ವಗುರು ಸ್ಥಾನ. ವಿದೇಶದ ಕಳ್ಳ ನೀರನ್ನು ತೋಚ್ಪಂಡ ಅಕಲ್ ಕೇನೆ ವಾಟರ್ ಅಂದು ಮಾತ್ರ ಪಣ್ಪುಣೆತ್ತಂದೆ ನಮ್ಮ ಜಲದುರ್ಗಿ ಅಂದಲೆತ್ತ ಅಕಲ್ ಕಾಡನ್ನು ಫಾರೆಸ್ಟ್ ಬಂಡ ನಮ್ಮ ವನದುರ್ಗಿ ಅಂದಲೆತ್ತ ಅಕಲ್ ಕುಂಬುಡನು ಪಂಪ್ಕಿನ್ ಇಂದಲೆತ್ತನ ನಮ್ಮ ಕುಷ್ಮಾಂಡಿ ನಿಂದಲೆತ್ತ ಅಕಲ್ ಮರನು ಟ್ರೀ ಇಂದಲೆತ್ತಂಡ ನಮ್ಮ ಮೂಲತೋ ಬ್ರಹ್ಮರೂಪಾಯ ಮಧ್ಯತೋ ವಿಷ್ಣು ರೂಪಿಣಿ ಅಗ್ರತೋ ಶಿವರೂಪಾಯ ವೃಕ್ಷರಾಜಾಯತಿ ನಮಃ. ತುಲೆ ಮೂಲಡು ಬ್ರಹ್ಮೇ ಸೃಷ್ಟಿಕರ್ತೆ ನಡುಟ್ಟು ವಿಷ್ಣು ಪಾಲನೆಕರ್ತೆ ಐಕ್ ಪಾಲೆದ ಕೆತ್ತೆದ ಕಸಾಯ ಬರ್ಪುಂಡು ಬೇರ್ದತ್ತು ಅಗ್ರತೋ ಶಿವರೂಪಾಯ ಈಶ್ವರನ ದಯ ಕೊಡಿಟುದಿಯೇ ಬಂಡ ಮರತ ಅವಳು ಹಸಿರು ಇತ್ತಂಡ ಮಾತ್ರ ಮುಳು ಉಸಿರು ಅವು ಆಮ್ಲಜನಕ ಬಿಡುಗಡೆ ಮಲ್ತಗಿಂದಾಂಡ ಈ ಉಸಿರು ಇಜ್ಜಿ. ಶಿವ ಇರುವಲ್ಲಿವರೆಗೆ ಇದು ಜೀವ, ಶಿವ ಹೋದರೆ ಇದು ಶವ, ಶವ ಆಗುವುದರ ಮೊದಲು ನೀನು ದೇವರನ್ನು ವಶ ಮಾಡಿಕೊ. ಕರಿವರ್ಷ ಮಟ್ಟ ಆಕ್ಸಿಜನ್ದ ಬೆಲೆ ಗೊತ್ತಿತ್ತು ನನಗೆ. ಕರಿವರ್ಷವೇ ಸಿಲಿಂಡರ್ ಪ್ಲ್ಯಾಂಟ್ ಹಾಕಿ ಪ್ಲ್ಯಾಂಟ್ ಹಾಕಿ ಪ್ಲ್ಯಾಂಟ್ ಪ್ಯಾಂಟ್ ಮತ್ತೆ ಹಾಕಿ ಪ್ಲ್ಯಾಂಟ್ ಸುರುವಿಗೆ ಹಾಕಿ ರಿಕ್ಷಾದಲ್ಲಿ ಸಿಲಿಂಡರ್ the ಒಂದು ಬೋದು 8 ಲಕ್ಷ ಬಿಲ್ಲು 10 ಲಕ್ಷ ಬಿಲ್ಲು ಎಂಚಿತನ ಪರಿಸ್ಥಿತಿ ಬತ್ತುಂಟು. ಅವಾಗೊಂದು ಪೂರ ದಾಯ ಬತ್ತನೊಂದು ಬಂಡ ನಮ್ಮ ಪಾಠ ಕಲ್ತೋನೋಡು ಪಣ್ಪುಣಂಚಿನ ದೃಷ್ಟಿಡು ಬರ್ತದೆ. ಐಕ್ ಆ ನನತ್ತ ಜೋಕ್ಲೆಗ್ ಬೋಡ ಐನೆಂಚಿನ ಪಂಡ ಎಂಕ್ಲೆಗ್ ಎಲ್ಲಿ ಅಪ್ಪಣಗ ಅಪ್ಪೆಮ್ಮೆ ವಾಮಂಡೆ ವೆಚ್ಚಾನ್ಲ ಗೊತ್ತಿರೋದಿಲ್ಲ. ಆಜಿ ವರ್ಷ ಮುಟ್ಟ ಅಪ್ಪೆಮ್ಮನೊಟ್ಟಿಗೆ ಬಲಂಬೆ ಪಂತಿಗೆ ಪೋಯಿ, ಬಲ ಬಜ್ಜೆ ಬೆಜ್ಜೆರ ಪೋಯಿ, ಬಲ ಕಂಡಗು ಪೋಯಿ, ಬಲ ಪೆತ್ತದೇರೊಂದು ಬರ್ಕ ಈತೆತ್ತಟು ಪೋಂದು ನಮ್ಮ ಅಂಚಿಡ್ದು ಅಪ್ಪೆ ಬೇಲೆ ಅನ್ಪುಣಗ ಇಂಚಿಡ್ದು ಪೊಕ್ಕಾಡೆ ಬೇಲೆ ಅನ್ಪುಂಡು ಕುಂಟಲ ಬರಂದ ಇಂಚಿನ ನರ್ತೆ ಇಂಚಿನ ನಕ್ಕುರ ಇಂಚಿನ ಬೊಕ್ಕ ಪೂರಲ ಎಂಕ್ಲೆ ಗೊತ್ತಿತ್ತು. ಆಜಿ ವರ್ಷ ಮುಟ್ಟ ಮಂಡೆ ವೆಚ್ಚಾನ ಬೊಕ್ಕ ಶಾಲೆಗೆ ಸೇರ್ಸಾಯನ್ ಹಿಡಿದು ಬೊಕ್ಕ ಮಾಸ್ಟ್ರು ಕೈ ನಿಂಚ ಪತ್ತದು ಕೆಬಿಕ್ ಮುಟ್ಟಡ ಆಜಿ ವರ್ಷ ಅಂಡು ಬಾಲೆ ಪೋಲ ಕ್ಲಾಸ್ಗೆ ಒಂಜಿನಾಗಿ. ಇತ್ತೆ ಮೂಜಾರೆ ವರ್ಷದೊಕ್ಕ ಇಲ್ಲ ಇಪ್ಪುಣನೇ ಅಪರಾಧ ಅಂದ ಅದು ಗೊತ್ತು. ಮೂಜಾರೆ ವರ್ಷೋಡೆ ಮಲ್ಲ ಮಲ್ಲ ಶಾಲೆಗೆ ಸೇರ್ಸಾದು ಈತಿತ್ತು ಮಲ್ಲ ಬೂ ಕಟ್ಟಿ ಬಾಡು ನೀ ಅಂದ ಅಂಜಲ್ ಕೊಣತ್ತದೆ ಅಂಜಲ್ ಮೂರ್ನಾಗ ರಡ್ಡು ಪುಟ ಮಂಜಲ್ ನೋಡ್ತೆ. ಹಾಂ ಆತ ಬತ್ತಂದ್ರೆ ಪಿರದುಂಡು ಪಿರದುಂಡಾಗ ರಡ್ಡು ಪುಟ ಆತಂಡ ನಿಕ್ಕೆ ತವಾ ಫ್ರೈಯಾ ರವಾ ಫ್ರೈಯಾ, ಹಾಂ ಇಂಕ ತವಾ ಫ್ರೈ, ಹಾಂ ತವಾ ಫ್ರೈ ಆವಡ ಪಿರ ರಡ್ಡು ಪುಟ ಬರಲ್ಲ ಬೊಗ್ಗಿಗೆ ನುಪ್ಪು ಬಾಡ್ದು ಬರ್ಪೆ ಮಗ್ಗಿ ಬರೆದ ಅವಡು. ಆಜಿ ವರ್ಷ ಮುಟ್ಟ ಪ್ರಕೃತಿದ ನಡುಟು ಅಪ್ಪೆಮ್ಮನೊಟ್ಟುಗು ಬಾಲ್ಯನ ಅನುಭವಿಸಾಡನಂಚಿನ ಜೋಕ್ಲೆಗೆ ಮೂಜರೆ ವರ್ಷೋಡು ಒತ್ತಡ ಕೊರದು ಒಂಜಿ ಇಂದೇನೊಂಜಿ ಕೊರದು ಬಿಡ್ದು ನಮ್ಮ ಒತ್ತಡ ಅಂತ ಪಂಡಿಜ ಆಯ್ನಾತ್ ಒತ್ತಿಯರ ಬುಡಿಯ ಅವೇ ಇನ್ನಿತ್ತ ಜೋಕ್ಲೆಗೆ ಡಿಪ್ರೆಷನ್ಗೆ ಕಾರಣ ಅದು ಮಾನಸಿಕ ತಜ್ಞರು ಒಣಂದುರಿ. ಬಾಲ್ಯನ ಒಯ್ತದೆ ತೊನೊಂದುಲ್ಲಾರ ನಿಕ್ಲಿ. ಆಜಿ ವರ್ಷ ಮುಟ್ಟ ಶಾಲೆಗೆ ಪೋವಾಡ ಜೋಕುಲು ಬಂಡಿ ಸ್ಪೀಡ್ ಬೋಡು ಬಂಡದ ನಿಕ್ಲಿ ಗಾಡಿಗೆ ದಾಯ ಹಾಕೊಂದುಲ್ಲಾರು ಬೋರಿಗೆ ಹಾಕ್ಲೆ ಗಾಡಿಗೆ ಹಾಕೊಂಡೆ ಅಂದ ಬಂಡ ಬಾಲ್ಯದ ಶರೀರಗು ಪೆಟ್ಟು ಪಾಡ್ದು ಕಲ್ಪಾವಡ್ಚಿ ಆಜಿ ವರ್ಷ ಮುಟ್ಟ ಸಹಜವಾದ ಚಿನ್ನಿಗಾಪುಣಿಗೆ ನಿಕ್ಕಾಪುಜ ಅಪೆದ ಇಲ್ಲದ ಚುನ್ನುಗಾಪುಣಿಗೆ ನಿಕ್ಕಾಪುಜ ಪನೊಡ್ಚಿ ಬಾಲ್ಯಡವು ಏತು ಕಲ್ತುಂಡು ಆತ ಕಲ್ತೋನಡು ಬೋರಿ ಬಂಡ ಬಾಲ್ಯದ ಮನಸ್ಸನ್ನು ಬದಲಾವಣೆ ಮಲ್ಪಲೆ ಅಂಡಿ ಸತ್ಯಗೆ ಮನಸ್ಸು ಬದಲಾವಣೆ ಮಲ್ಪಲೆ. ಒಂಜಿ ಇಲ್ಲಂಜಿ ಪುಳ್ಳಿ ಇತ್ತೆ ಅಜ್ಜಿ ಬತ್ತ ಬಂಡೇರೆಂಡ ಏಪೋ ಸರ್ 24 ಗಂಟೆ ಅಲ್ಲ ಈ ಕೊಂಬೆರಳು ಒಂಜಿ ಬಾರಿಡು ಜುಂಬೊಂದೇ ಪುಣೆ ಐಕು ದಾಲ ಅಜ್ಜಿ ಇರುಪಣ್ಣ ಬಂಡಿ ಬೋರಿ ಪೂರ ಆಗಾಪುಜಿ ಗಂಟೆಗೆ ಒಂಜಿ ರಡ್ಡು ಕೊರ್ದು ತೂಪೆ ಅಂದುಂಡಿ ಏನು ಮಂಟೆ ಗಂಟೆಗೆ ಕೊರ್ಪುಣೆಗೆ ದುಂಬೊಂಜಿ ಪ್ಲ್ಯಾನ್ ಪಂಪೆ ದಾದಾಗೆ ಉಂಡಿ ಲೂಸುದ ಚಡ್ಡಿ ಬಾಡ್ದು ಅಂಡೆ ಲೂಸುದ ಚಡ್ಡಿ ಬಾಡಿರು ನನ್ನ ಬಾಯಿ ಬೀರಲ್ಗೆ ಬಾಡು ನೋಡು ಒಂದು ಪದೊಂದೇ ತಿರುಗೋಡ ಬುಂಡ ಪುಸ್ಕ ತಿರ್ತು ಎಲ್ಲೇಟೆ ಜೋಕ್ಲೆಗೆ ಜವಾಬ್ದಾರಿ ಹೊರಡಂಡ ಲೂಸುದ ಚಡ್ಡಿ ಬಾಡ್ದು ಬಿಡು. ಇನ್ನು ಜೋಕ್ಲೆಗೆ ಇಜ್ಜಂದ ನೆಂಚಿನ ಮಂಡ ವಿದ್ಯಾಭ್ಯಾಸ ಎಡ್ಡೆ ಜವಾಬ್ದಾರಿ ಇಜ್ಜಿ. ಐಕೋಸ್ಕರ ನಮ್ಮ ಸುರೂಕು ನನ್ನ ನನತ ಜೋಕ್ಲೆಗೆ ಬುಡಿದು ಕೊರಡ ನೆಂಚಿನ ಪಂಡ ಈ ಪ್ರಕೃತಿನ ಪೊರ್ಲುಡೆ ಬುಡಿದು ಕೊರಡು ಹೋಡಾತನ ಬಂದುಲೆ. ಸಾಂಸಾರಿಕ ಜೀವನ ನಮ್ಮ ಭಾರತದ ವಿಶ್ವಗುರು ಸ್ಥಾನದ ಏರಿಯರ ಅಪಾಯಡುಂಡು, ಪರಸ್ಪರ ವಿಶ್ವಾಸ ಅಪಾಯಡುಂಡು, ಬೊಕ್ಕ ಪ್ರಾಕೃತಿಕವಾದ ನಮ್ಮ ಅಪಾಯಡುಲ್ಲ. ಪ್ರಕೃತಿ ವಿಕೋಪ ಬತ್ತನದಾಂಡ ನಮ್ಮನ್ನು ಉಳಾಯಿಕುಳ್ಳವಣೆ ನನವರ ಅಂಡಲ ಉಳಾಯಿಕುಲ್ಲ ಉಂಡಿ. ಐಕ್ ನೆಕ್ಸ್ಟ್ ಜನರೇಷನ್ ಎಂಚ ಮಲ್ಲ ಮಲ್ಪೊಡು ಪಂಡ ಆಜಿ ವರ್ಷ ಮುಟ್ಟ ಒತ್ತಡ ಕೊರಡುಚಿ ಆಜಿ ಹಿಡಿದು 14 ವರ್ಷ ಮುಟ್ಟ ಮಾತ್ರ ಮಣ್ಣದ ಕರ ಮಲ್ತಲಕ್ಕ ಜೋಕ್ಲೆನ್ ಮಲ್ಲ ಮಲ್ಪಲೆ ಒಂಜಿ ಮೋಕೆದ ಕೈವಂತೆ ಉಳಾಯಿಪ್ಪಾಡು ತಪ್ಪು ಮಲ್ಪುಣಗ ಅಂದು ತಪ್ಪು ಬಾಲೆಂದು ತಟ್ಟದು ತಟ್ಟದು ಎಂಚ ಕರ ಮಲ್ಪುಣಕ್ಲ ಪಿದೈದ ಕೈಟ್ ಶೇಪು ಕೊರ್ಪೇರ ಅಂಚನೆ ಶೇಪು ಕೊರ್ಲೆ ಅವೇ ಸಂಸ್ಕಾರ ಅವು ಬುಡ್ದು ಬೇತೆದಾಲ ಮಲ್ಲ ಸಂಗತಿಜ್ಜಿ ಸಂಸ್ಕಾರ ಬಂಡ. ಐಕ್ಯ ಪ್ರಕೃತಿಯ ದೇವೇರನ ದೂಪಣಂಚಿನ ಒಂಜಿ ಪ್ರಯತ್ನ ನಮ್ಮ ಜೋಕುಲು ಮಲ್ಪಾಡು ಪ್ರಾಕೃತಿಕವಾದ ಆಜಿ ವರ್ಷ ಮುಟ್ಟ ಮಲ್ಲ ಮಲ್ಪುಲೆ ಮಣಿಪಂದೆ ಕುಲ್ಲು ಬೇರೆ ಬಣ್ಪಣ ಕಾರಣ ಎಲ್ಲಿಯ ಪ್ರಾಯಡು ಮೊಬೈಲ್ ಕೊರಿಯಾರಂದಾಂಡ ಜೀವಮಾನಡಿ ಮಣಿಪಂದೆ ಕುಲ್ಲು ಬೇರೆ ಜಾಗ್ರತೆ ಮಲ್ತೊನ್ಲೆ ಬಂಡು. ಐಕ್ ಸಮಸ್ತ ಪ್ರಕೃತಿ ಇದು ನಮ್ಮ ನವದುರ್ಗೇರೇನು ತೂಪಣಂಚಿನ ಪ್ರಯತ್ನ ಮಲ್ತ ಅಂಚ ಅದು ಪ್ರತಿ ಮರಟ್ಟು ಪ್ರತಿ ಇರಟ್ಟು ಪ್ರತಿ ಬೇರುಡು ಪ್ರತಿ ತಿಗಿಡು ಇನಿ ನಮ್ಮ ಬ್ರಹ್ಮಕಲಶ ಮಲ್ತದಿಪ್ಪ ಮೂಲೋಡು ನಮ್ಮ ನಂಬುದಿನೇ ಕಲ್ಲುನ್ಲ ಮರನ್ಲ ಮಾತ್ರ ಅಂದ ಅತ್ತಕೇನ್ಲಿ. ಅಶ್ವತ್ಥ ಮರಕ್ಕೆ ಸುತ್ತಬಲ್ಲೆ ಬಣ್ಪೆರತ್ತಂದೆ ಜೋಯಿಸೇರು ಜಿಯೋದ ಟವರ್ಗೆ ಸುತ್ತಬಲ್ಲೆ ಎಂದು ಬಣ್ಣ ಪೂಜೆರು. ಅದಕ್ಕೋಸ್ಕರ ಸುರೂತ ಪ್ರಾರ್ಥನೆಯನ್ನು ಪ್ರಕೃತಿ ಡಿಪ್ಪುಣಂಚಿನ ನವದುರ್ಗೆರಿಗೆ ಸಲ್ಲಿಸ ಒಂದು ಸುರೂತ ಗೀತೆಯನ್ನು ಆ ಶಾರದಾ ಮಾತೆನ ಚರಣ ಸನ್ನಿಧಿಗೆ ಅರ್ಪಣೆ ಮಲ್ತೊಂದುಲ್ಲ ಒಂಜಿ ಚಪ್ಪಾಲೆಡು ಪ್ರೋತ್ಸಾಹ. ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ ಹರಿಯದಿರೋ ಅದರೆಲೆಯ ಆಲೆಯಲ್ಲೇ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ ಹರಿಯದಿರೋ ಅದರೆಲೆಯ ಆಲೆಯಲ್ಲೇ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಆಲೆಯಲ್ಲೇ ಮಲಗಿರಬಹುದು ನಮ್ಮನ್ನು ದೈವ. ಬಾಳಿಗೆ ತೂಗುವ ತೊಟ್ಟಿಲು ಈ ಮರ ಮುರಿಯದಿರು ಆಹರಿಯ. ಬಾಳಿಗೆ ತೂಗುವ ತೊಟ್ಟಿಲು ಈ ಮರ ಮುರಿಯದಿರು ಆಹರಿಯ. ಆಹರಿಯಲ್ಲೇ ಕುಳಿತಿರಬಹುದು ಗೋಪಿ ಜನರು ದೈವ. ಆಹರಿಯಲ್ಲೇ ಕುಳಿತಿರಬಹುದು ಗೋಪಿ ಜನರ ಸುದೈವ. ಗೋಪಿ ಜನರ ಸುದೈವ. ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ ಹರಿಯದಿರೋ ಅದರೆಲೆಯ. ಆಯಿಲೆಯಲ್ಲೇ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಆಯಿಲೆಯಲ್ಲೇ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಬಿಸಿಲಿನ ಗಾಳಿ ತಲೆಯಲ್ಲಿ ತಾಳಿ ನೆರಳಲ್ಲಿಡುವುದು ನೆಲಗೆ. ಬಿಸಿಲಿನ ಗಾಳಿ ತಲೆಯಲ್ಲಿ ತಾಳಿ ನೆರಳಲ್ಲಿಡುವುದು ನೆಲಗೆ. ಆ ನೆಲದಲ್ಲೇ ಅರಳಿರಬಹುದು ಬುದ್ಧನ ಕರುಣೆಯ ಬೆಳಕೆ. ಆ ನೆಲದಲ್ಲೇ ಅರಳಿರಬಹುದು ಬುದ್ಧನ ಕರುಣೆಯ ಬೆಳಕೆ. ಬುದ್ಧನ ಕರುಣೆಯ ಬೆಳಕೆ. ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ ಹರಿಯದಿರೋ ಅದರೆಲೆಯ. ಆಯಿಲೆಯಲ್ಲಿ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಆಯಿಲೆಯಲ್ಲಿ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಸಾವಿರ ಜೀವಕ್ಕೆ ಆಸರೆ ಈ ಮರ ನಿಸ್ವಾರ್ಥದ ಸೆನೆಪೂರ್ತಿ. ಸಾವಿರ ಜೀವಕ್ಕೆ ಆಸರೆ ಈ ಮರ ನಿಸ್ವಾರ್ಥದ ಸೆನೆಪೂರ್ತಿ. ಕಡಿಯುವ ಕೊಡಲಿದು ನೆರಳನ್ನು ನೀಡುವ ವಾತ್ಸಲ್ಯದ ಪ್ರತಿಮೂರ್ತಿ. ಕಡಿಯುವ ಕೊಡಲಿದು ನೆರಳನ್ನು ನೀಡುವ ವಾತ್ಸಲ್ಯದ ಪ್ರತಿಮೂರ್ತಿ. ವಾತ್ಸಲ್ಯದ ಪ್ರತಿಮೂರ್ತಿ. ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ ಹರಿಯದಿರೋ ಅದರೆಲೆಯ. ಆಯಿಲೆಯಲ್ಲಿ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಆಯಿಲೆಯಲ್ಲಿ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ ಹರಿಯದಿರೋ ಅದರೆಲೆಯ. ಆಯಿಲೆಯಲ್ಲಿ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಆಯಿಲೆಯಲ್ಲಿ ಮಲಗಿರಬಹುದು ನಮ್ಮನು ಕಾಯುವ ದೈವ. ಒಂಜಿ ಚಪ್ಪಾಳೆ ಕೊರ್ಲೆ ಬಂತುಲೆ. ಅದಕ್ಕೋಸ್ಕರ ಪ್ರತಿ ಪ್ರಕೃತಿಡೆ ಪ್ರತಿ ದಿಗಡೆ ದೈವ ದೇವರು ಪಣಂಚಿನ ಪಾಪ ಭೀತಿ ದೈವ ಪ್ರೀತಿ ಸಂಘ ನೀತಿ. ಪಾಪದ ಕೆಲಸ ಮಲ್ಪ ಅಂದಾಂಡ ಮಾತ್ರ ಪೋಡಿಪು ಮಗ ಇಜ್ಜಿಂದಾಂಡ ಪೋಡಿಪದಾಯನ ಅಗತ್ಯ ಇಜ್ಜಿ ಪನೋಡು ನಮ್ಮ ಜೋಕಳು. ಪಾಪದ ಕೆಲಸ ಮಲ್ಪ ಅಂದಾಂಡ ಪೋಡಿಪು. ಪಾಪ ಭೀತಿ ದೈವ ಪ್ರೀತಿ ದೇವರನ್ನು ಪ್ರೀತಿಡು ನಮ್ಮ ನಕ್ಲಿಗೆ ಮಾತ್ರ ದೇವರ ದಿಕ್ಕಿದಿನ ತಂದೆ ಪೋಡಿತ ನಕ್ಲಿಗೆ ದಾಲ ದಿಕ್ಕಿದಿಚ್ಚಿ. ದೇವರನ ಪ್ರೀತಿಡ ನಂಬಲ ದೈವ ಪ್ರೀತಿ ಸಂಘ ನೀತಿ ನಮ್ಮ ಮಾತೆಲ್ಲ ಒಂಜೆ ಪಣಪುಣಂಚಿನ ನೀತಿ ಇದ್ದರೆ ಮಾತ್ರ ನೀನು ಮಾನವ ಜಾತಿ, ಇಲ್ಲದಿದ್ದರೆ ಹುಚ್ಚುಕೋತಿ. ಅದಕ್ಕೋಸ್ಕರ ನಮ್ಮ ಜೋಕುಳ ಪಂಡ ಕೆಲವಿತ್ತೆ ಬಾಲ್ಯ ಜೋಕ್ಲೆಗೊಂಜಿ ಬರ್ಕತ್ ಡಿಪ್ಪೆರೆ ಪ್ರಾಯವು ಪಂಡ ಒರ್ಮನೆ ಕ್ಲಾಸ್ ಮುಟ್ಟ ಮಾತ್ರ. ಪತ್ತನೆಗೆ ಕಾರ್ದಿಯರ ಗೊತ್ತಿಜ್ಜಿ ಅಪ್ಪ ಅಮ್ಮೆಲ್ಲ ಶುರು ಮಲ್ತೇರು, ಸಾಲೆಲ್ಲ ಶುರು ಮಲ್ತೇರು. ಬರೋ ವರ್ಷ 10th, ಈ ವರ್ಷ 10th, ಇಂಚಿನ 9 ಆದ 10 ಆತ ವರ್ಪುನಿ. ಓ ದೇವರೇ ಆ ಪತ್ತನೆದ ಜೋಕ್ಲೆನೊಂಜಿ ಪೋಡಿಪ ದೀಪ ಅಪ್ಪ ನಮ್ಮ ದೇವರ ಅಕ್ಲೆಗ್ ಸತ್ಯನಾರಾಯಣ ಪೂಜೆ ಲಜ್ಜಿ, ಕೋಲ ಲಜ್ಜಿ, ಅಗೆಲ್ ಲಜ್ಜಿ, ನೇಮ ಲಜ್ಜಿ, ದಾಳಜ್ಜಿ. ಡ್ಯಾನ್ಸ್ ಕ್ಲಾಸ್ ಕ್ಯಾನ್ಸಲ್, ಸಂಗೀತ ಕ್ಲಾಸ್ ಕ್ಯಾನ್ಸಲ್, ಆಡ್ ಭಜನೆಗೆ ಪೋಪಣ ಬೊಡ್ಚಿ, ಭಜನೆ ನುಪ್ಪು ಕೊರ್ಪುಜಿ ಹೋಗ್ಲ ಬೊಡ್ಚಿ. PUC science ತೊಂಡೆ ಮಗೆ ಪೋಯಿ ಬೊಕ್ಕ ದಾಳ ಎಂಕ್ಲೆಲ್ಲಿ ಅಪ್ಪಣಗ 1ನೇ ಪುಳಕೇಸಿ ದಂಡೆತ್ತಿ ಬಂದಾಗ 2ನೇ ಪುಳಕೇಸಿ ಕುಂಡೆತ್ತಿ ಹೋದ 5 ಮಾರ್ಕ್. ಎನ್ನ ಕೈತಾಲೊಳ್ಳಿ ಕುಳ್ಳೊಂದು ಮನುಷ್ಯನ ಜೀರ್ಣಾಂಗವ್ಯದ ಚಿತ್ರ ಬಿಡಿಸಿ ಭಾಗ ಹೆಸರಿಸಿ ಎಂಕ್ಲೆ ಪುರ ಪ್ರಶ್ನೆ. ಆಯ ಒಂಜಿ ಬಾಯಿ ಮೂಲಿತ್ತಂಡ ಗುದ ದ್ವಾರ ತೊಕ್ಕೊಟ್ರು ಉಂಡು ಪಂಡ ಪೇಪರ್ ಆಳರ ಬಲ್ಲಿಂದ ಹೋಯ್ತೊಂದು ಹೋಪುಣೆ ಕರ್ಲು ತಿರ್ತಗೆರೆ ಮುಟ್ಟ ಹೋಯ್ತೊಂದು ಓತಿ. ಐಕ್ ಮಾಸ್ಟರ್ ಐಟು ಕೊರೊಂತೀರಿ ಅವೇ ದಿನ ಬತ್ತ ಜೆತ್ತೆ ಇಲ್ಲಲ್ಲದೆ ಪ್ಲಂಬಿಂಗ್ ಮಾಡ್ತದೆ ಪಿಟ್ಟಿಗೆ ಜಾಯಿಂಟ್ ಮಲ್ಪುಜಾಣ ನಮ್ಮ ಆಗ ಅಣಿ ಒತ್ತಿತ್ತು ಒತ್ತಡ ನೆಜ್ಜಿ ಐಕ್ ಲೆಕ್ಕಡ್ದೆಚ್ಚ ಒತ್ತಡ ಕೊರಡ್ಚಿ ಬಂದಿ. ಐಟೆಲ್ಲ ನಮ್ಮ ತುಳುನಾಡದ ವಿಶೇಷದಾದ ಪಂಡ ತುಳುನಾಡಿಗೆ the ಜೋಕ್ಲೆಗ್ ಖಾಲಿ ಸಿಲೆಬಸ್ ಏರೆಗಳ ಯಾವಂದು ತುಳುನಾಡದ ಜೋಕ್ಲೆಗಂತೂ ಖಾಲಿ ಸಿಲೆಬಸ್ ಮಾರ್ಕ್ ಖಂಡಿತಲ ಯಾವ ದಾಯ ಪಂಡದಾಂಡ ಸಿಲೆಬಸ್ ಮಾರ್ಕದ ಒಟ್ಟು ಸಿಲೆಬಸ್ ಮಾರ್ಕ್ ತಿಕ್ಕು, ಮಾರ್ಕ್ಡ್ ಜಾಬ್ ತಿಕ್ಕು, ಜಾಬ್ಡ್ ದುಡ್ಡು ತಿಕ್ಕು, ದುಡ್ಡುಡೆ ಸಂತೋಷ ತಿಕ್ಕೊಂಡೊಂದು ಇತ್ತಿನದಾಂಡ ಮುರಣಿ 25 ಕೋಟಿ ಲಾಟ್ರಿ ಲಕ್ಕಣ ಕೇರಳದ ರಿಕ್ಷಾ ಡ್ರೈವರ್ ಬೊಬ್ಬೆ ಪಾಡೊಂದುಲ್ಲೆ ಎಂಕ್ ಇಲ್ಲಾಲ್ ಗುಳ್ರ ಅಪ್ಪುಜಿ ಅನ್ ಏರೇರ್ನ ಇಲ್ಲಾಲ್ ಪೋತು ಎತ್ತದು ಬೊಲ್ಪು ಮಲ್ತೊಂದುಲ್ಲೆ ಈ ಧರ್ಮ ಏನು ಡ್ರೈವರ್ ಅದೇ ಇತ್ತದು ಎಂಕ್ ಒಡ್ಚಿತ್ತು ಆಂಡ ನೆಮ್ಮದಿ ತಿಕ್ಕೊಂಡಾಂಡ. ನಮ್ಮ ತುಳುನಾಡದ ಜೋಕ್ಲೆಗ್ ಪ್ರತಿ ಕುಟುಂಬದ ಪಿರಾವಡ ಒಂಜಿ ನಾಗದೇವೆರುಲ್ಲೆರು, ಒಂಜಿ ದೈವ ದೇವೆರುಲ್ಲೆರು, ಸೀಮೆಗೊಂಜಿ ದೇವಸ್ಥಾನ ಉಂಡು, ಒಂಜಿ ದೈವಸ್ಥಾನ ಉಂಡು, ಕುಟುಂಬದ ಒಂಜಿ ಆಚರಣೆ ಉಂಡು, ತಿರುಪತಿದ ಒಂಜಿ ಮುಡಿಪು ಉಂಡು. ಇಂದುಲಾ ಒಟ್ಟೊಟ್ಟಿಗೆ ಒಟ್ಟೊಟ್ಟಿಗೆ ಕಲ್ತೊಂದು ಪೋಯೆರಂದಾಂಡ ಮಾತ್ರ ನೆಮ್ಮದಿ ದಿಕ್ಕು. ಐಕ್ ನಮ್ಮ ತುಳುನಾಡದ ಪೂರ ಇಲ್ಲಲ್ದ ಕಡೆ ವಿನಂತಿ ಮಲ್ಪೆ ನಿಖಲ್ನ ಜೋಕುಲು ಇಂಟರ್ನ್ಯಾಷನಲ್ ಶಾಲೆಗೆ ಪೋವಾಡು ಇಲ್ಲಲ್ ಮಾತ್ರ ತುಳುವೇ ಪಾತೆರಡು, ತುಳು ಭಾಷೆ ಒರಿಯೋಡು, ತುಳು ಭಾಷೆ ಒರಿಂಡ ಮಾತ್ರ ತುಳು ಸಂಸ್ಕೃತಿ ಒರಿವು. ಕೆಲವು ನಮ್ಮ ಪಾತೆರ ಬುಡುಪೂಜ ಮೊರಣಿ ತರವಾಡದ ಒಂಜಿ ಕಾರ್ಯಕ್ರಮಕ್ಕೆ ಪೋದು ಎಲ್ಲಿಯ ಬಾಲ ಲಕ್ಷಗಟ್ಟಲೆ ಅಷ್ಟಮಂಗಳ ಖರ್ಚು ಮಲ್ತೇರು ದೈವದೇವರ ನೇಮ ಒಂದುಂಡು ಯಾನು ಎಲ್ಲಿಯ ಬಾಲಡೆ ಕೆಂಡ ನಿನ್ನ ಪುದರೆಂಚ ಬಾಲೆ ದಾತನಗ ಅಪ್ಪೆಮ್ಮೆ ಬತ್ತು ಪಂಡಿ ರಿಜ್ಜಿ ಸರ್ ತುಳು ಪಾತೆರ ಬುಡುಪುಣ್ಣೆ ಇಜ್ಜೆ ನಮ್ಮ ಇಂಗ್ಲೀಷ್ ಡೇ ಪಾತೆರ ಇವರ ನೇಮ ಟೆಲ್ ನೇಮ ಅಂಡಿ ಬತ್ತನೆ ನೇಮಗು ಪುದರ ಉಂಡ್ರೆ ಇತ್ತೆ ನೇಮ ಅಂಡು ನೇಮ ಪಿರಿಂಡಿ ಐಡ್ಬೇಕ ದೈವ ಒಂಜಿ ಬೂಲ್ಯ ಕೊರ್ಪುಂಡು. ಈ ಬೂಲ್ಯೋನ ಮಗೆಗೆಂಡಿ what is this ಪಪ್ಪ ತುಕ ತಾಕತ್ ಇತ್ತಂಡ ಏರಂಡ ಬೂಲ್ಯೋನು ಇಂಗ್ಲೀಷ್ ಎಂಚ ಅನ್ಪಡೆ ಅನ್ಕೊಂಡು ವಾ ಡಿಕ್ಷನರಿ ಲಜ್ಜಾಂದನ ಶಬ್ದವು ಬೂಲ್ಯೋಗು ಇಂಗ್ಲೀಷ್ ಎಂಚಿನ ಅನ್ಕೊಂಡು ಅವ್ರು ಎರಡು ಜನ ಡಿಸ್ಕಸ್ ಮಾಡ್ತಂದ್ರೆ ಉತ್ತರ ತಿಕ್ಕಂಡ ಪಂಡಿ ಆತನಗ ಅಮ್ಮಿರದಾದ ಪನ್ಪೇರು that is leaf plucking from tree inserting some ಗಂಧ ಚಂದನ and kunkuma, folding this just like a pizza and burger, you know, that is Boolya. Inchanda Tulunadu Olya. ಎಲ್ಲಂಜಿ ನಮ್ಮ ಜೋಕುಲೆತ್ತ ಎದುರುಡುಂತು ದಿಂಚ ಕೈ ಬತ್ತೋಡಾಯಿನಿ ಐಕ್ ನಮ್ಮ ಇತ್ತ ತುಳು ಬಾತಿರದ ಬುಡ್ಜಿನ ಮರ್ಯಾದೆ ಪೋಪುಣ್ ಕೆಲವು ಸರ್ತಿ ಇಂಟರ್ನ್ಯಾಷನಲ್ ಶಾಲೆಡ್ ಕಲ್ತನ ಮೊರಣೆ ಒಂಜಿ ಪೊಣ್ಣಾಗ ಇಂಗ್ಲೀಷ್ ಭಾಷೆ ನಡು ಸಂಸ್ಕೃತದ ಶ್ಲೋಕವನ್ನು ಇಂಗ್ಲೀಷ್ ಬರೆದು ಗೊತ್ತೇ ಶ್ಲೋಕ ಮಾತ್ರ ಭಾರಿ ಎಡ್ಡೆ ಉಂಟು. ಇನಿವಂತ ಇಲ್ಲ ಅಲ್ಲ ಶ್ಲೋಕ ದೂರ ಆದ ಶೋಕ ಜಾಸ್ತಿ ಆಯ್ತು ನನಗೆ. ಶ್ಲೋಕ ಇಜ್ಜಿ ವಜ್ರಾದಪಿ ಕಠೋರಾನಿ ಮೃದುನಿ ಕುಸುಮಾದಪಿ ಒಂಜಿ ಶ್ಲೋಕ ಉಂಟು ಸಂಸ್ಕೃತದ. ನಿಕ್ಕ ಮನಸ್ಸಿಗೆ ಭಂಗ ಬತ್ತನದಾಂಡ ಸುಸೈಡ್ ಮಲ್ಪೆರ ಪೋಡ್ಚಿ, ಡ್ರಗ್ಸ್ ಗಾಂಜಾದೆ ತೊಂದರೆ ಪೋಡ್ಚಿ, ತಪ್ಪು ಸಾದಿ ಪೋಡ್ಚಿ, ಡಿಪ್ರೆಷನ್ಗೆ ಪೋಡ್ಚಿ, ವಜ್ರದಾತ ಗಟ್ಟಿ ಮಲ್ತರು ನಿನ್ನ ಮನಸ್ಸನ್ನು ದಾಲಾಪುಜಿ ಇನತ್ತೆಲ್ಲ ಸರಿ ಆಪುಂಡು ಮನಸ್ಸನ್ನು ಗಟ್ಟಿ ಮಲ್ತೋನು. ಬಂಗದಕ್ಲಿನ ತೂನಾಗ ಮೃದೂನಿ ಕುಸುಮ, ಬಂಗದಕ್ಲಿನ ತೂನಾಗ ನಿನ್ನ ಮನಸ್ಸು ಏತು ಮೃದು ಆವಡೊಂದು ಬಂಡ ಪೂತಾತು ಮೃದು ಆವಡು. ಪಾಪ ಆಲೆ ಗೊತ್ತಿಜಿ ಹಾಲು ಬತ್ತದು ಸುರು ಮಲ್ತಲ್ಲ. I respect all the dignitaries on the dais and off the dais. And I respect the international figure Mister Tonse Pushkar Kumar, and I respect all the audience. I will start my speech by telling a Sanskrit shloka ಪಂಡದು ಶುರು ಮಲ್ತ. ವಜ್ರದಪಿ ಕುಟ್ರಾಣಿ ಮೃದುಣಿ ಕುಸುಮಣಪಿ ಉಂಡಾಯಿ. ಶ್ಲೋಕ ಬರೇನ ಇತ್ತಂಡ ಸೀದಾ ಫ್ಲೈಓವರ್ಲ ಆಯ್ತು, ಟಿಪ್ಪರ್ದ ಅಡಿಕೆ ಬುರ್ದು ಸಾಯ್ತು. ಎಂಕು ಹೊಡಿಚಿ ಶ್ಲೋಕ ಬರೆ ಪುನಃ ಬೇಲೆ. ವಜ್ರಾದಪಿ ಕಠೋರಾಣಿ ಮೃದೂನಿ ಕುಸುಮಾದಪಿ ಪೋದು. ವಜ್ರದ ಪೀನು ಒಳ್ತ ಕೊಣದ್ದು ಕುಟ್ರಾಣಿ ಮಲ್ತದ್ದು, ಕುಸುಮಣ ಪೀನು ಸ್ಟೇಜಿಗೆ ಕೊಣದು ಅವಳ ಮೃದು ಪೀಗೆ ತಾಯ್ ತಾವಾಸ್ತೀನಿ ಭ್ರಮೆ ತಂದು ನಂಗೆ. ಐಕೆ ಪಣಪುಣೆ ತುಳುನಾಡದಕ್ಲಗಿ ನಮ್ಮ ತುಳು ಪಾತೆರಡು ತುಳು ಭಾಷೆ ಒರಿಯೋಡು ದಾಯಪಣದಂಡ ಮುಲ್ಪದ ಮಣ್ಣಂಚಿನ ತುಳುನಾಡ ಪುಟ್ಟದ ಅಂದಂಡ ಪುಣ್ಯ ಮಲ್ತಿ ಪೋಡು ನಮ್ಮ ಅಂದಿಗೆರೆ ಪೋಡತ್ತಂದೆ ತುಳು ಪಾತೆರ್ನ ಮರ್ಯಾದೆ ಪ್ರಶ್ನೆ ಅತ್ತು, ತುಳು ಪಾತೆರ್ನ ಎನ್ನ ಹೆಮ್ಮೆ ಅಂದಿಗೆರೆತ್ತು ನೋಡು. ಎಲ್ಲ ಎಂಚಿನ ನಮ್ಮ ಜೋಕುಲು ಮಲ್ಲ ಪುಣ್ಯ ಕೋಲ ನೇಮದವಳು ಅಂತದ್ದು ಇಂಗ್ಲೀಷ್ ಇಲ್ಲ ಪ್ರಾರ್ಥನೆ ಹೇಳ್ತೋನಿ, ಎಂಚ ಪ್ರಾರ್ಥನೆ ಹೇಳ್ತೋನಿ. ಐಕವು ಬೋಡು ದೋಸೆಗ್ಲ ನೆಕ್ಲ ಇಡ್ಲಿಗ್ಲ ಬಂದ ಒಂಜೇತ ಆಂಡ ಇಡ್ಲಿ ಸಂಕುಚಿತವಾದಿಪ್ಪುಂಡು, ಐಕ್ 5 ರೂಪಾಯಿಗೆ ತಿಕ್ಕೊಂಡು ಅವೇ ಬಂದ ನಿಂಚ ಮೈತದು ಅಗೇಲ ಮಲ್ತದು ನಡುಟ್ಟು ಬಾಜಿ ಪಾಡ್ದು ಮಡಿತದು ಈತುದ್ದ ಮಲ್ತು ಕೊರ್ನ ಮಸಾಲೆ ದೋಸೆ 7 ರೂಪಾಯಿ ಬಂದ ಒಂಜಿ ಒಂದು ಎಂಕ್ ಗೊತ್ತು. ನೆಟ್ಟು ನಾಲೆಟ್ಟು ಒಂಜಿಲ ಅಡಿಗೆ ಕೊಯ್ನ ಕೋಣೆಗೆ ಪೋಪುಣ ಒಂಜಿಲ ಅಜ್ಜಿ ಒಂದು ಪೂರ ಪಾಡ್ನೆ ನಿಂಗದು ಬರ್ಪುಣ ವೇಪು ಯಾನ್ಲಾತಿ ಯಾನ್ಲ ಸೋತದೆ ಆ ವಿಷಯ. ದಾಲಜ್ಜಪ್ಪ ಇಲ್ಲಲ್ದ ವಿಷಯ ಪಂಡ್ರೆ ಬಲ್ಲಿ ಯಾನ್ಲ ಒಂಜಿ ಪನ್ಪುಣಿ ಇದಕ್ಕೆ ಎಣ್ಣೆ ಒಂಜಿ ಹಿರಿಯರತ್ತ ಇದು ಪೇರು ಬೆಚ್ಚ ಅನ್ಪೆರಂಡೇರು ಒಂಜಿನ ಪೇರು ಬೆಚ್ಚ ಅನ್ಪೆರಂಡೇರು ಅಂಡದು ಏನ ಫ್ರಿಜ್ ದೆತ್ತೆ ನೀ ನಾಲೈನ್ ಇತ್ತಿನ ಇಟ್ಟು ಒಂಜಿ ಎಂದೆತ್ತೆ ದಿಯೆ ಸ್ಲವ್ ಪೊತ್ತಾದ 10 ನಿಮಿಷ ಅಂಡಲ ಪೇರು ಉರ್ಕಾರು ಜಣ್ಣ ಪೇರು ಇಲ್ಲೊಕ್ಕೆಲ್ಲ ಗವ್ಯತ್ತ ಉರ್ಕಾರು ಪೇರು ಉರ್ಕಾರು ಅದನ್ನ ಎನ್ನ ಪಡೆದು ಇವತ್ತು ಬಂಡಲ್ಲ ಉರ್ಕಾರು ಅಜ್ಜಿ ಬಗ ಅಜ್ಜಿ ಪಾತ್ರಲ ಪುಸ್ಕಣ ನಮ್ಮ ಉರ್ಕರುಜಿ ಬಂಡ ದಾಯಿ ಉರ್ಕರುಜಿಗೆ ಅಂಡೆ ದಾಯಿ ಉರ್ಕರುಜಿ ಬಂಡ ಈರ್ದೀನ ನೀರು ದೋಸೆದ ಬಂದ ಉರ್ಕರುಜಿ ಬಂಡ ಜೀರೆ ಗೊತ್ತು ಏ ಫ್ರಿಜ್ ಇಡು ಏತು ಬೊಲ್ದುದೇನು ಪೂರ ನಾಲಾಯಿನ ದೀದಿಪ್ಪು ಮಾರ್ರೆ ಐಕು ದುಂಬು ರಡ್ಡು ಸರ್ತಿ ಪಾಟೆ ಕರೆಂಚಿದ್ದುಂಡು ತೂಣಾಗ ಐಸ್ ಕ್ರೀಮ್ ದಿ ಅಂಚದು ತುಳು ಭಾಷೆ ತುಳು ಸಂಸ್ಕೃತಿ ನೀರು ದೋಸೆದ ಬಂದ ಕರೆಂಚಿ ಲೆಕ್ಕ ಕರೆಂಚರ ಬಲ್ಲಿ ಪೇರು ಉರ್ಕಾರ್ ಲೆಕ್ಕ ಉರ್ಕಾರ್ದು ಬರಡು ಬಂದುಲೆ ನಂಗೆ. ಐಕ್ ತುಳು ಭಾಷೆದಕ್ಲ ಮನಸ್ಸು ನಿರ್ಮಲ ಮಲ್ಲಿಗೆ ಪೂತ ಮಾಲೆ ಬಂಡೇರು ನಮ್ಮ ವಾವಾ ಕ್ಷೇತ್ರಳುಲ್ಲ ನಮ್ಮ ತುಳುನಾಡು. ಐನ್ ನಮ್ಮ ನೆಕ್ಸ್ಟ್ the ಜೋಕುಲು ಜವಣೇರು ಒರಿತೊಂದು ಪೋಡುದಾಂಡ ತುಳುನಾಡು ಏತು ಪೊರ್ಲುಂಡು ಆ ತುಳುನಾಡದ ಪೊರ್ಲುನೋರ ತೂವಡತ್ತ ನಮ್ಮ ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ. ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ಪ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರೇ ನೀಲೆ. ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರೇ ನೀಲೆ. ಕೊಲ್ಲೂರು ಅತ್ತೆ ತೋಟ ಕಟ್ಟಿಬಿದ್ದು ಈಗಲ ಪೋಟ ಕೊಲ್ಲೂರು ಅತ್ತೆ ತೋಟ ಕಟ್ಟಿಬಿದ್ದು ಈಗಲ ಪೋಟ ಉಡುಪಿ ಕೃಷ್ಣನ ಪೊರ್ಲು ತೂತನ ರಂಟು ಪಾತಿರ ಉಡುಪಿ ಕೃಷ್ಣನ ಪೊರ್ಲು ತೂತನ ರಂಟು ಪಾತಿರ ಸುಬ್ರಹ್ಮಣ್ಯದಾನಾದೆ ಬಪ್ಪನಾಡಿದ ದುರ್ಗೆ ಸುಬ್ರಹ್ಮಣ್ಯದಾನಾದೆ ಬಪ್ಪನಾಡಿದ ದುರ್ಗೆ ಪರಶುರಾಮನ ಸೃಷ್ಟಿಯಾಯಿನ ಕೋಟಿ ಚೆನ್ನಯೇ ಬಾರಿ ಪುನರುದಾನ ಪರಶುರಾಮನ ಸೃಷ್ಟಿಯಾಯಿನ ಕೋಟಿ ಚೆನ್ನಯೇ ಬಾರಿ ಪುನರುದಾನ ತುಳುನಾಡ ಪುಳ್ಳು ಮಲ್ಲಿಗೆ ಪೂವಲೆ ಭೂತ ಜನಕುಲೆ ಮನಸ್ಸಿನಿರ್ಮಲ ಮತದೇವಿರನೀಲೆ ಭೂತ ಜನಕುಲೆ ಮನಸ್ಸಿನಿರ್ಮಲ ಮತದೇವಿರನೀಲೆ ಜೋಡು ಕಂದುಳ ತೂದು ಕೋಲ ಪಾದನ ತೀರು ಜೋಡು ಕಂದುಳ ತೂದು ಕೋಲ ಪಾದನ ತೀರು ಕೊಲ್ಲೆ ತಂದದು ಓಡವಚ್ಚುಗ ತೇಜು ನೀನು ಪಟ್ಟುಗ ಕೊಲ್ಲೆ ತಂದದು ಓಡವಚ್ಚುಗ ತೇಜು ನೀನು ಪಟ್ಟುಗ ತುಳುನಾಡ ಪಲ್ಲು ತೂಲೆ ಮಲ್ಲಿಗೆ ಪುಟ್ಟ ಮಾಲೆ ಭೂತ ಜನಕುಲೆ ಮನಸ ನಿರ್ಮಲ ಮತದೇವಿರನೀಲೆ ಭೂತ ಜನಕುಲೆ ಮನಸ ನಿರ್ಮಲ ಮತದೇವಿರನೀಲೆ ಬಯಲಾಟದ ಆನಲ್ಗೆ ಕೋನಾಟಕದ ತೆಲ್ಗೆ ಬಯಲಾಟದ ಆನಲ್ಗೆ ಕೋನಾಟಕದ ತೆಲ್ಗೆ ಭಜನೆ ಪಂಡುದು ತೇರು ವೈತುದು ದೇವಿ ಜಾತ್ರದ ಗೌಜಿ ತುಳು ಅಪ್ಪೆನುಮದ ಪೊಜ್ಜಿ ಭಜನೆ ಪಂಡುದು ತೇರು ವೈತುದು ದೇವಿ ಜಾತ್ರದ ಗೌಜಿ ತುಳು ಅಪ್ಪೆನುಮದ ಪೊಜ್ಜಿ ತುಳುವಾಡ ಪೂವ ಪೂರಿ ಮಲ್ಲಿಗೆ ಪೂತಮಾಲೆ ಭೂತ ಜನಕುಲೆ ಮನಸ್ಸಿನಿರ್ಮಲ ಮತದೇವಿರನೀಲೆ ಭೂತ ಜನಕುಲೆ ಮನಸ್ಸಿನಿರ್ಮಲ ಮತದೇವಿರನೀಲೆ ಭೂತ ಜನಕುಲೆ ಮನಸ್ಸಿನಿರ್ಮಲ ಮಾತದೇವಿರನೀಲೆ. ಒಂಜಿ ಚಪ್ಪಾಳೆ ಪಾಡ್ಲೆ ಬಂದು ಲೈಕ್ಗೋಸ್ಕರ ನಮ್ಮ ಮನಸ್ಸು ಭಾರಿ ಮುಖ್ಯ. ದಾಯಪಣ್ಣದಂಡ ಒರಿಯಾಗ ಗಲ್ಲು ಶಿಕ್ಷೆಗೆ ಆರ್ಡರ್ ಆದಿತ್ತುಂಡು ಆಯಾಗ ದುಮ್ಮುಡಾಣಿ ಕತ್ತಲೆಗೆ ಬತ್ತ ಬಂಡರಿಗೆ ಹೊಸತ್ತು ಆರ್ಡರ್ ಬತ್ತನ ಮಾರ್ಯ ಈತನಟ ಕೆಕ್ಕಿಲ್ಗೆ ಬಲ್ಲು ಬಾಡ್ದು ಹೋಯ್ತು ಅಂತೀನಿ. ಈ ಸರ್ತಿ ಕಾಳಿಂಗ ಸರ್ಪಾಡು ತುಚ್ಚಾವಣಲ್ಲ ವ್ಯವಸ್ಥೆ ಉಂಡಿಗೆ ಓವು ಬೋರ್ಡ್ ದೆತ್ತೊಂಡು ಆಯ್ಕೆಂಡಿ ನಾನು ಇದು ಹೋಯ್ತುಂಡ ಏತು ಬರ್ತು ಬೋಡ ಅಪ್ಪನ ಸಹಿಯಾರೆ ಅಂತ ಅವನಿನ್ನ ನಾಲಾಯಂದು ಕಂಟೆಲಿ ಇಡೇ ಮುಟ್ಟ ಉಂಡತ್ತ ಕೊಂಕಣಾಲಾಯಿ ಕಟ್ಟ ಐನೆಟ ಹೋಯ್ಪೋಡು ಒಂಜಿ 20 ನಿಮಿಷ ಬೋರ್ಡು వంటి ఒక ಕಾಳಿಂಗ ಸರ್ಪ ಅಂಡ ಅವ್ರು ರಡ್ಡೇ ನಿಮಿಷ ಪಾತ್ ಶುಂಕ ಪೋಪುನು ಅವಾಗ ಕಾಳಿಂಗ ಸರ್ಪ ಒಂದು form fill up ಅಂತ ಬರೆದು ಬರಿಗೆ ಮಣದಾನಿ ಬೊಲ್ಪಗು ಓಣೆ ಕುಂಟು ಪಾಡದಲ್ಲಿ ಎತ್ತೊಂದು ಬತ್ತೇರು ಕುಂಟು ದೆತ್ತು ತೋಜ್ಪಾಯರಿಂದ ಕಾಳಿಂಗ ಸರ್ಪ ತುಲ ಅಂತ ಹೊಸತ್ತು BS6 model head light ಪೂರ ಸೂಪರ್ ಉಂಡು ಎಡ್ಡ ಮೈಲೇಜ್ ಉಂಟು ತೂಲ ಬೋಡಂಡ ಸೆಲ್ಫಿ ದೆಪ್ಪು ಸೆಲ್ಫಿ ಎರಿಗೆ ಯಮಗ ತೋಜ್ಪಾಯರ್ನ ಅಂಡಿ ಹೊರ ಚುಚ್ಚಾಲೆ ಅವನಿ ಓನೆಗೆ ಗುಂಟು ಬಾಡಿಯರು ದೇನ ಗೋಣಿಗೆ ಬಾಡಿಯರು ಗುಂಡು ಪಿನ್ನಿನ ರಡ್ಡು ಪೋರ್ಲುಡೆ ಕಾರಿಗೆ ಗೊತ್ತಾಯರಿಗೆ ಕರೆಕ್ಟ್ 2 ನಿಮಿಷಡು ಕೆಕ್ಕಿಲಂಟ ಪಾಡ್ದೆ ದಾಯೇ ಮನಸ್ಸದೊಳ ಶುರುವಾಂಡು ಉಚ್ಚು ತುಚ್ಚುಂಡು 2 ನಿಮಿಷಡು ಪೋಪುಂಡು ಪಣ್ತೇರು ಇತ್ತೆಂಕ ಕೈಕಾರ ಕುಂಬಾರ ಶುರುವಾಂಡು ವಿಷ ಏರೊಂದುಂಡು ಏರೊಂದುಂಡು ಪಂಡುದು ಜೆಪ್ಪಡಾದ post mortem report blood poison ತೋಜೊಂದುಂಡಿಗೆ ದಯಪಂಡಂಡ ನಮ್ಮ ಬುವಾ ರೀತಿದ ಆಲೋಚನೆ ಮಲ್ಪೋನ ಐಕ್ ಸರಿಯೈನ ಹಾರ್ಮೋನ್ ನಮ್ಮ ಮೆದುಳು ಬಿಡುಗಡೆ ಮಲ್ಪುಂಡು ಐಕ್ ದ್ವೇಷ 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 ಅಂದ್ ಪಂಡದು ಆಲೋಚನೆ ಮಲ್ತಂದು ಅವೇ ಹಾರ್ಮೋನ್ ಬಿಡುಗಡೆ ಮಲ್ತದವೇ ಪೇಪರ್ ಬರ್ಪಣೆ ಕೊಚ್ಚಿದರು ಕೊಚ್ಚಿಗೊಂದರು 65 ಬಾರಿ ಚುಚ್ಚಿದರು ಆಸಿಡ್ ಎಸೆದ ಕಡಿದುಕೊಂದರು ದಯ ಬರ್ಪಣೆ ಬಂಡ ದ್ವೇಷದ ಹಾರ್ಮೋನೇ ನಮ್ಮ ಬಿಡುಗಡೆ ಮಲ್ತೊಂದಿತ್ತ ಅಂದಾಂಡ ನಮ್ಮ ಬದುಕಿಂಚಪು. ಐಕ್ಕೋಸ್ಕರ ಒಂಜಿ ಸಂಸಾರ ಡಾನ್ಲಾತೆ ಒಂಜಿ ಸಮಾಜ ಡಾನ್ಲಾತೆ ನಮ್ಮ ದ್ವೇಷನೇ ಹಾರ್ಮೋನ್ ಬಿಡುಗಡೆ ಮಲ್ತೊಂದು ಪೋಯಂದಾಂಡ ನೆಕ್ಸ್ಟ್ ಜನರೇಷನ್ ಶಾಸ್ತ್ರ ಪ್ರಕಾರ ಬದುಕೊಡ ಶಸ್ತ್ರ ಪತೊಂದು ಬದುಕೊಡ ಪಣಪಣಂಚಿನ ನಮ್ಮ ನಿರ್ಧಾರ ಮಲ್ಪಡಾತನು. ಐಕ್ಕೋಸ್ಕರ ವಿದ್ಯೆ ಬಂಡ ಬೇತೇನೆ ಜೀವನ ಶಿಕ್ಷಣ ಬೋಡಾಯಿನ ನನಕ್ಕೆ ಐಕಿತ್ತೆ ಮಹಾಪೂಜೆ ಆಪುಣು ಉಲಾಯಿ ದೇವರೆಡ ನಟ್ಟು ಎಂಚಿನ ನಟ್ಟು ಬಾನ ಮಾಂದು ಕೆಲ ಸರ್ತಿ ದೇವರೆಡ ನಟ್ಟೆರ್ಲ ಗೊತ್ತಿಜ್ಜಿಗೆ ನಂಗೆ ಒರಿಕೇಂಡರಿಗೆ ದೇವರೆಡ ದೇವರೇ ನೆಕ್ಸ್ಟ್ ಒಂಜಿ ಜನ್ಮ ಉಂಡು ದಾಂಡ ಮಾತೆರ್ಲ ಎಂಕ್ ಕಾಸು ಕೊರಡು ಎನ್ನಡ ಎರ್ಲ ಕಾಸುಕೇಂದ್ರ ಅಲ್ಲಿ ತತಾಸ್ತು ಬಂಡಿರ್ ದೇವಿ ನೆಕ್ಸ್ಟ್ ಜನ್ಮಡು ಪುಟ್ಟುನ ಗಂಡಿ ನಟುನ ಇಲ್ಲ ಅಲ್ಲಿ ಪುಣ್ಯ ಬೊಕೊರಿಗೆ ದೇವರೇ ನೆಕ್ಸ್ಟ್ ಒಂದು ಜನ್ಮ ಉಂಟು ದಾಂಡ ಅಕಲಂಕಲ ಮೇಲೆ ಅಕಲ ಕಲೆ ಮಲ್ಪಡು ಎಂಕ್ ಕಾಸು ಮಾತ್ರ ತಿಕ್ಕೊಡು ತತಾಸ್ತು ಬಂಡಿರ್ ದೇವಿರು ನೆಕ್ಸ್ಟ್ ಜನ್ಮಡು ಸುಲಭ ಶೌಚಾಲಯ ಕಾಸ್ತಿ ತೊಣ್ಯರೆ ಅಕಲಂಕಲ ಬೇಲೆ ಮಲ್ತು ಬರ್ಪಿರು 5 ರೂಪಾಯಿ ಕೊರು ನಾನು ನೀರು ಬಾಡ್ದು ಒಂಜಿ ಬಕೆಟ್ ಅಂಚಾದ ದೇವರಡಕ್ಕೆ ಏನಾಗ ಹೊರಡ್ಡು ವಿಷಯಕ್ಕೆ ನೋಡಿಗೆ ದೇವರೇ ಈ ಹೂವೆಂಕ್ ಕೊರ್ತು ಜನ ಐತ ಬಗ್ಗೆ ಮಂಡೆ ವೆಚ್ಚ ಇಜ್ಜ ಲೆಕ್ಕ ಮಲ್ಪು ಹೂವೆಂಕ್ ಕೊರ್ತನ ಐತ ಬಗ್ಗೆ ಅಹಂಕಾರ ಬರಂದ ಲೆಕ್ಕ ಮಲ್ಪು ಮಾನವೀಯ ಸಂಬಂಧ ಪಣ್ಪುಣಂಚಿನ ದೂರ ಆಯರಬಲ್ಲಿ ಮರಡೊಂಜಿ ಇಲ್ಲಲಾಯನಂಚಿನ ಘಟನೆ ಪಣ್ಪೇನು ಒರ್ಮನೆ ಕ್ಲಾಸ್ ಒಂಜಿ ಪೊಣ್ಣುಲ first P U ಸಿದ ಪೊಣ್ಣುಲ ಇಲ್ಲಲಿತ್ತೇರು ಒರ್ಮನೆ ಕ್ಲಾಸ್ ಪೊಣ್ಣು ಕೆಬಿಕ್ ತಿಕ್ಕಾದು ವಾಟ್ಸಪ್ ಚಾಟ್ ಮಲ್ತೊಂದಿತ್ತಲ್ಲ first P U ಸಿದ ಪೊಣ್ಣು ಕೆಬಿಕ್ ತಿಕ್ಕಾದು ಫೇಸ್ಬುಕ್ ಚಾಟ್ ಮಲ್ತೊಂದಿತ್ತ 3:30 ಗಂಟೆಗೆ ಅಪ್ಪೆ ಸಾಮಾನ್ಯ 3:30 ಗಂಟೆದ ಪೊರ್ತುಗಾನಾಗ ಅಪ್ಪೆ ಟಾಯ್ಲೆಟ್ಗೆ ಬೋತೇರು 5:30 ಗಂಟೆಗೆ ಮಗೆ ಬತ್ತಿ ಬ್ಯಾಗ್ ದಿಯೇ ಬ್ಯಾಟ್ ಬತ್ತೊಂದು ಕ್ರಿಕೆಟ್ ಗೊಬ್ಬರ ಪೋಯಿ 7:30 ಗಂಟೆಗೆ ಕ್ರಿಕೆಟ್ ಗೊಬ್ಬದು ಬತ್ತದ ಬ್ಯಾಟ್ ದೀದ ಅಮ್ಮ ಒಳ್ಳೆಯರಿಗೆ ನಗಗೆ ಬಿಡ್ದಿತ್ತೇರು 2 ಜನ ಅಮ್ಮ ಇತ್ತೇ ರತ್ತ ಮೂಲೆ ಇತ್ತೇ ರತ್ತ ಇತ್ತೇ ರತ್ತ ಅಂದ್ಬೋದು ತೂನಾಗ ಟಾಯ್ಲೆಟ್ ಇಡು ಬೂರ್ದೇರು ಪಿದಾಯಿ ಕೊಣತನೆ ಪುಣಾನೆ ಏತು ಸರ್ತಿ ಲೆತ್ತಿಪ್ಪೇರು ಗೊತ್ತಿಜ್ಜಿ ಓ ಜೋಕುಲೆ ಒಂತೆ ನೀರು ಬತ್ತೊಂದು ಬಲೆ ಎಂಕ್ ತಿಗಲ ಬೇನೆ ಒಂದುಂಡಿಯಾ ಹೊರ ಬಲೆಂದು ಏತು ಸರ್ತಿ ಲೆತ್ತಿಪ್ಪೇರಂದು ಈ ಜೋಕುಲೆ ಗೊತ್ತಿಜ್ಜಿ 9 ತಿಂಗಳು ಹೊತ್ತು ಒಂದು ದಿನ ಹೆತ್ತು ಬಾಯಿಗೆ ತುತ್ತು ಕೆನ್ನೆಗೆ ಮುತ್ತು ಕೊರ್ದು ಸಾಂಕಣಂಚಿನ ನಮ್ಮ ಇಲ್ಲದ ಜೋಕುಲೆ ನಮ್ಮ ಅಪ್ಪೆಮ್ಮೆ ಒಂಜಿ ಚಮಚ ನೀರಿಗೆ ಎಣ್ಣಾಗ ಬೊಬ್ಬೆ ಪಾಡ್ನಾಗ ಕೇಣಂದನಾತಲ ನಮ್ಮ ಕೆಬಿಕ್ ದೀದು ಒತ್ತೊಂದುಲ್ಲ ಅಂದಾಂಡ ನಮ್ಮನ್ನು ವಾ ದೇವರ ಕ್ಷಮೆ ಆಗೋದು ಎಲ್ಲ ಸಾಧ್ಯ ಇಜ್ಜಿ ಐಕ ಆಲೋಚನೆ ಮಲ್ಪಡು ಹಚ್ಚಿದರೆ ಸಾಕೆ ಶಾರದಾ ಮಾತೆಗೆ ಸಾವಿರಾರು ದೀಪ ತಡೆಯುವುದೇ ಅದು ತಂದೆ ತಾಯಿಯ ಕಣ್ಣೀರಿನ ಶಾಪ. ಐಕೆ ಒಂದು ನನ್ನನ್ನು ಹೆತ್ತ ತಂದೆ ತಾಯಿ, ಮತ್ತೊಂದು ನನ್ನನ್ನು ಹೊತ್ತ ಭಾರತ ಮಾತೆ. ನೆಕ್ಕೆ ಏಪಲಯನ ದ್ರೋಹ ಮಲ್ಪು ಜೀವನ್ಪುಣಂಚಿನ ನಂಕ ನಮ್ಮ ಜೋಕ್ಲಿಗೆ ನೆಕ್ಸ್ಟ್ ಜನರೇಷನ್ಗೆ ಬತ್ತನದಾಂಡ ಮುಕ್ಕಾಲು ವಾಸಿ ನಂಕ ಮನಸ್ಸು ಎಜುಕೇಷನ್ ತಿಕ್ಕಲೆಕನೆ ಇದಕ್ಕೋಸ್ಕರ ಅವು ಎಜುಕೇಷನ್ ಐಕೆ ಎಲ್ಲಿಯ ಜೋಕುಲು ಒಂಜೆಡ್ದು ಆಜಿ ವರ್ಷ ಮುಟ್ಟ ವಾ ಜೋಕುಲು ಇಲ್ಲಲುಲ್ಲೇರ ತಂತ್ರಜ್ಞಾನದ ಕಲಿತುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸಿ ಹೊರತು ಕಳೆದುಕೊಳ್ಳುವುದಕ್ಕಾಗಿ ಅಲ್ಲ. ಬೊಲ್ಪು ಗೆಡ್ಡೆ ಸಂಗೀತ ಗೆಣ್ಲೇನು ರಾಗದ ಸಂಗೀತ ಗೆಣ್ಪಾಲೆ ಜೋಕುಲಿಗೆ ರೋಗದ ಹತ್ತು ನಿಂತಲ್ಲಿ ನಿಲ್ಲಂಗಿಲ್ಲ ಕುಂತಲ್ಲಿ ಕೂರಂಗಿಲ್ಲ ನಿಂತಲ್ಲಿ ನಿಲ್ಲಂಗಿಲ್ಲ ಕುಂತಲ್ಲಿ ಕೂರಂಗಿಲ್ಲ ಏನೇನೋ ಆಯ್ತದಲ್ಲ ಉಂತೇರ್ಲಾಪುಜಿ ಕುಳ್ಳೇರ್ಲಾಪುಜಿ ಜುಮ್ ಜುಮ್ ಪಣ್ಪುಂಡು ಪಂಡ ಟೈಸನ್ ಕೋರಿ ತಿಂದದ್ದು ಬಿಕ್ಕೊಡ್ಚಿ ಐಕಿ ಎಲ್ಲೇ ಜೋಕುಲು ದಾಯ ಪಣ್ಣುಂಡು ಶಬ್ದ ಸ್ಪರ್ಶ ರೂಪ ರಸಗಂಧ ಇಂದು ನಮ್ಮ ಬೆಳವಣಿಗೆಗೆ ಕಾರಣ. ನಮ್ಮ ಹಿರಿಯಕಲ ಬಣ್ಣ ಪುಟ್ಟಿ ಬೆಟ್ಟಗೆ ನಮ್ಮ ಮಾತಿರ್ಲಕ್ಕೆ ಎಣ್ಣೆ ಶಬ್ದನೇ. ಹಿರಿಯರಿಗೆ ಸಮಾಧಾನ ಸಿಗಬೇಕಾದ್ರೆ ದೇಗುಲ, ಮಗುವಿಗೆ ಸಮಾಧಾನ ಸಿಗಬೇಕಾದ್ರೆ ಜೋಗುಳ. ಶಬ್ದನೇ ವಾ ಬಾಲೆಲ್ಲ ಪುಟ್ಟಿ ಬೆಟ್ಟಿಗೆ ಹಾಂಗ್ ಚಿಕ್ಕಮ್ಮ ಮಲ್ತೀಜಿ ದಾಲ ಗೊತ್ತಿಜ್ಜಿ ಬಾಲೆಗೆ ಶಬ್ದ ಮಾತ್ರ. ಶಬ್ದ ಮಲ್ತಜಿಂದ ಅವಳು ಅಜ್ಜಿ ಉಳ್ಳೇರ ಅರಡಗೇನ್ಲಿ ಬಟ್ಟಲ ಬೊಟ್ಟದಣ್ಣ ಶಬ್ದ ಮಲ್ಪ ಒಂದಿತ್ತೇರು ಬಾಲೆ ಬುಲ್ಪಾಡಿಯ ತುಲೆ ಶಬ್ದಡ ಉತ್ಪತ್ತಿ ಆಯ್ನಂಚಿನ ಜೀವನಮ್ಮ ಭೂಮಿಗೆ ಬತ್ತಿ ಬೆಟ್ಟಿಗೆ ಐಕಿ ಅಡ್ಡೆ ಶಬ್ದಗೆ ಎಣ್ಪಾಲೆ ನಮೈನಿ ಮಾಲಿನ್ಯ ಅಂದ ಬಂಡಿ ಬೆಟ್ಟಿಗೆ ಬಾಕಿದ ಪರಿಸರ ಅವೊಂದು ಶಬ್ದ ಮಾಲಿನ್ಯ ಪಂಡ ಓರ್ನದ ಮಾತ್ರ ಶಬ್ದ ಅತ್ತು ಇಲ್ಲಲ್ ಪಾಡುನ ಸಂಗೀತದ ಶಬ್ದಲ ಶಬ್ದ ಮಾಲಿನ್ಯನೇ. ಐಕಿ ಎಡ್ಡೆ ಶಬ್ದಕ್ಕೆ ಎಣ್ಪಾಲೆ ಬಂಡೇರಿ ಹಿಡ್ದು ಬೊಕ್ಕ ಸ್ಪರ್ಶಗೆ ಸ್ಪರ್ಶ ಬಂಡಂಚಿನ ಅಪ್ಪೆ ಬಾಲೆನ ಇಂಚನೇ ಪತನುಡು ಪೆತ್ತ ಕಂಜಿವಾಡಿ ಬೆಟ್ಟಿಗೆ ಸುರೂಕು ಬಲ್ಪುಣ ಬೇಲೆಂಚಿನ ಕಂಜಿ ನಕ್ಕುನೆ ನಕ್ಕು ಲೆಕ್ಕನೆ ಕಂಜಿ ಸರ್ತ ಉಂತುಂಡು ಅಪ್ಪೆನ ಗುರ್ತ ಪತ್ತುಂಡು ನರಮಣಿ ಸರ್ತ ಉಂತು ಲೆಕ್ಕನೆ ಗುರ್ತ ಮರಪ್ಪು ಆತೇ ವ್ಯತ್ಯಾಸ. ಐಕ್ ನರಮಣಿಯಡ ಭಾವನಾತ್ಮಕ ಸಂಬಂಧ ಅಪ್ಪೆ ಜೋಕಲ್ನ ಬರೋಡುಂದಾಂಡ ಇಂಚನೆ ಬತ್ತಕ್ಕೆ ಬುಪ್ಪೊಚ್ಚಿ ಮಗ ಬುಪ್ಪೊಚ್ಚಿ ಬೇನ 7 ಗಂಟೆಗೆ ಶುರು ಒಂದು ಬತ್ತನೆ ಬೇ ನಾನಲ್ಲ ಬಗಲ್ ಬೇ ಎತ್ತು ಬರ್ತುಂದು ಗೊತ್ತಿಜ್ಜಿ ಪೋಯಿ ಪಂಡೆ ನಪ್ಪಡ ಈ ಮಂಜಲ್ದಾಯ ಬಗುಲ್ನ ಉಂತಾವಣ ತೋಜ್ಜಿ ಅಪ್ಪ ಪಣ್ ಪೆರುಮ್ಯಾನ ಕೇಂದ್ರದೆ ಪೋಡುಂದು ಬುಪ್ಪೊಚ್ಚಿ ಮಗ ಅಂಬ್ಯಾನ ಯೂಟ್ಯೂಬ್ ತುಯರ ಪೂಜ ಪಂಡೇನು ಈ ಮಂಜಲ್ದಾಯ ನನ್ನ ಏಪ ಉಂತಾಬೇನ ಬುಪ್ಪೊಚ್ಚಮ್ಮ ಅವನೊಡಿಗೆ ಇಂಚನೆ ಮತ್ತೊಂದು ದಯಪಣ್ಣದಂಡ ಭಾವನಾತ್ಮಕ ಸಂಬಂಧ. ದಾಯ ಮೂಲೆ ಪತನುಡು ದಾಯ ಜಕ್ಕೆಲ್ಡು ಕುಳ್ಳಾದೆ ತಿನ್ಪಾವಡು ದಾಯ ಕಾರಡೆ ಜಪ್ಪಡಾದ ಬಾಲೆని ಮೀಪಾವಡು ಬಾಲೆ ಮೀಪವನ ಜಾಕ್ ಮಲ್ಪಾರ ಪೂಜೆ ಇಂಚ ಸುತ್ತದು ಮಿತ್ತು ಬತ್ತಿ ಬೆಟ್ಟಕ್ಕೆ ಜಪಡಾದು ಕ್ಲಿಪ್ ಪೂರ ಪಾಡದು. ಹಾಂ, ಶಾಂಪೂ ಸರ್ವೀಸ್ 500 ರೂಪಾಯಿ, ಆಯಿಲ್ ಸರ್ವೀಸ್ 200 ರೂಪಾಯಿ, facial and powdering 1000 ರೂಪಾಯಿ, baby service station ಅಂತ ಪಾಡೋಲಿತ್ತ. ಭಾವನಾತ್ಮಕ ಸಂಬಂಧ ಇನ್ನು ಜೋಕುಲು ಇಲ್ಲು ಬಿಡಿದು ಪೋಯರೆ ಅಪ್ಪ ಮೇಡ ಪಾತರಂದೆ ಕುಳ್ಳೆರೆ ಎರೋಗೆಂಟ್ ನೇಚರ್ ಬರೆಯರೆ ಕಾರಣನೇ ನಮ್ಮ ಜೋಕುಲಿನ ಅರಾದ ಬತ್ತದ ಪಾತೇರುನೇ ಬಿಡ್ತಾ ಅಪ್ಪೆ ಅಮ್ಮೆ ಪಾತೇರುನೇ ಪಿರಪಾಠದ ವಿಷಯ ಅರಾದ ಬತ್ತುನೆ 12 ಇಲ್ಲಿ ಮಗ್ಗಿ ಬಣ್ಣ ಮಗ ಅಂತೆ. ಭಾವನಾತ್ಮಕವಾದ ಜೋಕ್ಲಿನ ಬೆಳಪಾಗ ಐಕೆ ಬಾಲ್ಯನ ಒಯ್ತದೆ ನೋಡಿಚಿ ಬಂಡೆ ಶಬ್ದ ಸ್ಪರ್ಶ ಐಕೆ ಈ ಸ್ಪರ್ಶ ಕೊರ್ಲೆ ಅಂತಂದೆ ಈ ಸ್ಪರ್ಶ ಕೊರೊಡ್ಚಿ ಐಕೆ ನಮ್ಮ ತುಳುನಾಡದ ಸಾಹಿತ್ಯ ಓಡೆ ಬಂಡ ಬಂಡ ಪ್ರಾಕೃತಿಕವಾದ ಬಂಡ ಲಕ್ಕನಗನೇ ಪ್ರಾಕೃತಿಕವಾದ ನಮ್ಮನ್ನ ಲಕ್ಕ ಹೊಂದಿದ್ದೇವೆ ಇಂಚಿತನ ಸಾಹಿತ್ಯ. ಪಕ್ಕಿಲಾ ಬುಲಿತುಂಡು ಕೋರಿಲಾ ಗೆಲೆತುಂಡು ಮೂಡಾಗಿ ಕೆಂಪೇರಿಲಿ ಲಕ್ಕಲೆ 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 పండుడు ಕಂಪೋದಾರವಿ ಬಂದುಡೆ ತಾಮರೆ ಮೊಗ್ಗೆನೆ ಅರಳಾದ ಮೋನೆಡು ಎಲಿಕೆನು ತೋಗಾಡು ಆಕಾಶ ಭೂಮಿ ನಡುವಿತ್ತಿ ತೆರೆಗೊಂಡು ಮೆಲ್ಲನೆ ಮಾಗುಂಡು ಪಚ್ಚ ಪಜಿರದ ಮೆತ್ತು ಕೊರೆಲೊಂದು ಮುತ್ತಲು ಗಾರದು ದೂರುಂಡು ಪಚ್ಚಿರೆ ಗುದ್ದುದು ಕೆಂಪಿನ ಪರಬೆರೆ ಕೆಮ್ಮದ ಸತ್ತಾಂಡೆ ಕಡ್ಯನ ತರತಿಂದು ಸುದೆ ನೀರು ಕೊಳೆಯರೆ ಹುಣ್ಣುಲೆ ಸಾಲೊಂದು ಕಡ್ಯಗು ಪುಳ್ಪಾಡ್ದು ಪುಳಿಪಾಡ್ದು ಬರೆತಿನ ರಂಗೋಲಿ ಕೊಲ್ಲುಂಡು ತೊಟ್ಟಿಲ ಪುರುಬಾಲೆ ಲಕ್ಕದು ಅಪ್ಪನ ಎಪ್ಪುನ ಕೇಳು ಅಟ್ಟಿಲಿದ ಅಟ್ಟನೆ ಮೈತೆರೆ ಕೊಂಜವು ಮಾಡುಡೆ ಪುಗೆ. ಇನಿ ಜೋಕ್ಲೆಗ್ ಪಂಡ ಅರ್ಧ ಮಂಡೆ ಹಾಳಾಪಣೆ ಮ್ಯೂಸಿಕ್ ಇದೆ. ಎಡ್ಡೆ ಮ್ಯೂಸಿಕ್ ಏನ ಎವರಿ ಈ ಹುಡುಗಿ ಸೀದಾ ಪೋದು ತೋಟೋಡು ಅಪ್ಪನೊಟ್ಟಿಗೆ ಪಂತಿ ವರಿ ಪೆರ ಪೋಣಗ ಪೋದು ಕುಲ್ಲು ಹೊಂಡಿ ಆಯ್ತು ಕಂಬಳಿ ಉರಿ ಬಡ್ತಾನೆ ಗೊತ್ತೇ ಇಚ್ಚಿ ಇಡೇ ಮಟ್ಟ ಆಯ್ತದ ಆಯ್ ಅಲ್ಪಣೆ ಕಂಪೋಸ್ ಮಲ್ತೈತೆ ಎ ಆರ್ ರೆಹಮಾನ್. ಕಂಬೊಳ್ಳಿ ಪುರಿ ಎನ್ನ ಬಲತ ಕರ್ಗ್ ಬರ್ತುಂಡು ಕಂಬೊಳ್ಳಿ ಪುರಿ ಎನ್ನ ಬಲತ ಕರ್ಗ್ ಬರ್ತುಂಡು ಬರ್ತನ ಕಂಬೊಳಿ ಪುರಿ ಮಿತ್ತು ಪರಪುಂಡು ಬರ್ತನ ಕಂಬೊಳಿ ಪುರಿ ಮಿತ್ತು ಮಿತ್ತು ಪರಪುಂಡು ಪರತಿನ ಜಾಗಡೆ ಚರ್ಮ ಸಿಂಗುನು ಪರತಿನ ಜಾಗಡೆ ಚರ್ಮ ಕಂಬೊಳಿ ಪುರಿ ತಿಂಬುಂಡೆ ಅಮ್ಮ ಕಂಬೊಳಿ ಪುರಿ ತಿಂಬುಂಡೆ ಅಮ್ಮ ಗೊತ್ತಿಮ್ಮ ಎಲ್ಲರಿಗೂ ಪಕ್ಕ ತೋಟಗು ಬರ್ಪುಜಮ್ಮ ನಿನ್ನೊಟ್ಟು ಜನ ತೋಟಗು ಬರ್ಪುಜಮ್ಮ. ಜಿತನ ಪದ್ಯ ಏತ ಶೋಕ ಒಂಜಿ ಕಂಪೋಸ್ ಮಲ್ಪರ ಇಂಚ ಪಂಡ ಕೆಲವು ಜೋಕ್ಲೆಗ್ ಬುಡ್ಚಿ ಇಂದೆನ್ ವೆಸ್ಟರ್ನ್ ಸ್ಟೈಲ್ ಬರೋಡಕ್ಲಿ ಹಕ್ಕಿರ್ ಮಿಂಗೆ ಅಲ್ಲೋ ಸಾಡಿರ್ಮಿ ಅರಾ ಸಾಡಿರ್ಮಿ ಕಂಬಳಿ ಪೂರಿ ಕಿರ್ಮಿಗೆ ಕಿರ್ಮಿಗು ಓ ಕಿರ್ಮಿಗ ಅದಡಿಕೆ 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 ದೂದು ಎನ್ನ ಚಡ್ಡಿಡು ಬಡಿಕೆ ಖುಷಿ ಒಟ್ಟು ಗುದ್ದೋಡು ಒಂದು ಗುದ್ದುದೇ ಸೈಯೋಡಾತೆ ಅಂತಂದೆ ಪುರಿ ಅಂಚ ಸಯ್ಯರವಲ್ಲಿ ಮ್ಯೂಸಿಕ್ ಬಣ್ಣ ಶಿಶುರು ಎತ್ತಿ ಪಶುರು ಎತ್ತಿ ವೇತ್ತಿರ್ಗಾನ ರಸಂಪಣಿ ಶಿಶುಲೆಗ್ ಎಲ್ಲೇ ಪ್ರೈವೇಟ್ ಎಡ್ಡೆ ಮ್ಯೂಸಿಕ್ ಏನು ಪಾಲೆ ಬಣ್ಪುಣೆ ಐಕ್ ಐಕ್ ಪಕ್ಕಿಡಲಕ್ಕ ಒಂದಿತ್ತಿನಿ ಇತ್ತೆ ಕೆಲವು ಮೊಬೈಲ್ದ ಕ್ಲಿಪ್ಪುಡೆ ನೆಕ್ ತೊಟ್ಟಿಲಿಗೆ ಕಟ್ಟ ಬೇರೆ ತುಂಬ ಅಜ್ಜಿ ಎಲ್ಲ ಅಂಚತ್ತು ಮುಳು ಜೆಪ್ಪಡಾದ ಪೀರ ಬಾಕಿ ಮೂಲು ಕಂಡೋಲು ಸಾಲು ಸಾಲು ಅವನು ಪಚ್ಚೆ ಕಜಿರದ ಮಯರೆ ಕಂಡೋಲು ಸಾಲು ಸಾಲು ಅವನು ಪಚ್ಚೆ ಕಜಿರದ ಮಯರೆ ಅಕ್ಕಿ ಮುತ್ತಾಲೆ ಅಕ್ಕಿ ಕೊಂಜೋ ಮುತ್ತಾಲೆ ಅಕ್ಕಿ ಕೊಂಜೋ ಬೆನಿಯರೆ ಟೋಪಿನ ಕೊಂಡು ಬೆನಿಯರೆ ಟೋಪಿನ ಕೊಂಡು ಆಂಡ ನೇಜಿದ ಕಂಡೋಗ ಪೋದು ನೇಜಿ ನೆಟ್ರೆ ಸುರು ಮಲ್ಪುಣಗ ಪೀರ ಪಕ್ಕಿ ಲೇ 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 ಲಾ. ಲೇ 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 ಲಾ. ರಾವೋ ರಾವೋ ಆಯನೆ ಕೆಂಜಲೆ ಲೇ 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 ಪಲ್ಲೆ ಲೇ ಲೇ ಲೇ. ಕಣ್ಣನಿಲ್ಲದೆ ಬಲದೆ ಕೊಂಡು ಬಯ್ಯರೆ ಕೇನು ಜಲ ಲೇ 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 ಪಲ್ಲೆ ಲೇ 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 ತುಲೆ ಏತು ಪಕ್ಕಿದ ಸಂಗೀತ ಏತು ಪ್ರಾಕೃತಿಕವಾದಿತ್ತು. ನಂದಳಿಕೆ ನಾರಾಯಣ ಶೆಟ್ಟರು ಪಣ್ಪೇರು ನಮ್ಮ ತುಳುನಾಡದ ನೆಕ್ಸ್ಟ್ ಜನರೇಷನ್ ಬರೀ ಪ್ರಕೃತಿದ ಮಿತ್ತದ ಪ್ರೀತಿ ಬುಡ್ದು ನೇನು ಒತ್ತೊಂದೇ ಪೋಯಂದಾಂಡ ಪಕ್ಕಿ ಬಾಣಗುಸ ಪೋಯಿನ ಪಕ್ಕಿ ವಾಪಸ್ ಬರೊಡ್ಚಿ ಈ ಬಾಣೋಣೆ ಸೇರ್ಲಾ ದಯಪಂಡ ನಿಕ್ಕೆ ಪೆಜಿತೀನಿ ಅಲ್ಲದಲ್ಲ ದಿಕ್ಕಂದು ಮೂವಿ ದೈವದೇವರಿಗೆ ನೀರು ದೀಪುಣ ದೀಪ ದೀಪುಣ ಗತಿ ಇಜ್ಜಾಂದೆ ಮಣಿಮಂಚಾವು ಪುರ ಉದಲ ಪತ್ತು ಇಲ್ಲಲ್ದ ಪರಜೀವ ಪಜೆ ಪತ್ತದು ಪೋವು ರಾದು ಪೋಯಂದಂಡ ಪಿರ ಬರೊಡ್ಚಿ ಪಕ್ಕಿ ಆ ಅವಸ್ಥೆ ತುಳುನಾಡುಗು ಬರು ಎಂಚ ಅಂದು ನಮ್ಮ ತುಳುನಾಡದ ಪ್ರಸಿದ್ಧ ಕವಿ ನಂದಳಿಕೆ ನಾರಾಯಣ ಶೆಟ್ಟಿ ಬರೇನಂಚಿನ ಕತೆ ಕೇಳಿನಾಗ ಬೇಜಾರಲ್ಲ. ರಾವಪತಿಯಾದು ದೂರ ಬಾನಗು ಸೇರು ಆ ರಾವಪತಿಯಾದು ದೂರ ಬಾನಗು ಸೇರು ನನ್ನ ಮೂಲ ನನ್ನ ಮೂಲ ದೂರ ಬಾನಗು ನನ್ನ ಮೂಲ ಕಣ್ಣ ಪಡಿಲಾಂಡು ಮರಕಾಡು போராண்டு உண்டு பின்பினையில் கொடுக்காடு பல்கே கண்ட பணிலாண்டு மரக்காடு போராடு உண்டு பின்பினையில் சுடுகாடு பல்கே மணி ದೇವರ ದಯ ಗೊತ್ತಿರೋದು ಬಂಡ ನಿನ್ನ ಬಾಲಲೀಲೆಯನ್ನು ತೋಜ್ಪಾದ ಅಪ್ಪ ಅಮ್ಮಗ ಸಂತೋಷ ಕೊರ್ಲ ಸಯ್ಯರಾನಗ ಅಕಲು ಬದುಕು ದಿಪ್ಪಿಯವರೆಂದಲ ದೈರಜ್ಜಿ ಮಲ್ಲ ಅನಗ ಈ ಬದುಕು ದಿಪ್ಪು ಅಂದಲ ದೈರಜ್ಜಿ ದಯಪಂಡ ಐತೆ ಎಲ್ಲೆಲ್ಲಿ ಪ್ರಾಯದಕಲೆ ಪೂರ ಒಂಜ ಜೈಲಿಗೆ ಹೋಗುಲ್ಲೇರು ಇಜ್ಜಿಂದಂಡ ಸೂಸೈಡ್ ಮಲ್ತು ಹೋಗುಲ್ಲೆ. ಅದಕ್ಕೋಸ್ಕರ ಬಾಲಲೀಲೆನು ಒಂಜ ಅಪ್ಪೆ ಬಾಲನ ಇಲ್ಲಲ್ಲ ಬುಡ್ದು ಬೇಲೆಗೆ ಬೋದಿತ್ತೇರಂದ ಸಿಟಿ ಬಸ್ ನೇಲೊಂದು ಬರ್ಪೇರು ದಯಗೆ ಬಾಲೆಯನ್ನ ಇಲ್ಲಲುಂಡು ಅಂಡ ಎಲ್ಲಿ ಅಪ್ಪೆ ಅಮ್ಮೆ ಜೆಪ್ಪುನಾಗ ಅವೇ ಸ್ಪೀಡ್ ಬಾಲೆಲು ಪೋಪನ ಪನ್ಪುನಂಚಿನ ಪ್ರಶ್ನೆ. ಐಕೆ ಬಾಲಲೀಲೆನ ತೋಜ್ಪಾದ ಅಪ್ಪೆ ಅಮ್ಮಗ ಸಂತೋಷ ಕೊರ್ಲ ಜವನಾಟಿಗೆ ಕೊರ್ನೆ ಬದುಕು ಕಟ್ಟೋಣ್ಯರೆ ಬಂದುಲೆ ಏತೋ ಜವನಿರಿನಿ ಬದುಕು ಹಾಳು ಮಲ್ತೊಂದುಲ್ಲೇರು ಬೇಜಾರಾಪುಂಡು ಕೆಣ್ಣಗ ಜವನಾಟಿಗೆ ದೇವೇರೆ ಕೊರ್ನೆನೆ ಬದುಕು ಕಟ್ಟೋಣ್ಯರೆ ಬೇಲೆ ಮಲ್ಪುಲ ಸಂಪಾದನೆ ಮಲ್ತದೊಂಜಿ ಶೋಕದ ಇಲ್ಲು ಕಟ್ಟಲ ಇಲ್ಲು ಕಟ್ಟದ ನಿನ್ನ ಅಪ್ಪೆ ಅಮ್ಮನ ಇಟ್ಟು ಕುಲ್ಲಾದ ಪೊರ್ಲುಡೆ ಸಾಂಕಲ ತಾಕತ್ತಿತ್ತುನಂದ ಜವನಾಟಿಕೆಡು ಎಡ್ಡೆ ಬೇಲೆ ಮಲ್ತದು ವೇದಿಕೆಗೆಲ್ಲೆತ್ತದು ಉಂತುದು ಮಾಲೆ ಪಾಡುನ ಬೇಲೆ ಮಲ್ಪೊಡತ್ತಂದೆ ಪ್ರೀತಿ ಪ್ರೇಮ ಅಂದು ಪೋದು ಡ್ರಗ್ಸ್ ಗಾಂಜಾ ಅಂದು ಪೋದು ಕೊಲೆ ಸುಲಿಗೆ ಅಂದು ಪೋದು ಜೀವ ಅರ್ಧಡು ಕಲೆ ಒಂದು ಜೆತ್ತುನವಳು ಮಾಲೆ ಪಾಡುನ ಬೇಲೆನು ವಾ ಇಲ್ಲಲ್ದ ಜವಣಿರ್ಲ ಜವಂದಿಯಲ್ಲ ಮಲ್ಪೆರಬಲ್ಲಿ ಇಂದು ನಮ್ಮ ನವರಾತ್ರಿಡು ಮಲ್ಪೊಡಾಯನಂಚಿನ ನಿರ್ಧಾರ. ಐಕ್ಕೋಸ್ಕರ ದೇವರ ಐಕ್ಯ ಕೊರ್ನಿ ಈ ಬೆನ್ಲ ಈ ಬೆನ್ನನ ದುಡ್ಡುಡು K T M car ದೆಪ್ಪತ್ತಂದೆ ಅಪ್ಪೆಮ್ಮಡ ಲಡೈ ಮಲ್ತದ ಅಪ್ಪೆಮ್ಮನ A T M ಮಡದು ಇಕ್ಕ K T M ಬೊಡ್ಚಿ ಬೆನ್ಲೈ ಐಕಿ ಎಲ್ಲ ಜೋಕ್ಲಗಿ ನಮ್ಮ ಕಲೆ ಕಲ್ಪಾವಡು ಪಣ್ಪುಣೆ ಕಲಾಮಾತೆ ಶಾರದಾ ಮಾತೆ ನಮ್ಮ ತೋನ್ಸೆ ಪುಷ್ಕಳ ಕುಮಾರ್ ಉಲ್ಲೆ ಅಕ್ಲು ಎಂಕಲ್ಪುರ ಎಲ್ಲಿ ಅಪ್ಪಣಗ ಆರು ಒಂಜಿ ಮಹಾ ವಿದ್ವತ್ ಇತ್ತನಂಚಿನ ಆರ್ನ ಆರ್ಕೆಸ್ಟ್ರಾ ಎತ್ತನ ಓರಿತ್ತನ ಬಳ್ತದು ಬೋದು ಎಂಕ್ಲು ಕಾತುಗುಳ್ಳುದಕ್ಕೆ ಏನೊಂದಿತ್ತನಂಚಿನ ಅದ್ಭುತ ಕಲಾವಿದೆ ಮುಲ್ಪದ ಟ್ರಸ್ಟಿ ಆದುಲ್ಲೇರು ದೇಶ ವಿದೇಶಡು ಆರು ಪುದರದೆ ತೊನ್ನಾರು ಆರು ನಿಜವಾದ ಗುರು ಸಮಾನ ಅಕ್ಲನ ಪೂರ ಕಾರ್ಯಕ್ರಮ ಮಾಡೋದು ನಮ್ಮ ಪ್ರೇರಣೆ ಆದಿ ವೇದಿಕೆಗೆ ಬರ್ತೇನೆ. ಆರ್ನೊಂಜಿ ಲೋಹದ ಹಾಡು ಒಂದಿತ್ತುಂಡಪಗ ಐನ ಕೇನಿಯರ್ನೇ ಜನ ಸೇರೊಂದಿತ್ತು ಲೋಹದ ಹಾಡು ಕೇಣ್ಗ ಅಂಚಿನ ಅದ್ಭುತ ಕಲಾವಿದೆ. ಅಂಡ ಇನಿ ನಮ್ಮ ಜೋಕ್ಲಿಗೆ ತಾನೆ ಅದನ್ನು ಬಂಡ 4 ಜನ ಹೀರೋಗಳ ಹೆಸರುಗಳು ಬಂಡಾಕ್ಲು ಬಂಡ್ಪುಣೆ ಸಿನಿಮಾದಕ್ಲೇನು ಮಾತ್ರ ಸಿನಿಮಾದಕ್ಲೇನು ಹೀರೋ ಅನ್ನೋದು ನಮ್ಮ ನಂಬುಗ ಐಟ್ಲ ಬಂಗ ಉಂಡು ಆ ಸ್ಥಾನಕ್ಕೆ ಬರಡು ಅಂಡದಲ್ಲ ಇದ್ದಿಜ್ಜಿ ಅಂಡ ನಮ್ಮ ತುಳುನಾಡದ ಹೀರೋನಕ್ಲೇನ ತೆರಿಪ ಹೊಡತ್ತ ಜೋಕ್ಲಿಗೆ ದೈವ ದೇವರನ್ನ ಸೇವೆ ಮಲ್ಪರೆ ನಮ್ಮ ಎಲ್ಲೆಡೆ ನೇಮಾಗ ಐಕ್ಯ ನೆಕ್ಕ ಬರ್ಪುಣಂಚಿನ ದೈವ ದೇವರನ್ನ ಸೇವೆ ಮಲ್ಪುಣಕ್ಲು ಅಕಲ್ ಪಣಪುಣಂಚಿನ ಸಂಧಿ ಪಾರದಲ್ಲಿ ಬರೆದಿಂದ 15,000 ಲೈನ್ ಅವಿಗೆ ಬಂದುಲ್ಲ ಬಾಯ್ಪಾಠ ಮಲ್ತನತ್ತು ಬಾಯಿಡದು ಬಾಯಿ ಬತ್ತನ ವಾ ಹೀರೋನಕ್ಲಿಡದು ಕಮ್ಮಿ ನಮ್ಮ ತುಳುನಾಡದ ದೈವ ದೇವರನ್ನ ಸೇವೆ ಮಲ್ಪುಣಕ್ಲು ಅಕಲ್ ಮಲ್ತ ಲೆಕ್ಕ ಒಂಜಿ ಒಲಿ ಮಲ್ಪೆರನ್ನ ಮಾಡದು ತೀರುವ ಅಪಗ ಕೇವಲ ಹೀರೋ ಸ್ಥಾನ ಸಿನಿಮಾಗ ಮಾತ್ರ ದಯದೀನಿ. ನೀರು ದಿಕ್ಕಿಜಿ ಮಣ್ಪುಣ ಕಾರಣಕ್ಕೋಸ್ಕರ ಮಣಿಪ್ಪಂದೆ ಪಿಕ್ಕಾಸ ಪತೊಂದು ಗರ್ತೊಂದು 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 ಸುರಂಗದ ಮಿತ್ತು ಸುರಂಗದೆತ್ತದ ಭಗೀರಥ ಲೆಕ್ಕ ರಾಷ್ಟ್ರಪತಿ ಭವನಲ ಗೊತ್ತಿಜ್ಜಿ ಪದ್ಮಶ್ರೀ ಬಂಡದ ಆಯ್ತಂದೆ ಗೊತ್ತಿಜ್ಜಿ ಪದ್ಮಶ್ರೀ ಪ್ರಶಸ್ತಿ ದೆತೊನ್ನಗ ತುಳುನಾಡದ ಮುಟ್ಟಾಳದೀದ್ ರಾಷ್ಟ್ರಪತಿ ಭವನಗ ಪೋಯಿನಂಚಿನ ಮಾಲಿಂಗ ನಾಯ್ಕೇರ್ಲ ನಮ್ಮ ತುಳುನಾಡದ ಹೀರೋಂದು ಈ ಜೋಕ್ಲೆ ಗೊತ್ತಾವಡು. ಇಲ್ಲಿಗೆ ಸಾರಣೆ ಆತಜಿ ಮದಿಮೆ ಆತಜಿ ಎನ್ನ ಜೀವನೋಡು ಮಲ್ತನಂಚಿನ ಕಾಸನ್ನು ಕಾಯಿಲೆ ಇತ್ತನಂಚಿನ ಜೋಕ್ಲೆಗೆ ಅನ್ನು ಕೊರೊಂದುಲ್ಲೆ ಬಣ್ಪುಣಂಚಿನ ದೃಷ್ಟಿಡು ಜೀವನನೇಕ್ ಮುಡಿಪಾದೀನಂಚಿನ ಕಟಪ್ಪಾಡಿ ರವಿ ನಮ್ಮ ತುಳುನಾಡದ ಹೀರೋ. ಎಜುಕೇಷನ್ ಇನ್ಸ್ಟಿಟ್ಯೂಷನ್ ಮಲ್ಪುಣ ಮಲ್ಲ ಸಂಗತಿ ಅತ್ತು, ಫೀಸ್ ದೆತೊಂದು ಶಾಲೆ ನಡಪಾವಣ ಮಲ್ಲ ಸಂಗತಿ ಅತ್ತು, ಚಿತ್ತು ಬುಳಿ ಮಾರದ ಬತ್ತನಂಚಿನ ದುಡ್ಡುಡು ಒಂಜಿ ವಿದ್ಯಾಸಂಸ್ಥೆನ ಒಂದು ಮಲ್ತದ ಪದ್ಮಶ್ರೀ ಪ್ರಶಸ್ತಿ ದೆತೊಂಡಿರತ್ತ ಹರೇಕಳ ಹಾಜಬ್ಬೇರು ಅಕ್ಕಲ್ಲ ನಮ್ಮ ಹೀರೋ ಒಂದು ಗೊತ್ತಾವಡು. ಬುಡ್ಕ ಯಕ್ಷಗಾನ ಕ್ಷೇತ್ರಗೂ ಬರ್ಕ ಚಂಡ ಮುಂಡೇರು ಅಕ್ಲು ಮೆಕ್ಲು ವೇಷ ಪಾಡ್ದು ಬರ್ಪೇರತ್ತ ಸಂಪೂರ್ಣ ದೇವಿ ಮಾತ್ಮೇಡು 1.5 ಗಂಟೆ ಎಪ್ಪೇರು ಸ್ಟೇಜ್ ಇರುದಿಲ್ಲ ನಿಖಿಲ್. ಆ ವೇಷ ಕಟ್ಟಂಡ ನಂಕ್ ಗುಲ್ಗುಸ್ ದಿವಡವು ಆತ ಕಟ್ಟದು ಒಂಜಿ 1.5 ಗಂಟೆ ವಾ ರೀತಿ ನಲ್ತದ ಅರ್ಥ ಪಂಡದ ಪೋಪೇರತ್ತ ವಾ ಹೀರೋ ನಕ್ಲೆಡ್ದು ಕಮ್ಮಿ ನಮ್ಮ ಯಕ್ಷಗಾನ ಕಲಾವಿದರು ಅಕ್ಕಲ್ಲ ಹೀರೋ ಸ್ಥಾನಗೆ ಬರಡು. ಐಕೋಸ್ಕರ ಪಣ್ಪುಣಿ ಜೋಕ್ಲೆಗೆ ಎಡ್ಡೆ ಪುಣಗ ಎಲ್ಲೆ ಎಡ್ಡೆ ಕಲೆ ಕಲ್ಪಾವಡು. ಕೆಲವು ಸರ್ತಿ ಕಲೆ ಕೊಲೆ ಆಪುಂಡು. ಮುಂದಿನ ನೃತ್ಯ ಪಂಡದು ಉದಾರ ಓದದು ಲೈಟ್ ಆಫ್ ಮಾಡ್ತು ಆನ್ ಮಲ್ಪುಣಗ ಮೋಣೆನೆ ಎದುರಿಜ್ಜಿ. ಈತ ಸಭೆ ಸೇರ್ನೆ ಅಂದೇನು ಯಾರನ್ನ నేను ಇಲ್ಲಲೇ ಕಡೆ ರಾಪುಜ ಒಂಜಿ ಬೋರ್ಡ್ ಬೂರ್ದಾತ ನಂಗೆ ಧಾರ್ಮಿಕ ಕೇಂದ್ರಗಳಿಗೆ ಇಲ್ಲಿ ವಸ್ತ್ರ ಸಂಹಿತೆ ಜಾರಿಯಲ್ಲಿದೆ. ನಮ್ಮ ದೇವರನ ದರ್ಶನಕ್ಕೆ ಪೋತುಂಡ ಆ ಬೋರ್ಡ್ ಬೂರ್ದು ಅಂದು ನಮ್ಮ ಪ್ರದರ್ಶನಕ್ಕೆ ಬಾಯ್ ಬೋರ್ಡ್ ಬೂರ್ದು ನನ್ನ ವೇದಿಕೆ ಇಡ್ಲ ಬೋರ್ಡ್ ಬೂರ್ನ ನಮ್ಮ ಒಂಚೂರು ಅಪ್ಪೆ ಅಮ್ಮೆ ಜಾಗ್ರತೆ ಮಾಡ್ತಾರೆ. ಐಕ್ಯ ಪಣಪುಣಿ ಆಜೆಡ್ದು 15 ಮುಟ್ಟ ಮೋಕ್ಯದ ಕೈ ಉಳ ಇದಿಲ್ಲ ಎಂದು ಮೈಸೂರು ಪಾಕನ ಜ್ಯೂಸ್ ಮಾಡ್ತೋರ್ಲೆ ಅಂಡ ಕುರ್ಬುಣ್ಣ ಮೈಸೂರು ಪಾಕನ ಜ್ಯೂಸ್ ಮಲ್ಪರ ಎಜ್ಜಿ ಮಗ ನೋಡು ಅವ ಅಂಚನೆ ತಿನ್ಯಾರೆ ಪುಣೆ ಅವು ವೇದಿಕೆಗೆ ಪೋಣಗಲ್ಲ ಬಾಲೆ ನಿಕ್ಕ ವೇದಿಕೆ ತಿಕ್ಕಿದ ನೆಂಚಿನ ಅಂದು ಬಂಡ ಇಂದು ಶಾರದಾ ಮಾತೆನ ಆಲಯ ಅಂದು ವೇದಿಕೆ ಬಂಡ ನಿನ್ನ ಸಂಸ್ಕೃತಿದ ನಿದರ್ಶನಗತ್ತಂದೆ ನಿನ್ನ ಶರೀರದ ಪ್ರದರ್ಶನಗಿಪ್ಪುಣೆ ಅತ್ತಂದು ಬಂಡದ ಅಪ್ಪೆಮ್ಮೆ ಬೊಕ್ಕ ವೇದಿಕೆ ಕಡಬುಡು. ಆತ ತಾಕತ್ ಆತ ಕಂಟ್ರೋಲ್ ನಂಗೆ ಬೋಡು ಇಜ್ಜಿಂದಾಂಡ ಪೋದು ಇಲ್ಲ ಬರ್ಪುಣೆಗೆ ತುಂಬ ಪೊಡಿ ಮಲ್ಪುಣಿ ಫಸ್ಟ್ ಹಿಡ್ದೆ ಒಂತೆ ಕಂಟ್ರೋಲ್ ಮಲ್ತಿಜ್ಜಿಂದಾಂಡ ಒಟ್ಟು ಬೊಕ್ಕ ಸಂಸ್ಕಾರ ಉರಿಯೋಡು ಬಂಡಂಚ. ಐಕೆ ತುಳುನಾಡದ ಕಲೆ ತಾಕತ್ತದ ಕಲೆ ನಿಕ್ಲ ಜೋಕ್ಲ ಗೆಡ್ಡೆ ಕಲೆ ಕಲ್ಪಾಲಿ ಆ ಕಲೆಕ್ಕೆ ಏರು ಮಾತೆ ಬಂಡ ಶಾರದ ಮಾತೆ. ಗಣಪತಿ ದೇವರ ದೇವ ಕೃಪಾ ಚರಣಾಯ ದೇವಾ. ನಮ್ಮ ಜೋಕ್ಲೆಗ್ ಬರು ದೇವಿ ಮಾತ್ಮೆಗೆ ಖಾಲಿ ಪೋದು ಬತ್ತನ ಯಾವಂದು ದೇವಿ ಮಾತ್ಮೆ ಇತ್ತಿನ ಏರು ತರುಣಿಯಲ್ಲ ಅವಳ ಆದಿಮಾಯೆ ಆದಿಮಾಯೆ ಕದಂಬವನಟ್ಟಿಪ್ಪುನಗ ಏತು ಜನ ರಕ್ಕಸಿರು ಬತ್ತಿಜೇರುದು ಎಂಕು ಒಲಿಯೋಡು ಎನ್ನೊಟ್ಟಿಗೆ ಬರಡು ಎನ್ನೊಟ್ಟಿಗೆ ಬರಡು ಎಂಕುಲ್ನ ಅರಸುನ ಮದ್ಮೆ ಆವಡು ಏರೆಗಳ ಒಲಿ ಅಂದೆ ಮಾತೆರ್ಲ ಬಲಿ ಕೊರ್ದು ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿ ಆದ ಒರ್ಂಬ ದಿನ ಒರ್ಂಬ ರೂಪಡ ಅವತಾರ ಕೊರೊಂದು ನಮ್ಮನ್ನು ಕಾತಂದುಲ್ಲೆರತ್ತ ಆತ ದೇವಿ ಮಾತ್ಮೆ ತೂದು ಬತ್ತದು ನಮಡ ದುರ್ಗಾಶಕ್ತಿ ಜಾಗೃತಿ ಆಯ್ಜಿಂದಾಂಡ ನಮ್ಮ ಫೇಸ್ಬುಕ್ ಪಾಡ್ನಂಚಿನ ಇನ್ಸ್ಟಾಗ್ರಾಮ್ ಪಾಡ್ನಂಚಿನ ಒಂಜಿ ಫೋಟೋಕು 100 ಲೈಕ್ ಬತ್ತಿ ಬೆಟ್ಟಿಗೆ ಸುರುಕಾಯಿ ಏರಂದು ಗೊತ್ತಿಜ್ಜಂದೆ ಒಲಿಪುಣೆ ಅಪ್ಪೆ ಅಮ್ಮನ್ ಬುಡ್ದು ಬಲಿ ದಾನೆ ಪ್ರಯೋಜನ ಅಂಡ್ ಬರ್ಕತ್ತಡು ಮದ್ಮೆಗೆ ಹೋಯರ್ಲ ಒಂದನ ದಿನ ಬತ್ತಂಡು ದುಂಬಪುರ ಮದ್ಮೆ ನಿಗಂಟಂಡ ಭಾರಿ ಖುಷಿ ಇತ್ತೆ ಹಾರ ಹಾಕುವಾಗ ಕೈ ತಾಗಿದ್ದಕ್ಕೆ ಮುರಿದು ಬಿದ್ದ ಮದುವೆ ಬಪ್ಪಂಗ ಇದ್ದ ಓಂಟೆಲ್ಲ ಆತು ಬೇಗ ಪೊಳ್ಳಿಯಾನ ಐಡ್ದೆಲ್ಲ ಗಮ್ಮತ್ತಿತ್ತು ಮರಣೆ. ಮಂಟಪದಲ್ಲಿ ವಧುವಿನ ಕೆನ್ನೆ ಸವರಿದ ವರ, ಕೆನ್ನೆಗೆ ಬಾರಿಸಿದ ವಧು. ಆಯಗೊಂಜಿ ಅಮಸರಣೆ ಸೌಂಡ್ ಸಿಸ್ಟಮ್ದಾರೆ ಮಂಟಪದ ಬಿಲ್ಲು ಗೊರ್ನೇಟಲ್ಲ ಕಾತಿಜತ ಪುಣ್ಯಾತ್ಮಿ ಎಡ್ಡೆಂಡಾಳು ಕೆಪ್ತಂಡೆ ದೀನ ನಿಜಿಂದ ಸಿಡಿ ಬಿಡುಗಡೆ ಪೂಜಾ ಮದ್ಮೆದ ವಿಡಿಯೋ ಪೂಜಾ ರಂಬೆ ಇಂಚಿ ಅಮಸರೈ ಅವನ ಮನೆ ಬೋರ್ಡ್ ವಾಡೊಂದುಂಡು ಅವಸರವೇ ಅಪಘಾತಕ್ಕೆ ಕಾರಣ. ಐಕೆ ನಮ್ಮಡ ದುರ್ಗಾಶಕ್ತಿ ಜಾಗೃತಿ ಅವು ಈ ಪ್ರೀತಿ ಈ ಪ್ರೇಮ ಓ ದೇವರೇ ಮುರಣಿ ಹುಟ್ಟ ಪೊಣ್ಣುಲೆಗೆ ಜಾಗೃತಿ ಅವನಂತೆ ಪ್ರೀತಿ ಪ್ರೇಮದ ಬಗ್ಗೆ ಜಾಗೃತಿ ಅವನು ಇತ್ತೆ ಮುರಣ್ದ ಕಾಣುಲೆಗೆ ಪುಣ್ಯ ಮುರಣ್ ರಡ್ಡು ಪ್ರೇಮಿಲು ಪಾತೆರೊಂದು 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 ಕಾಡದ ಬರಿಕ್ ಪೋಯರಿಗೆ ಬೊಕ್ಕ ಉಳಾಯಿ ಪೋಯರಿಗೆ ಒಳ ಮರಚ್ಚೇವು ನಾಡೊಂದು ಪೋಯರದ ನಾಟಿಡೊಂಜಿ ಪತ್ರಡೆ ಅಲ್ಪುಗ ಒಂದು ಪೋದು ಕುಳ್ಳೊಂದು ಪುನಗ ಪಿಲಿ ಬರ್ತದೆ ಪಿಲಿಲ ತುಂಬುಣೆಂಬ್ಯಾಣಿ ಆಳು my boy friend tiger escape ಬಂಡಲ್ಲ ಪೋಸ್ಕ ಬತ್ತಲ್ ಆಣುಳು ಅಟ್ಲೀಸ್ಟ್ ಒಂಜಿ ಪರಂಕುದು ಅಲ್ಲಿ ಕೊಂಚ ಸಮಾಧಾನ ಸಮಾನತೆ ಉಂಡು ಪಿಲಿಟ್ಟ ಅಲ್ಲೇನು ದಾಳ ತಿಗಿ ಬ್ಯಾನ್ ತುಂಬೋದು ಪೋ ಜಾಗ್ರತೆ ಅಲ್ತೊಳ್ಳೆಣ್ಣ ನಮ್ಮನ್ನು ಪಿಲಿಲ್ಲ ಬುಡ್ಪೂಜಿ ಮಧ್ಯ ಅಡುಗುಳುನಾರೆ ಆಯ್ನಾತು ಉಳಾಯಿ ಪೋಪುನೆ ನುಂತಾಗ ಬರಿ ಬರಿಟ್ಟೆ ಪೋಯಿ ಬಲ್ತು ಪೋಯಿ ನಮ್ಮ ಸೌಂಡ್ ಸಿಸ್ಟಮ್ ದಾಕಲ್ಲ ನಮ್ಮಲ್ಲ ಒಂಜಿ ಅಕಲಿಜ್ಜಿ ಅಂದೆ ನಮ್ಮ ಅಜ್ಜಿ ನಮ್ಮ ಅಜ್ಜಿ ಅಂದೆ ಅಕಲಿಜ್ಜಿ. ಐಕೋಸ್ಕರ ಬಂಡೆ ನಮ್ಮಡ ದುರ್ಗಾಶಕ್ತಿ ಜಾಗೃತಿ ಆವಡದ ಅಂದ ಇಂಚಿತ ನವರಾತ್ರಿ ಸಂದರ್ಭಡು ಆ ದೇವಿಡ ಪ್ರಾರ್ಥನೆ ಮಲ್ಪೋಡು ಜಾಗೃತಿ ಆವಡದ ಪಕ್ಕಡೆಜ್ಜಿನ ಆಪೂಜಿ ಗಣಾದಿದೇವಿ ಬ್ರಹ್ಮಣ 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 ಮೈಕ ಸರಿಯಿಂದ ಅಮ್ಮಣ ಅಂತ ಅಮ್ಮಣ ಬ್ರಹ್ಮಣ ಬ್ರಹ್ಮಣ ಕರೆಕ್ಟ್ ಬ್ರಹ್ಮಣ ಹೋಗ್ಲಿ ಮುಂದೆ ಗಾನಾದಿದೇವಿ ಬ್ರಹ್ಮಣ ಬ್ರಹ್ಮಣ ರಾಣಿ. ಉಯ್ಯಾಲೆಯಾಡುವ ಬಗೆಯ, ತೂಗುವ ಬಗೆಯ, ಆಡುವ ಬಗೆಯ. ಉಯ್ಯಾಲೆ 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 ಉಯ್ಯಾಲೆ, ಆಡುವ ಬಗೆಯ, ತೂಗುವ ಬಗೆಯ, ಆಡುವ ಬಗೆಯ. ನಿನ್ನ ಕಳಿಸಿ ಬರುವಳಲ್ಲ, ನೀನು ಯಾರೋ ಶಿವನೇ ಬಲ್ಲ. ತೊಂಬಿನ ತೈದಿನ ತೊಂದರೆ ಗಿಡದಿನ, ತೊಂಬಿನ ತೈದಿನ ತೊಂಬಿನ ಧಿಂತರಿ ಗಿಡದಿನ, ಧಿಂತರಿ ಗಿಡದಿನ, ಧಿಂತರಿ ಗಿಡದಿನ, ಧಿಂಧಿನ ತೊಂದರೆ ಗಿಡದಿನ, ಧಿಂದಿನ ಧಿಂತರಿ ಗಿಡದಿನ, ತೊಂದಿನ ಧಿಂತರಿ ಗಿಡದಿನ, ತೊಂದರೆ ಗಿಡದಿನ, ಧಿಂತರಿ ಗಿಡದಿನ, ಧಿಂದಿನ ಯಕ್ಷಗಾನ ಕಲೆನು ಒರಿಪಾಗ ಉಲೆಪ್ಪ. ಇತ್ತ ಮಾಡರ್ನ್ ವೈದ್ಯನು, ಮಾಡರ್ನ್ ವೈದ್ಯನು, ಮಾಡರ್ನ್ ವೈದ್ಯನು ಪಂಡುದು ಸಮುದ್ರದ ಒಂಜರ ಗಂಟೆ ಅಥವಾ 2 ಗಂಟೆ ಬೀಚ್ ನಮ್ಮ ಸಮುದ್ರದ ನೀರುದು ಗೊಬ್ಬೊಂದು ಇತ್ತಂಡಲ್ಲ, ಬಾಜೆಲನ ಕಪಿರ ಗುವೆಲ್ದ ನೀರಿಗೆ ಹೊರಡ್ಚ ಯಾನು ಸಮುದ್ರ ಮೂಳೆ ಬರ್ಪೆ ಉಂಡ ಆಪುಂಡ ಏತ್ ಲೈಫ್ ಎಂಜಾಯ್ ಮಲ್ತನಲ್ಲ ಮೂಲಗ ಬರ್ಪುಣೇನೆ ಎಪ್ಪಲ ಬುಡ್ಡಿಯರ ಬಲ್ಲಿ. ಗಾಳಿಪಟ ಮಿತ್ತು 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 ಬಿತ್ತು ಕಾಲದ ಗಾಳಿ ಬೀಜಿ ಲೆಕ್ಕನೆ ಮಿತ್ತು ಪೋಂಡಲ್ಲ. ಗಾಳಿಪಟದ ಸೂತ್ರ ಸಂಸ್ಕಾರ ಪಣಪುಣಂಚಿನ ಕೈಟಿತ್ತಿನಾಂಡ ಆ ಸೂತ್ರ ಕಡಿನ ಗಾಳಿಪಟದ ಲೆಕ್ಕ ನಮ್ಮ ಲೈಫ್ ಛಿದ್ರ ಆಯರ ಬಲ್ಲಿಂದಾಂಡ ಪೂರ ಇನ್ನೊಂದು ನಮ್ಮ ಜೀವನ ಮಲ್ಪೋಡು. ವಿಮಾನದ ಟೇಕ್ ಆಫ್ಲ ನಮ್ಮ ಕೈಟಿಜ್ಜಿ, ಲ್ಯಾಂಡಿಂಗ್ಲ ನಮ್ಮ ಕೈಟಿಜ್ಜಿ ಬಂದುಲೆ ಆಂಡ 4 ಆಪ್ಷನ್ ಉಂಟು ನಮ್ಮ ಕೈ. ಒಂಜಾ ವಿಮಾನ ಹಿಡ್ಕೊಳ್ಳೊಂದು ನಿದ್ರೆ ಅನ್ಕೊಳ್ಳಿ, ಕೈತಾಳದ ಎಡ ಪಾತೆರುಳಿ, ಅತ್ತಂದ ಪುಸ್ತಕ ಓದೋಲಿ, ಅತ್ತಂಡ ಎಡ್ಡೆ ಮ್ಯೂಸಿಕ್ ಏನೋಳಿ ಆತಿ. ಒಂದಲ್ಲ ಒಂದು ದಿನ ಇದನ್ನು ಬಿಟ್ಟು ಹೋಗಬೇಕು. ಬಿಟ್ಟು ಹೋಗೋದರ ಮೊದಲು ಏನಾದರೂ ಕೊಟ್ಟು ಹೋಗು. ಇತ್ತೆ ನರಮಣ್ಯಗೆ ವಿಶ್ವಾಸ ಕಮ್ಮಿ ಆತು. ಇತ್ತೆ ಕೊಲೆ ಆವಡು, ಸುಲಿಗೆ ಆವಡು, ಎಂಚಿನ ಆವಡು, ಸುರೂಕ್ ಬರ್ಪುಣೆ ಇರುವಣ್ಲೆಗೆ ನಾಯಿ ಶ್ವಾನದಳ ಅರ್ಪಣೆ ಅಡಿಗೆ ನರಮಣಿ ಬೇರೆ ಅವಳು ನಾಯಿ ಎದುರು ಇಡಗಿತ್ತೆ ಝಡ್ ಕ್ಯಾಟಗರಿದ ಮಂತ್ರಿಗಳು ಬರ್ಪುಂಡ ನಾಯಿ ಬತ್ತ ಸ್ಟೇಜ್ ಬಿಡ್ದು ಹೊರಡು. ನಾಯಿಂದ ಐಲೆತ್ತ ಬರ್ಪುಂಡ ನಾಯಿಗೆ ದುಡ್ಡುದ ಸಂಗತಿ ಗೊತ್ತಿಜ್ಜಿ. ನಾಯಿಗೆಲ್ಲ ದುಡ್ಡುದ ರುಚಿ ದಿಕ್ಕಂಡ 2 ಲಕ್ಷ ಕೊರಪ ಅಂದಂಡ ಬಾಂಬುಂಡು ಗೋಳಿ ವಜೆ ಅನ್ಪೆ ಅನ್ಪುಂಡು. ಕೊಣಪೂಜಿಂದು ಗೊತ್ತುಂಡು ನರಮಣ್ಯಾಗ ದುಡ್ಡು, PVC ಪೈಪಲ್ಲಿ ದುಡ್ಡು, ಬೆಡ್ಡಿನ ಅಡಿಯಲ್ಲಿ ದುಡ್ಡು, ಕಕ್ಕೂಸಲ್ಲಿ ದುಡ್ಡು ತಾಯ್ತು. ದುಡ್ಡುದ ಎದುರುಡು ಮಾನವೀಯ ಸಂಬಂಧಲು ಸೈತೊಂದುಲ್ಲತ್ತ. ಕಾಲದ ಗಾಳಿ ಬೀಜುನು ಬಂಡದು ನಮ್ಮ ಒಟ್ಟಿಗೆ ಆಯ್ತ ಒಟ್ಟಿಗೆ ಪೋಂದು ಮೂಲನು ಗುಡಿಯ ಅಂದ ಬಂಗೊಂಡು ಕಾಲದ ಗಾಳಿ ಬೀಜದ ಮೇಲೆ ಬೀಜ ಬೇರಿಗೆ ಕಾಲದ ಗಾಳಿ. ಪಟ ಪಟ ರಾಪಿನ ಗಾಳಿ ಪಟ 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 ನಲಿಪುನ ಜೀವ ಪುಟ, ಕಾಲದ ಗಾಳಿ ಬೀಜಿನಗ ಹೊಡಿಪುದ ಗುಳೆಪು ತೋಗಿನಗ. ಪಟ ಪಟ ರಾಪಿನ ಗಾಳಿ ಪಟ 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 ನಲಿಪುನ ಜೀವ ಪುಟ, ಕಾಲದ ಗಾಳಿ ಬೀಜಿನಗ. ಅಕಲ ಪಾದಿ ಕಣ್ಣಿನ ಪೊಲ್ಲು ಒಂಜೆ ಕುಂಜಿ ಬರುವವುಲ್ಲೆ, ಅಕಲ ಪಾದಿ ಕಣ್ಣಿನ ಪೊಲ್ಲು ತುಲ ತುಲ ಗೊಳ್ಳ ಪುರೈ ಪಗೆಲೆ, ತುಲ ತುಲ ಗೊಳ್ಳ ಪುರೈ ಪಗೆಲೆ, ಬುಗಿ ಕುಲ ಬಲಿ ಪುಯಾಯಿ, ಬುಗಿ ಕುಲ ಬಲಿ ಪುಯಾಯಿ. ಕಾಲದ ಗಾಳಿ ಬೀಜಿನಗ ಹೊಡಿಪುದ ಗುಳೆಪು ತೋಗಿನಗ. ಪಟ ಪಟ ರಾಪಿನ ಗಾಳಿ ಪಟ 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 ನಲಿಪುನ ಜೀವ ಪುಟ, ಕಾಲದ ಗಾಳಿ ಬೀಜಿನಗ. ತಿರುಗುಣ ಭೂಮಿ ತಪ್ಪು ಕೊಡಿಸಿದ ಸ್ವಾಮಿ, ಒಂಜಿ ಚಪ್ಪಾಳೆ ಕೊರ್ಲೆ ಬಂದು ಲೈಕೋಸ್ಕರ ನಮ್ಮ ಜವನಾಟಿಕೆನು ದಯಮಲ್ತ ಹಾಲು ಮಲ್ತೋ ನೇರಬಲ್ಲಿ ಪ್ರೀತಿ ಪ್ರೇಮ ಒಂದು ಪಂಡದು ಇಂದು ಪೂರ ಅವಸ್ಥೆಲು ಕೇಂದ್ರ ಪ್ರಯೋಜನಜ್ಜಿ 14 ವರ್ಷದ ಜವನಿ ನಡತೊಂದು ಪಂಡಾಗ 20 ವರ್ಷದ ಜವಣೆ ಫಾಲೋ ಮಲ್ತೊಂದು ಪಂಡಿಗೆ ಪ್ರಿಯೇ ನಾನು ನಿನ್ನನ್ನು ಪ್ರೀತಿಸ್ತೇನೆ ಅಲ್ಲಿ ರಪಕ್ಕ ಕೇಂಡಲ್ಲಿ ಈ ಫೇಸ್ಬುಕ್ ಲಜ್ಜ ಫ್ರೆಂಡ್ ರಿಕ್ವೆಸ್ಟ್ ಲಜ್ಜಿ ಮಾರಾಯ ಈತ ಬೇಗ ನಿನ್ನನ್ನು ತೂತುಜಿ ಎಂಚನಿಕ್ಕ ಪ್ರೀತಿ ಬರ್ತದೆ ಆತನ ಗಾಯ ಪಂಡಿಗೆ ಓ ಪ್ರಿಯೇ ಆ ನಿನ್ನ ನೀಲವಾದಂಥ ಜಡೆ ಆ ನಿನ್ನ ದಂತಪಂಕ್ತಿ ನನ್ನ ಮನಸ್ಸನ್ನು ಸೂರೆಗೊಂಡಿದೆ ಹಾಗಾಗಿ ಪ್ರೀತಿಸ್ತೆ ಕೂಡಲೇ ಪೊಣ್ಣು ಎಸ್ ಬಣ್ಣ ಎಸ್ ಪಂಡದು ಮಾರ್ಗದ ಬರಿಟ್ಟೆ ಟೋಪಂದ ಸೆಟ್ಟಲ್ಲ ಕೂಲಿದ ಸೆಟ್ಟಲ್ಲ ರಡ್ಲ ಲಕ್ಕದ ಎನ್ನ ಇಟ್ಟುಕೊಳ್ಳಿಲ್ಲ ಕೊಂದೋಗೋದು ನನಗೆ ಬೇಡ ಅದು ಕೊನ್ನೆ ಮಾತಾಡೋದಕ್ಕಿಂತ ನಾನು ಇಟ್ಟದ್ದು ನಿನಗೆ ಅದರ ಮೇಲೆ ಪ್ರೀತಿ ಬಂದಿದೆಯಲ್ಲ ಅದನ್ನೊಮ್ಮೆ ಕೊಂದೋಗುದು. ಈ ಭ್ರಾಂತಿದ ಪಿರವಡು ಬಲ್ತದು ದಯಮಲ್ತದು ಆ್ಯಸಿಡ್ ಎಸೆದ 10 ಬಾರಿ ಜುಲಿದ ಮೊರಣಿ 12 ಗಂಟೆ 1 ಗಂಟೆ ರಾತ್ರಿಗೆ ಬ್ಯಾಂಗ್ಳೂರು ನಡು ಪೇಂಟೆಡ್ ಒಂದುಂಡು ಪೊಣ್ಣಾಗೋಸ್ಕರ ಮಾರಾಮಾರಿ ತಲ್ವಾರು ಬತ್ತೊಂದು ಆಲೋಚನೆ ಮಲ್ಪೋಡ್ ನಮ್ಮ ನಮ್ಮ ಫೇಸ್ಬುಕ್ ಐಟು ನೆಟ್ಟು ಒಂಜೆಟ್ಟು ಒತ್ತು ನೆಟ್ಟು ತಪ್ಪಾದು ಏರೇರು ಹಾಕೊಂದು ಸೈಪುಣಂಚಿನ ಪರಿಸ್ಥಿತಿ ಬರ್ಕೊಂಡು ಕುಡ್ಲಾಡ ಏರ್ಪೋರ್ಟ್ ಅಂಚೆನ ಐನೆ ಮೊರಣಿ ಈ ಪ್ರೇಮಿಲು ತಿರ್ಗೊಂದು ತಿರ್ಗೊಂದು ಬತ್ತದು ಆಣು ಪೋದು ಫ್ಲೈಟ್ ಗುಳ್ಳಿಯ ಪೊಣ್ಣು ನೆಕ್ಸ್ಟ್ ಫ್ಲೈಟ್ ಪೋಯಾರ ಏರ್ಪೋರ್ಟ್ ಗುಳ್ಳಿಯ ಮೆಸೇಜ್ ಮಾಡ್ತಾಳೆ ಇವಾರಿಯ ಬಾಂಬರ್ ಆಯ್ಕೆ ಟುಂಕಾಂಡ ಅವಳು ಕುಳ್ಳು ಅವಳು ಕೈತಲ್ಲ ಜನ ತುಂಡು ಮೆಸೇಜ್ ಓಪನ್ ಮಾಡ್ತುನಾಗ ಬಾಂಬರ್ ಅಂದು ಆ ಪೊಲೀಸ್ ತಾರೇ ಬಾಂಬರ್ ಅಂದು ಬರ್ತದೆ ಜಪಡಾಯ ಪೂರ ಜಪಡಾಯರೆ ಫಿರಣ ಇವತ್ತನೆ 4 ಗಂಟೆ ಫ್ಲೈಟ್ ಲೇಟ್ ಅಧಿಕ ಪ್ರಸಂಗ ಐಕೆ ನಮ್ಮ ಒತ್ತು ನೆಟ್ಟು ತೋಡು ಕರಿನ ಮೇ 18 ತಾರೀಕು ದಾನಿ ವಿಠಲ್ ನಾಯಕ್ ಓಂ ಶಾಂತಿ ಬಾಡ್ದಿತ್ತು ಮುರಣಿ ವರ್ಷಂತಿ ಕಾಯಿನಾತೇನು ಎರ ವಿಠಲ್ ದಾಸರಂದು ಪೋಯಿನಾರು ಫೋಟೋ ಪಾಡ್ದು ಒಳ್ಳೆ ಕಾರ್ಯಕ್ರಮ ಕೊಡ್ತಾ ಇದ್ರು ನಮ್ಮನ್ನು ಅಗಳಿದ್ದಾರೆ ಪಿರ ಎಂಕೆ ಫೋನ್ ಇದು ಪೋಯಾರಿಗೆ ಅತ್ತ ಅಗಲಿಗೆ ಪುಣಃ ತಡೆಟ್ಟು ಸಿಮ್ ದೀಪೇರು ಅದು ಓಡಿಬಿಟ್ಟದ ಪರಿಸ್ಥಿತಿ ಒತ್ತಡ ಕಮ್ಮಿ ಆವಡು ಲೆಕ್ಕಡದ ಹೆಚ್ಚ ಒತ್ತಡ ಅವೇ ನಂಗೆ ನೀ ಮಾರಕಾವನ್ನು ಐಕೆ ಇಂಕ ಸುಮಾರು ಜನ ಪಂಡೇರು ಇರು ಪೊಣ್ಣುಲೆಗೆ ಮಾತ್ರ ಜಾಗ್ರತೆ ಪಣ್ಪರ್ ಮಾರ್ರೆ ಪ್ರೀತಿ ಮಲ್ತನಕ ಪಣ್ಪರು ಅಮ್ಮೇರ್ನಕಲ ವಿಷಯ ಇರೇಗೆ ಈತನೇಟ ದಿಗ್ಗಿದ್ದ ಅಂದು ಇರೊಂಜಿ ಅಮ್ಮೇರ ಅದಿಂಚ ಅನ್ಕೊಂಡ ಅಂದು ಇಂಕ ಒಂಜಿ ಡೌಟ್ ಇತ್ತು ಅಪ್ಪನ ಕಂಡ ನಿನ್ಲ ಅಪ್ಪ ಅಂದಲೆ ಪುಣೆತಿ ನಮ್ಮ ಒಂಜಿ ತಿಂಡಿ ಮಲ್ಪತ್ತ ಐನ್ಲ ಅಪ್ಪ ಅಂದಲೆ ಅವು ರಡ್ಡ್ಲ ಒಟ್ಟಿಗೆ ಪುದರ್ದ ಇருந்து ಒಂಜಿ ದಿನ ಒಂಜಿ ಅಪ್ಪ ದೆತ್ತದು ತುಯ್ಯ ತೂಣಗ ವಿಷಯ ಗೊತ್ತಾಣ ಈ ಅಪ್ಪ ಎಪ್ಪಲ ಅಡಿಗರೆಂಚೊಂದೆ ಪುಣ್ಯ ಕೆಲವಿಲ್ಲ ಅಮ್ಮೇರ್ನ ಪರಿಸ್ಥಿತಿ ಇಲ್ಲ ಆತೆಪ್ಪ ಕುಟುಂಬ ಸಂಸಾರನು ದಿಂಜ ಒಂದು ದಿಂಜ ಒಂದು ತುಂಬೊಂದು ಅಮ್ಮೇರ ಅಡಿಗರೆಂಚುನ ಬೊಡೆದಿಗೆ ಗೊತ್ತಾ ಇರಲಜ್ಜಿ ಜೋಕ್ಲೆ ಗೊತ್ತಾ ಇರಲಜ್ಜಿ ಇಲ್ಲಡೆ ಗ್ಯಾಸ್ ಆವಡು ಬಾಲೆಗೆ ಪೀಸ್ ಆವಡು ಎಂಕೊಂತ ಕಾಸಾವಡು ಹೆಂಚಿನ ಅವಸ್ಥೆ ಅಂತ ಗೋಬಿ ಮಂಚೂರಿ ಅವು ಒಂದು ಪತ್ತೊಂದು ಪೂರ ಬೈಕ್ಡು 4 ಕಟ್ಟು ಪತ್ತೊಂದು ಪೋದು ವಾರ್ನ್ ಮಾಡ್ತಾರಲ್ಲ ಗೇಟ್ ದೆಪ್ಪೆರ ಬರ ನನ್ನ ಜೋಕ್ಲು ಇಲ್ಲಿ ಅಮ್ಮೇರು ಕೊಡಪ್ಪುಣಿ ಪಾಪ ಬೆಂದು ಅಂಚಿನ ಜೋಕ್ಲಿತ್ತಿನ ದಾನೆ ಅಲ್ಪಡು ಬಂಡ ಈ ಗೋಬಿ ಮಂಚೂರಿನ ತೋಚ್ಪಾಡು ದೆತ್ತು ನಾಯಿಗಾಡು ಮಣದನ್ನ ನಾಯಿ ಬರ್ಪಣಿಗೆ ತುಂಬ ಬರ್ಪಿರ ಅಮ್ಮೇರ್ನ ಬಗ್ಗೆ ಎಲ್ಲ ಒಂತೆ ಆಲೋಚನೆ ಮಲ್ತೊನ್ಲಿ ದಾಯಪಣದಾಂಡ ಬೊಡೆದಿಗೆ ಸಂಬಂಧದಕ್ಲ ಮದ್ಮೆ ಇತ್ತಂದ್ರ 8,000 ಡ್ರೆಸ್ ಬೋಡನ್ಲದೆ ತೊಂದು ಬಂದ್ಪೇರು ಜೋಕ್ಲಿಗೆ ಬರ್ತ್ಡೇ ಇತ್ತಂದ 8,000 ಡ್ರೆಸ್ ಬೋಡನ್ಲದೆ ತೊಂದು ಬಂದ್ಪೇರು ಈರೆ ಗೊಂಜಿ ಪೊಸತ್ತದೆ ತೊಂಡ್ಲೆ ಬಣ್ಣಗ ಯಾನು ಮುರಣಿ ದೆತ್ತನ ಒರಣೆ ಪಾಡ್ನೆ ಐನೇ ಇಸ್ತ್ರಿ ಪಾಡ್ದು ಪಾಡ್ಬೆ ಪಣ್ಪಣಂಚಿನ ಒಂಜಿ ತ್ಯಾಗ ಜೀವಿ ಇಲ್ಲಲ್ಲ ಅಮ್ಮೇರುಲ್ಲೆರತ್ತ ಕೆಲವಿಲ್ಲಲ್ಲ ಅಮ್ಮೇರು ATM machine ಹಿಡಿದು ಕಡೆ ಒಂದುಲ್ಲೆ ರಂಚ ಬೇಜಾರಡೆ ಅನ್ ಮಾಡ್ಬಿಡಿ ಈ ವಿಷಯ ಅಪ್ಪನ ಕರೆಂಚರ ಬುಡೋಡ್ಚಿ ದುಂಬುಬುರ ಅದು ಮಾತೇರ್ನ ಇಲ್ಲ ಅಂದ ಇನಿಯಾನಲ್ಲ ಅಂತೆ ಸರಿ ಆಡೋದು ಪಾತೇರ್ನ ಮಾತೇರ್ನ ಇಲ್ಲ ಅಂದತ್ತು ಕೆಲವಿಲ್ಲಲು ಖಾಲಿ ಆ ಅಪ್ಪಮ್ಮನ ಬಂಗ ಜೋಕುಲ್ಡ ಈತೆ ಬಂದ್ಪುಣಿ ಅಪ್ಪಮ್ಮನ ಸಂಪಾದನೆ ಮೀರ್ನೇನು ಏಪ್ಪಾಲ ಡಿಮಾಂಡ್ ಮಲ್ಕೊಡ್ಚಿ ದುಂಬು ಬರ್ತ್ಡೇ ನೆಜ್ಜ ಪೂರ ಜೋಕುಲು ಜೂನ್ 1ಕ್ಕೆ ಬಿಟ್ಟುದಿನಿ ಶಾಲೆಡ್ ಬೋತುಳೆ ಜನನ ದಿನಾಂಕ ಜೂನ್ 1 ಜನನ ದಿನಾಂಕ ಜೂನ್ 1 ಐಡದ ಪಕ್ಕ date of birth and birthday ಬರ್ತೇನೆ ಇತ್ತೆ ಬರ್ತ್ಡೇ ಇತ್ತು ಇತ್ತೆ ಬರ್ಡೇ ನನ್ನ ಒಂತೆ ಸಮಯ ಡೇ ಪೋಪುಂಡು ಬರ್ ಎಲ್ಲ ಬರ್ ಇತ್ತೆ ಪುರ ಎಲ್ಲಿ ಆತ ವಿಷಯ ದುಂಬು ಪುರ ನಾರಾಯಣ ಅನಂತಮೂರ್ತಿ ಪದ್ಮನಾಭ ಅಂದ್ ಪುರ ಪುದಾರ್ ಇತ್ತೆ ಪುರ ಎಲ್ಲೆಲ್ಲಿಯ ಪುದಾರ್ ಅಮ್ಮೇರ್ನ ಪುದರ್ದು ಒಂಜಿ ಅಕ್ಷರ, ಅಪ್ಪನ ಪುದರ್ದು ಒಂಜಿ ಅಕ್ಷರ. ಅಪ್ಪನ ಪುದರ ಪೂರ್ಣಿಮಾ, ಅಮ್ಮೇರ್ನ ಪುದರ ಕಿಶೋರ್. ಆ ಬಾಲ್ಯದ ಬರ್ತ್ಡೇಗೆ ಲೆಪ್ಪೊಡಾಂಡ ಎಲ್ಲ ಸೇಮ್ ಎಜಸ್ಟ್ ಆಪಣೊಂದು ಹೊಂದಿಸಿ ಬರೆಯಿರಿ. ಮಗುವಿನ ಹೆಸರು ಮತ್ತು ಶಬ್ದ ಅಂಚಾದು ಎಂಕ್ಲೆ ಗೊತ್ತುಂಡು. ಬರ್ತ್ಡೇಗೆ ದೆತ್ತನ ಡ್ರೆಸ್ ದುಂಬುದ ಲೆಕ್ಕ ಡ್ರೆಸ್ ದೆತ್ತು ಕೊರೋಡೊಂದು ಪಂಡ್ಪಣಂತೆ ಕೆಲವಿಲ್ಲದ ಜೋಕುಲು ಮಾತಾತ್ ಈತೆ ಸಾವಿರದ ಬೋಡೊಂದು ಡಿಮಾಂಡ್ ಮಲ್ಪೇರು. ದಯವಂಡ ಫ್ರೆಂಡ್ ಎತ್ತು ಸಾವಿರದ ಪಾಡ್ದಲ್ಲ, 500 ಎತ್ತ ಜಾಸ್ತಿ ಇದ ಬೋಡು. ನಂಗೆ ಗೊತ್ತುಂಡು ಬರ್ತ್ಡೇ ದೆತ್ತನ ಡ್ರೆಸ್ ರಡ್ಡು ಸರ್ತಿ ದೆಚ್ಚ ಪಾಡ್ರ ಆಪುಜಿ, ಪಾಡ್ನಾನಿ ಬರ್ಕಾತ ನಡಪೆರ್ಲ ಆಪುಜಿ. ಏಳು ಫೀಟ್ ಅಂತರ ಕೊರೋನಾಡು ಬತ್ತನ ಸುರುಕಿ ಬತ್ತನ ಅಂಚಾದು ಮಲ್ಪುಲೆ ಅಪ್ಪೆ ಅಮ್ಮ ಅಪ್ಪ ಇರಡ ಕಾಸಿಜ್ಜಿಂದಾಂಡ ದಾಲ ಬೊಡ್ಚಿಯನ್ನ ಬರ್ತ್ಡೇ ಒಂಜಿ ಎಲ್ಲಿ ಕಡಿಮೆ ಕ್ರಾಯದ ಒಂಜಿ ಬೋಡಂಡ ಡ್ರೆಸ್ ನಿಖಲ್ನ ಸಂತೋಷಕ್ಕೆ ದೆಪ್ಪುಲೆ ಓಬಾವಣ್ಣಂಜಿ ಒಂಜಿ ದೇವಸ್ಥಾನಕ್ಕೆ ಬೋದು ದೇವರಿಗೆ ಒಂಜಿ ಅರ್ಚನೆ ಮಲ್ಪಾದ ಬರ್ಕ ಅಂದ್ ನಮ್ಮ ಜೋಕಲ್ನ ಬಾಯಿಡ ಬತ್ತಡು. ಆ ಜೋಕಲ್ನ ಬದುಕಬಾ ಅಪ್ಪೆ ಅಮ್ಮನ್ಲ ಬದುಕಾಬ ಬಂದು ಬೋಡೈನಾತ್ ಇಲ್ಲ ಇತ್ತಿನ ದಾಂಡ ಮಲ್ಪಡಪ್ಪ. ಸ್ವಾಸಾಯ ಗುಂಪುಡು ಲೋನ್ ದೆತ್ತದಲ್ಲ ಕೂಜಲ್ ಸ್ಟ್ರೈಟ್ನಿಂಗ್ ದಾಯ ಮಲ್ಪು ಅಂತೆ ಬಂಗ ಅರ್ಥ ಆಡತ್ತಿ. ಇದದುಲೇ ಮೂಳು ಕಾರ್ಯಕ್ರಮ ಪೂರ ಎಡ್ ಎಡ್ ನಡತ್ತೊಂದು ಒಳ ಒಂಜಿ ತಿಕ್ಕಿಡ್ ದೀತೇರಿ ಜನರೇಟರ್ ಗುಡು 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 ಪಣೊಂದುಂಡು. ಅವರ್ ಆಫ್ ಆಡಿಗೆತ್ತೆ ಪೂರ ರೆಚ್ಚೆ ಬೆಚ್ಚೆ ಮೆಕ್ಲು ಪೂರ ಬಲಿಪುಯರು ಬಾಕಿ ದಕ್ಕಲು ಮೊಬೈಲ್ ಡಿತ್ತನ ಲೈಟ್ ಪಾಡ್ದು ಕಿರ್ಪಾನೆ ದುಂಕ್ವಾನೆ ಅಲ್ಲಿ ಕಾರ್ ಜಮ ಕಣ್ಣು ಕೂಡ ಪೂರ ಅಮ್ಮೇರ್ ಲಂಚನೆ ಇಲ್ಲಲುಂಡತಿ ಜನರೇಟರ್ದ ಲೆಕ್ಕ ದೂರ ಉಂತೊಂದು ಕುಟುಂಬಗೂ ಬೊಲ್ಪು ಕೊರೊಂದು ಪೇರು ಗುಡು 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 ಗುಡು. ಆತ್ಮವಿಶ್ವಾಸ ಪನ್ಪುಣಂಚಿನ ಡೀಸಿಲ್ ಬೊಡೆದಿ ಜೋಕುಲು ಅಮ್ಮೇರೆಗೆ ಮೈತೋಂದಿಪ್ಪು. ಅಮ್ಮೇರೆಗೆ ಇಲ್ಲಲ್ದಕ್ಲು ಡೀಸಿಲ್ ಮೈತು ಜೇರು ಆರೇ ಡೀಸಿಲ್ ಮೈತೊಂದೇ ಅರ್ಪಿ ಅದು ವಿಷಯ ಅಂದ್ರೆ ಇಲ್ಲಡೆ ಬೋಣ ಗೆನ್ಪುಣಕ್ಲಿ ಜೀರೋ ಬೊಕ ಇಚ್ಚಿ ಸಾವು ಸೈಪುಡಿ ಒಂಜಿ ನರಮಣಿ ಗೆನ್ಪುಜಿ ಜೋಕುಲು ಒರಿ ಮಗೆಯುಳ್ಳೆ ತಬಲ ಬೋಡುವಂಡೆ ತಬಲದೆತ್ತು ಕೊರಿಯೆ, ನೀರ್ದ ಬಾಟ್ಲಿ ಬೋಡುವಂಡೆ ಅವಳದೆತ್ತು ಕೊರಿಯೆ, ಪೌಡರ್ ಬೋಡುವಂಡೆ ಅವಳದೆತ್ತು ಕೊರಿಯೆ, ಪೂರದೆತ್ತು ಪೋಣಗ ಪಾತಿರ್ನ ಗತಿ ಇಜ್ಜಿದ ಇಲ್ಲ ಅಲ್ಪ ದಾಯ್ತ ಪಾತಿರ್ ಅಂಚು ವ್ಯತ್ಯಾಸ ಮಳೆಪುಣಿದಾದಂಬೆ ಸಾಲ್ದೇರ್ಪಿಯ ಪಾಸೆ ಕೆಟ್ಟನೆ ಸಾಲದೆತ್ತ ಪಾಡಿಯ ಮಲೆಪ್ಪ ಸಾಲದೆತ್ತ ಪಾಡಿ ಮಂಜಲ ಕೂಜಲ್ ಬುಡಿ ಬೆಟ್ಟಿಗೆ ಮಲ್ಲ ಜಾಕಿರು ಸೇನಂದು ಇರತ್ತ ನಂಬೈ ಬಲ ಸಾಲದೆತ್ತ ಪಾಡು ಪಾಡು ಜನ ಪಾಡುಜಾ ಪೋಣಗ ಒಂಜಿ ರೂಪಾಯಿ ಕೊರ ನೀನು ಸಂಕದ ನಡುಟು ಬಿಡ್ದು ಬೋಪೆ ಬಾಸೆ ಕೆಟ್ಟನೆ ಪಾಡು ಬಲ ಬಲ ಎಂಚತ್ತಿನ ಅಂಚನೆ ಪಾಡು ಲಕ್ಕಿ ದಿಕ್ಕಿ ಒಂಜಿ ಗೌರವ ಕೊರಡುದು ಗೊತ್ತಿಜ್ಜಿ ದಿಕ್ಕಿ ಲಕ್ಕಿ ಪಾಡು ಕರೆಕ್ಟ್ ಪಾಡು. ದಾನೆ ನೆಕ್ಸ್ಟ್ ಉಳ್ಳಾಲ ಕ್ಷೇತ್ರದ ಓಟು ಕುಂತು ಬೇನೆ ನಿಂಚದಾಯ ಪಾಡ್ನಿಯ ಕರೆಕ್ಟ್ ನಿನ್ನ ಲವ್ವರ್ಗ ಪಾಡ್ನ ಬಾಸೆ ಕೆಟ್ಟನೆ ದುಂಬೆ ಅಂಚೆತ್ತಿನ ಅಂಚನೆ ಪಾಡು ಅಂಚ ಪಾಡ್ ಪೋ ಕುಳ್ಳು ಪೋ ಬೊಕ್ಕ ಗೌರವ ಕೊರ್ಪು ನಿನ್ನ ಅಮ್ಮೇರೆಗೊಂತೆ ಕಲ್ಪೋಡು ಗೊತ್ತಾಡತ್ತ ಕುಳ್ಳೊಂದು ಬೊಕ್ಕ ಪೋಣ ಕೊರ್ಪೆ ಆ ಕುಳ್ಳು ಅಂಚಾದು ಅವು ಡೀಸೆಲ್ ಜಾಸ್ತಿ ಆದ ಇಲ್ಲಡೆ ಬರ್ತದಂತೆ ಗಲಾಟೆ ಮಾಡ್ತಾನೆ ಮಗೇನೆ ಅಮ್ಮೇರೆ ನಾಯಿ ಬಂಡಿ ಆಮೇಲೆ ಬೆಚ್ಚ ಏನೋ ನಾಯಿ ಪಂಡ ಬಾಸೆ ಕೆಟ್ಟನೆ ಕುಕ್ಕು ಕುಕ್ಕು ಕುಡೋರವಣ್ಣು ಕುಕ್ಕು ಅತ್ತು ಕುಡೋರವಣ್ಣು ಅಮ್ಮೇರೆ ಇರೊಂಜಿ ನಾಯಿ ಬಂಡಿ ಏನೋ ನಾಯಿ ಪಂಪ ಬಾಸೆ ಕೆಟ್ಟನೆ ನಿನ್ನ ಅಮ್ಮೆ ನಾಯಿ ಬಂಡಿ ಕ್ಲಿಯರ್ ಅದಕ್ಕೋಸ್ಕರ ಓವ್ಯ ವಸ್ತು ಇಪ್ಪುಣಗ ನಂಗೆ ಗೊತ್ತಾಪುಜಿ ಇತ ಕೋಡೆತ್ತನು ಮುರಣಿತ್ತನು ಗೊತ್ತಾಪುಜಿ ಇನಿ ಗಾಂಧಿ ಜಯಂತಿ ಇನಿಜ್ಜಿ ಇನಿ ಗೊತ್ತಾಪು ಕಮ್ಮಿ ಕಾಣ್ಲಾವು ಕೋಡೆನಿದೆ ತೀತು ಅಂದತ ಓವೇ ಒಂಜಿ ವಸ್ತು ಇಪ್ಪುಣಗ ನಂಗೆ ಗೊತ್ತಾಪುಜಿ ಗಂಡನನ್ನು ಚೆನ್ನಾಗಿ ನೋಡ್ಕೊಳ್ಬೇಕು, ಅಪ್ಪನನ್ನು ಚೆನ್ನಾಗಿ ನೋಡ್ಕೊಳ್ಬೇಕು, ಗಂಡನಿಗೆ ಸಿಗುವ ಗೌರವ ಗಂಡನಿಗೆ ಕೊಡಬೇಕು, ಅಪ್ಪನಿಗೆ ಕೊಡುವ ಗೌರವ ಅಪ್ಪನಿಗೆ ಕೊಡಬೇಕು. ಇಲ್ಲದಿದ್ರೆ ಏನಾಗ್ತದೆ? ಗಂಡನೆಂದರ ಮನೆಯ ದೇವರು ಕಣವ್ವ, ಗಂಡನ ಜೋಪಾನ ಮಾಡಿ ನನ್ನವ್ವ, ಗಂಡನ ಜೋಪಾನ ಮಾಡಿ ನನ್ನವ್ವ. ಗಂಡನ ಮನೆಯ ದೇವರು ಕಣವ್ವ, ಗಂಡನ ಜೋಪಾನ ಮಾಡಿ ನನ್ನವ್ವ, ಗಂಡನ ಜೋಪಾನ ಮಾಡಿ ನನ್ನವ್ವ. ಅರಸಿನ ಕುಂಕುಮ ನಿನ್ನ ಗೊತ್ತು ತಾನವ್ವ, ಅರಸಿನ ಕುಂಕುಮ ನಿನ್ನ ಗೊತ್ತು ತಾನವ್ವ. ಅಸ್ಥಾನ ಹೋದ ಮೇಲೆ ದೇವಸ್ಥಾನ ಯಾಕವ್ವ, ಕರಿಮಣಿ ಮಾಂಗಲ್ಯ பொன்னிನ ರಾಶಿಯವ್ವ, ಕರಿಮಣಿ ಮಾಂಗಲ್ಯ பொன்னிನ ರಾಶಿಯವ್ವ. ಆ ರಾಶಿ ಹೋದ ಮೇಲೆ ನೀ ಪರದೇಶಿಯವ್ವ, ಮುಂಗೈನ ಬಳೆಗಳು ಮುತ್ತೈದೆ ಸ್ಥಾನವವ್ವ, ಮುಂಗೈನ ಬಳೆಗಳು ಮುತ್ತೈದೆ ಸ್ಥಾನವವ್ವ. ಆ ಬಳೆ ಹೋದ ಮೇಲೆ ಬಳೆಗೂ ಬೆಳವ್ವ, ಮಲ್ಲಿ ಕೂದಲ ಮೇಲೆ ಮಲ್ಲಿಗೆಯ ಹೂದಂತೆ, ಮಲ್ಲಿ ಕೂದಲ ಮೇಲೆ ಮಲ್ಲಿಗೆಯ ಹೂದಂತೆ. ಆ ದಂಡೆ ಹೋದ ಮೇಲೆ ಮುಂದೆ ನಿನಗೆ ನವ್ವ, ನಿನ್ನ ಗಂಡ ಹುಚ್ಚನೆಂದು ನೀ ಹೆಚ್ಚು ಭಯಬೇಡ, ನಿನ್ನ ಗಂಡ ಹುಚ್ಚನೆಂದು ನೀ ಹೆಚ್ಚು ಭಯಬೇಡ. ಆ ಹುಚ್ಚು ಹೋದ ಮೇಲೆ ನೀ ಹುಚ್ಚಿ ಕಣವ್ವ, ಗಂಡನ ಜೋಪಾನ ಮಾಡಿ ನನ್ನವ್ವ, ಗಂಡನ ಜೋಪಾನ ಮಾಡಿ ನನ್ನವ್ವ. ಗಂಡಾನಂದರ ಮನೆಯ ದೇವರು ಕಣವ್ವ, ಗಂಡನ ಜೋಪಾನ ಮಾಡಿ ನನ್ನವ್ವ, ಗಂಡನ ಜೋಪಾನ ಮಾಡಿ ನನ್ನವ್ವ, ಗಂಡನ ಜೋಪಾನ ಮಾಡಿ ನನ್ನವ್ವ. ಒಂಜಿ ಚಪ್ಪಾಳೆ ಪಾಡ್ಲೆ ಬಂದು ಲೈಕೋಸ್ಕರ ಇಲ್ಲಲ್ಲ ಮಾನವೀಯ ಸಂಬಂಧ ಡೆಡಿಪಾಡು ಒಂಜಿ 10 40 ವರ್ಷ ತುಂಬ ಇಲ್ಲಲ್ಲ ಹಿರಿಯ ಕ್ಲೇರಂಡ ಕುಳ್ಳೊಂದಿತ್ತಿರನ ಮಗೆ ಓಡೆ ಪೋತೆ ಎಂದು ಕೆಂಡ ಕರೆಕ್ಟ್ ಮಾಡಂತೀರಿ. ಮಗೆ ಇಂಚಿನಾಡೆ ಪೋತೆ ಈತು ಬರ್ತುಗು ಬರ್ಪೆಂದು ಆತ ಬರ್ತುಗು ಮಗೆಲ್ಲ ಬರಂತೆ ಇತ್ತೆ ಬದುಕೇನಿಲ್ಲ ಮಗೆ ಓಡೆ ಪೋತೆ ಎಂದು ಪೋತೆ ಆತಿ ಮಗಲ ಬರ್ಪುಣ ಅರ್ಧ ಗಂಟೆ ಲೇಟ್ ಆಣದಾಂಡ ಅಪ್ಪ ಅಮ್ಮೆ ವಾಟ್ಸಪ್ ಐತು ಉಪಣಂಚಿನ ಪರಿಸ್ಥಿತಿ ಒಳ್ಳು ತಿಕ್ಕಿದು ಬೂರಿಯಲ್ಲ ಐಡಿ ಸಮೇತ ಸಿಕ್ಕಿ ಬಿದ್ದ ಜೋಡಿಗಳು ಕಾಡಿನಲ್ಲಿ ಅವು ಬರ್ಪುಣ ಇತ್ತೆ ಆಲೋಚನೆ ಮಲ್ತೋ ನೋಡು ನಮ್ಮ ಒಂದು ಆಯರವಲ್ಲಿ ಒಂಜಿ ಇಲ್ಲಲ್ಲ ಮೂಜಿ ವರ್ಷದ ಆಣು ಬಾಲೆನ್ಲೆ ತಂದು ಮೂಜಿ 4 ವರ್ಷದ ಆಣು ಬಾಲೆನ್ಲೆ ತಂದು ಅಪ್ಪೆ ಅಮ್ಮೆ ಡಿನ್ನರ್ಗೆ ಹೋಗ್ತೀವಿ. ಅಪ್ಪೆ ಅಪ್ಪೆ ನಾತೆ ಗುಳ್ಳೇರು ಅಮ್ಮೆರ ಅಮ್ಮೆರ ನಾತೆ ಗುಳ್ಳೇರು ಅರ್ಧ ಗಂಟೆ ಕರಿದು ಬಾಲೆ ಬಲ್ತೋ ಒಂದು ಬತ್ತದು ಅಪ್ಪೆನ ನಡು ಬೆರಿ ಕೊಂಜಿ ಡಿಪ್ಪದಿ ಐಕ್ ಪಣ್ಪುಣೆ ನಡು ಬೆರಿಟ್ಟು ಜಾಗೆ ಬಿಡೋಡ್ಚಿ ಜೋಕುಲಾಕ ಬಾ ಕೆಲವು ದಕ್ಲು ಏತ್ ಜಾಗೆ ಬಿಡ್ಪೇರು ಪಂಡ ಐನಾಜಿ ಜೋಕುಲು ಹಾಕೋಣ ಆತ ಜಾಗೆ ಬಿಡ್ಪೇರು ನಡು ಬೆರಿಟ್ಟು ಜಾಗೆ ಬಿಡೋಡ್ಚಿ ಆಣಿ ಮೂಳೊಂಜಿ ಜಾಗೆ ಬಿಡ್ದು ವ್ಯಾಕ್ಸಿನ್ ಬತ್ತಂಡು ನಡು ಬೆರಿಟ್ಟು ಜಾಗೆ ಬಿಡೋಡ್ಚಿ ಜೋಕುಲು ಹಾಕುವ ಬಲ್ತೊಂದು ಬತ್ತು ಡಿಬ್ಬ ಹಾಕಿ ಹಬ್ಬ ಅಡಿಗೆದ ಯಾಕೆ ನಿಮಗೆ ಬಾಸೆಗಿತ್ನೆ ಅವಳೆ ಜಾಗೆ ಪುಣಕ ಬೊಕ ಬೇತೆ ಹೊಡೆ ಹಾಕೋಣೆ ಅಂಟಿ ಹಾಕಂದೆ ಪಣ ಎಂಕ ಪಡ್ಕೆ ಹಾಕೊಂಡು ಆಚಿಗೆ ಮಾನ ಮರ್ಯಾದೆ ಇತ್ತು ಈತ ಜನಕ್ಕಲ್ನ ಇದ್ರು ಪಡ್ಕೆ ಅಂದ ಬಂಡತ್ತಯ್ಯ ಮರ್ಯಾದೆ ಕೆಟ್ಟನೆ ಮರ್ಯಾದೆ ಬೋಂಡತ್ತ ನಿಕ್ಕೆ ನಿಕ್ಕೆ ನೆಕ್ಕೇನೆ ಲೆದಾರ್ ಬುಜ್ಜಿನಿ ನಾನು ಓಡೆಗ್ಲ ನನ್ನ ದುಂಬುಗು ಇನಿಯೇ ಲಾಸ್ಟ್ ನನ್ನ ದುಂಬುಗು ಪಡಿಕೆ ಬತ್ತಂಡ ಗುಟ್ಟು ಅಂದು ಬನವು ಇಂಜಿನ ನೋಡು ಗುಟ್ಟು ಇಂಜಿನ ನೋಡು ಗುಟ್ಟು ಗುಟ್ಟು ಬಂಡ್ರಂಡಮ್ಮ ಬಂಡ್ಲ ಏನ್ಲೆ ತೊಂಬ ಒಪ್ಪಂದಾಂಡು ಇಲ್ಲಡೆ ಪೋಯಿರು ಬಾಲೆ ಗ್ರಾಚಾರಗ ಅಮ್ಮೇರ ನೋಟುಗೆ ಜೆತ್ತುನಿ ಅಮ್ಮೇರೆಗೊಂದು ಸಂಗತಿ ಹೊತ್ತಿಚ್ಚು ಬಾಲೆ ಬೊಲ್ಪುಗು ಮೂಜೆ ಮುಕ್ಕಾಲಿಕ್ಕೆ ಅಮ್ಮೇರೆ ಲಕ್ಕ ಅದು ಪಣ್ಪುಂಡು ಅಪ್ಪ ಎಂಕ ಗುಟ್ಟು ಅನ್ನೋಡು ಚೊರಿಪುವೆ ಮೂಜಿಗಾಸ್ತೆ ಕೋಡೆ ಕಾರ್ಯಕ್ರಮ ಅದು ಬಣ್ಣಗಣಿ ಲೋಕ ಜಿಂಕಿ ಇತ್ತೆ ಗುಟ್ಟು ನಿನ್ನ ನಿದ್ರೆ ಗುಟ್ಟೆಲ್ಲ ಬುಲ್ಬು ಜಿಬು ಅಂದು ಮೇ ಒಂಜಿ ಲೀಟರ್ ಸ್ಪ್ರೈಟ್ ಬರ್ತಿ ಓಡಿ ಜೆತ್ತಿ ಅಪ್ಪ ಅಂಕಿತ್ತೇನೆ ನೋಡುವಂಡೆ ಬೊಡ್ಚಿ ಬಂಗಾರು ಎಲ್ಲ ಅನ್ಕೇಂದು ಬಂದು ಅವು ಬೆಡ್ಲ ಕುರ್ಲ ಬೆಡ್ ಅವು ಹ್ಞೂ ಅವು ಉಣ್ಗಾವಡಂಡ ಕ್ರೇನ್ ಡೇದಿ ಓಡಾತಿ ಮಿತ್ ಅಪ್ಪ ಎಂಕಿತ್ತೇನೆ ನೋಡು ಭಾಷೆ ಕೆಟ್ಟನ ಅಂಚಲ ಪಣ್ಪ ಅಂದಂಡ ಮೆಲ್ಲ ಎನ್ನ ಕೆಬಿಟ್ಟು ಪಣ್ಲ ಬೇ ಒಂಜಿ ಲೀಟರ್ ಪೂರ್ತಿ ಕೆಬಿಟ್ಟು ಬಂಡಿ ಅಮ್ಮೆ ಮಣದಣಿ ಚೆಂಬು ಅತೊಂದು ಕೆಬಿತ ಡಾಕ್ಟ್ರನಾಗ ಆಯ್ತಲ್ಲ ಉಳ್ಳಿ ಮುಕ್ಕಾಲ್ವಾಸಿ ನನ್ನ ಹೆಂಡತಿ ಸ್ಟ್ರಾ ಹಾಕಿ ಹೇಳ್ತಿದ್ದಾಳೆ ಡಾಕ್ಟ್ರೆ ಸ್ವಲ್ಪ ಕುಳು ಹೇಳ್ತಾಂಟ್ರು ಇಲ್ಲ ಒಂಜಿ ಮಾನವೀಯ ಸಂಬಂಧ ಅಜ್ಜಿಂದ ಕತೆ ಆಪಣೆ ಯಾಕೆ ಮಕ್ಕಳು ತಾಳುವುದಿಲ್ಲ ಯಾಕೆ ಹೇಳಿದ್ದು ಕೇಳುವುದಿಲ್ಲ ಯಾಕೆ ಮಕ್ಕಳು ತಾಳಬೇಕಾದರೆ ಮನೆಯಲ್ಲೊಂದು ತಾಳಬೇಕು ಅಂడి ಭಜನೆ ದೂರ ಏನನೇ ಸಮಸ್ಯೆ ನಂಗೆ ಪ್ರತಿ ಇಲ್ಲಲೂ ಬೊಲ್ಬುಗು ಬಯ್ಯಾಡ ತಾಳಕ್ಕೆ ಏನೊಂದಿತ್ತು ಇನ್ನು ವಿಡಿಯೋ ಗೇಮ್ ಇಡೋದು ಕೆರ್ಪುಣೆ ಜಾತ್ರೆಗೆ ಬೋಂಡ ಪಿಸ್ತೂಲು ಮೂಜಿ ಕಂಡ ನೀ ಮೂಜಿ ಬೋಡೆಡ್ದಿದ್ದು ಕಮ್ಮಿದ ಧಾರಾವಾಹಿ ಹೆಜ್ಜಿ ಸಿನಿಮಾಡ ಪಿರ ಕಡ್ಪುಣೆ ಬದುಕುಣೆ ನೇಪ ತೋಜ್ಪ ಒಂದಿಲ್ಲ ನಮ್ಮ ಜೋಕ್ಲಿಗೆ ಬೊಕ ಜೋಕುಲ ಹಾಳಾಯ ಅಂದ್ ಮಣ್ಪಾತ ನಮ್ಮ ಬದುಕುನ ಸಾಧಿ ನೇಪ ಕಲ್ಪ ಒಂದಿಲ್ಲ ಅದಕ್ಕೋಸ್ಕರ ಇಲ್ಲಡೆ ತಾಳದ ಶಬ್ದ ಅವಡು ಒಂಜಿ ಇಲ್ಲ ಸಂಪೂರ್ಣ ನಾಶ ಆದ ನೆಕ್ಸ್ಟ್ ಅಷ್ಟಮಂಗಳ ಪ್ರಶ್ನೆ ದಿನಗ ಜೋಯಿಸರ್ ಪೇರ್ತುಲ್ಲ ಈ ಇಲ್ಲಲ್ಲ ಭಜನೆ ಒಂದಿತ್ತು ಪೇರು ದುಂಬು ಭಜನೆ ಒಂದಿತ್ತು ಈ ಇಲ್ಲಲ್ಲ ಪೇರು ಈ ಇಲ್ಲಲ್ಲ ಬಿಗ್ ಬಾಸ್ ಒಂದಿತ್ತು ಪೂಜೆ ಇಲ್ಲಲ್ಲ ದಯಮಲ್ತದ ತಾಳದ ಶಬ್ದ ಇಪ್ಪಾಡು ಅದಕ್ಕೆ ಮಕ್ಕಳು ತಾಳಬೇಕಾದರೆ ಯಾವ ಮನೆಯಲ್ಲಿ ಭಜನೆ ಆಗ್ತದೆ ಆ ಮನೆ ವಿಭಜನೆ ಆಗುವುದಿಲ್ಲ. ಐಕೆ ವಿಠ್ಠಲೆ ಬಂಡೇರು ಭಜನೆಗೆ ಮೂಲ ವಿಠ್ಠಲೆ ವಿಠ್ಠಲೆ ಬಂಡ ಕೃಷ್ಣನ ಟೀನ್ ಏಜಿದ ಅವತಾರ 13 ರಿಂದ 19 ಸಾದಿ ತಪ್ಪುನ ಪ್ರಾಯ ಉಂಡತ್ತ ನಮ್ಮ ನರಮಣ್ಯನ ಆ ಪ್ರಾಯದ ಕೃಷ್ಣಗೆ ವಿಠ್ಠಲ ಅಂದು ಬುದಾರ. ಒರಿಯೊರಿಗೆ ಒಂಜೊಂಜಿ ಪ್ರೀತಿ ನಂಕುಂಡತ್ತ ಗೋಬಿ ಮಂಚೂರಿ ಇಷ್ಟ, ಮಸಾಲೆ ದೋಸೆ ಇಷ್ಟ, ಪಿಜ್ಜಾ ಇಷ್ಟ. ಅಂಚನೆ ನಮಸ್ಕಾರ ಪ್ರಿಯೋ ಭಾನು ಸೂರ್ಯಗೆ ಪಲ್ಲ ನಮಸ್ಕಾರ ಇಷ್ಟಾಗೆ. ಅಭಿಷೇಕ ಪ್ರಿಯೋ ಶಿವ ಈಶ್ವರಗೆ ಅಭಿಷೇಕ ಮಲ್ತನ ಮಾತ್ರ ಖುಷಿ ಆಪುಣೆ. ಅಲಂಕಾರ ಪ್ರಿಯೋ ವಿಷ್ಣು ಐಕ ಸತ್ಯನಾರಾಯಣ ಪೂಜೆಗೆ ಏತ ಅಲಂಕಾರ ಮಲ್ತಂಡ ಆತೆಡ್ಡೆ. ವಿಠ್ಠಲೋ ಭಜನ ಪ್ರಿಯ ವಿಠ್ಠಲಗೆ ಭಜನೆ ಮಂಡ ಇಷ್ಟ. ಐಕ ಇಲ್ಲಲ್ಲ ಭಜನೆ ಅವಡು ಮೀಸಲಾತಿ ಇಜ್ಜಾಂದನ ಕ್ಷೇತ್ರ ನಮ್ಮ ಪುಷ್ಕಳ ಕುಮಾರರು ಹರಿಕತೆ ಪಣ್ಪೇರು ಭಾರಿ ಭಾರಿ ಎಡ್ಡೆಡ್. ಶಾಲೆಗೆ ಸೇರ್ಸನಗ ಜಾತಿ ಬೋರ್ಡು, ಜಾಬ್ಗೆ ಪೋಣಗ ಜಾತಿ ಬೋರ್ಡು, ಓಟು ಗುಂತುನಗ ಜಾತಿ ಬೋರ್ಡು, ಸ್ಕಾಲರ್ಶಿಪ್ಗೆ ಜಾತಿ ಬೋರ್ಡು. ಆಂಡ ನರಮಾನ್ಯನ ಸಾಮಾಜಿಕ ವಿಷಯಗಳಿಗೆ ಪೂರಾ ಜಾತಿ ಬೋರ್ಡಾಂಡಲ. ಆ ದೇವೆರನ ಭಕ್ತಿನ ಭಜನೆ ಮಲ್ಪೆರೆ ಜಾತಿ ಬೋರ್ಡು ಮಣ್ಪುಣ ಗತ್ಯಜ್ಜಿ ಮೀಸಲಾತಿ ಜಾಂಗನ ಒಂಜಿ ಕ್ಷೇತ್ರ ಉಂಡುಂದಾಂಡ ಅವು ದೇವೆರ್ನ ಭಜನೆ ಮಾತ್ರ. ವಾದಿನಲ ವಾಶಾಸ್ತ್ರುಳ್ಳ ದೇವಿರದಲ ಬಂತು ಇಂಚಿತ್ತನ ಜಾತಿದಾಯಿ ಈತೇ ಪೊರ್ತು ಭಜನೆ ಮಲ್ತಂಡ ಯಾನು ಖುಷಿಯಾಪೆ. ಪೂರ ಮೀಸಲಾತಿಲು ಸಾಮಾನ್ಯವಾದ ನಂಗೆ ಸಾಮಾಜಿಕ ಜೀವನದ ಬೋಡಾಯನ ಐಕ್ಯದಾಸರ ಬಣ್ಪೆರೆ ಜಾತಿ ಕುಲೋಲೋ ದಾಯಜ್ಞ ದಾಯಜ್ಞ ಜಾತಿ ಕುಲೋಲೋ ದಾಯಜ್ಞ ದಾಯಜ್ಞ ಪ್ರೀತಿಡು ಶಾರದೇನ ಪ್ರಾರ್ಥನೆ ಮಲ್ಪರ ಪ್ರೀತಿಡು ಶಾರದೇನ ಪ್ರಾರ್ಥನೆ ಮಲ್ಪರ ಜಾತಿ ಕುಲೋಲೋ ದಾಯಜ್ಞ ದಾಯಜ್ಞ ಜಾತಿ ಕುಲೋಲೋ ದಾಯಜ್ಞ ದಾಯಜ್ಞ. ಅವಾಗ ಒಟ್ರಾಸಿ ಮಾಡ್ಕೊಂಡಾಗ್ತಾ ಇದೆ. ನೀತಿ ನಿಯಮೋಡು ಭಕ್ತಿ ಜ್ಞಾನ ಮಾರ್ಗನು ವಾಮ ಮಾರ್ಗಗಳು ಬಂದು ನೋಡು ನೀತಿ ನಿಯಮೋಡು ಭಕ್ತಿ ಜ್ಞಾನ ಮಾರ್ಗನು ಭಕ್ತನು ಪ್ರೀತಿ ಗುಣದು ಆತ್ಮ ಜ್ಯೋತಿ ಸ್ವರೂಪನು ಪ್ರೀತಿ ಗುಣದು ಆತ್ಮ ಜ್ಯೋತಿ ಸ್ವರೂಪನು ಮಾತಾಜಿ ಐಕೆ ನರ ಜನ್ಮ ಬರ್ತದೆ ಅಂತೆ ಭಜನೆ ಮಲ್ಕೊಡು ನಮ್ಮ ನರ ಜನ್ಮ ಬರ್ತೀರಿ ನರಮಾನಿ ನರಮಾನಿ ಅಂಡೈತೆ ನರ ನರಟ್ಟು ಮಣಿ ಮಾತ್ರ ನರ ಜನ್ಮ ಬರ್ತೀರಿ ನರಮಾನಿ ಮದ ಪಾಂಡೆ ಹರಿ ಸ್ಮರಣೆ ಮರುತಿರಿ ಮದ ಮತ್ಸರ ಕಾಮ ವಿಕಾರ ಗೆದ್ದಿದೆ ಓಟದ ಗೆದ್ದಿಲ್ಲ ಮದ ಮತ್ಸರ ಕಾಮ ವಿಕಾರ ಗೆದ್ದಿದೆ ಮಧುಸೂದನನ ಧ್ಯಾನ ಮಲ್ಪುಣಾಯ ಐಕೆ ಮೀಸಲಾ ಸಿದ್ಧಾಂತನ ಕ್ಷೇತ್ರವು ಐಕೆ ನಿಖಲು ವಿಠ್ಠಲ ನಾಯಕಿಯರನ್ನು ಕಾರ್ಯಕ್ರಮಗಳು ಎತ್ತಾರೆ ಅಂಡ ಇಡಕ್ಕೆ ವಿಠ್ಠಲನವರಲ್ಲಿ ಎಪ್ಪಡು ನಮ್ಮ ಪಂಡರಾಪುರತ್ತ ಐಕೆ ಭಜನೆ ಅನಗ ಐನಾತು ಇಂಚ ಚಪ್ಪಾಳೆ ಪಾಡೋಡಿಗೆ ಇತ್ತೆ ವ್ಯಾಯಾಮ ತುಲೆ ನಮ್ಮ ಕೈಗೆ ಈತೆ ಕೇತನ ಒಂಜಿ ಈ ಬಿರೇಲಿಗೆ ಬಕ್ಕೊಂಜಿ ಈ ಬಿರೇಲಿಗೆ ನನ್ನ ಓವಾಂಡ ಪೊಸತ್ತು ವೈರಸ್ ಇಂಚ ಬತ್ತಂಡ ಬೊಕ್ಕ ಮೊಬೈಲ್ ಇಂಚ ನೆಲ್ಪಡತಿ ಐಕ ಆಯ್ನಾತಂತೆ ಭಜನೆ ಅನಗ ಕೆಲವುದಕ್ಲು ಭಜನೆ ಅನಗ ತಾಳ ಪಾಡ್ಬೇಕು ಕೆಲವುದಕ್ಲು ಭಜನೆ ಅನಗ ತಾಳ ಪಾಡುಜೇರು ಡಿ ಜೆ ಪಾಡ್ದ ಸರ್ತ ಓಳಂಡ I C you ಬಿನಿ D J ಪಂಡ ಕೆಲವು ಗುಲ್ಗುಸ್ತ ಪದಲಕ್ಕದುಂತು ಸುಲಭ ಡಿಸ್ಚಾರ್ಜ್ ಅನ್ಪು ಅವು ಇಪ್ಪಾಡು ಡಿ ಜೆ ಬಡಿಚಿ ಅನ್ಪಣತ್ತು ಅವು ಇಲ್ಲ ಇಪ್ಪಾಡು ಇಂದುಲ ಬೋಡತ್ತ ನಂಗೆ ಲಾಸ್ಟ್ಗೆ ಬೋಡೇನೆಂದು ಎತ್ತ 19 20ನೇ ಇಸ್ವಿಡ್ ಎಂಚಿನತ್ತನೆ ಉಳಾಯಿಗುಳ್ಳೊಂದು ದಾಲಜ್ಜ ಅದಕ್ಕೋಸ್ಕರ ಹೊರ ವಿಠ್ಠಲನ ಎಪ್ಪುಗಾರ ಏಹಿ ಓ ವಿಠಲೇ ಭಕ್ತ ಜನವಸಲೇ ಏಹಿ ಓ ವಿಠಲೇ ಭಕ್ತ ಜನವಸಲೇ ಭಕ್ತ ಜನವಸಲೇ ಕರುಣಾ ಕಲ್ಲೋರಿ ಕರುಣಾ ಕಲ್ಲೋರಿ ಪಾಂಡುರಂಗೆ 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 ಭಕ್ತ ಜನವಸಲೇ ಭಕ್ತ ಜನವಸಲೇ ಏಹಿ ಓ ವಿಠಲೇ ಭಕ್ತ ಜನವಸಲೇ ಭಕ್ತ ಜನವಸಲೇ ಸಕಲ ಜನಗ ಘನ ಪರಾಂಬರ ಪರಿತಾಪ ವಿಠಲ ಪಂಡರೀನಾಥ ಸಕಲ ಜನಗ ಘನ ಪರಾಂಬರ ಪರಿತಾಪ ಕೇಶಿರಾಜೆ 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 ಭಕ್ತ ಜನವಸಲೇ ಭಕ್ತ ಜನವಸಲೇ ನಮಾಮಣೆ ವಿಶ್ವಾಸಿ ಜನನಿ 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 ಶಾರದಾ ನಮಾಮಣೆ ವಿಶ್ವಾಸಿ ಜನನಿ ನಮಾಮಣೆ ವಿಶ್ವಾಸಿ ಜನನಿ ಚಿರಪ್ರಿಯಾಸಿ ಜನನಿ ಭಕ್ತರ ಭಜನೆ ಆವಡಿಲ್ಲ. ಇದು ಗೀತ ಸಾಹಿತ್ಯ ಸಂಭ್ರಮ ಭಾರಿ ಒಂಜಿ ಎಡ್ಡೆ ಸಭೆ. ನಿಖಿಲ್ನಂಚಿನ ಎಡ್ಡೆ ಪ್ರೇಕ್ಷಕರನ್ನು ಪಡೆಯೋಡುಂದ ಎಂಕಲಂಚಿನ ಕಲಾವಿದರು ಪುಣ್ಯ ಮಲ್ತಿಪ್ಪು. ಜನ ಸುಮಾರು ಸೇರ್ಬೇರಿ ಅವು ಬೇತ ವಿಷಯ. ಮೊರಣಂಜಿದಿಗಡು ಮಾರ್ಗದರಿಟ 500 ಜನ ಇತ್ತು. ಚಡ್ಡಿ ಬೊಳ್ಳೋಗು ಹತ್ತನೆ ಚಡ್ಡಿ ಅವು ನೀರು ದಿಂಜಿ ದಿಂಚತ್ತನೆ ಶುರು ಮಲ್ತೇರಿ. ಸೀನಣ್ಣೆ ಅದಿಪ್ಪಾಯ ಅವು ಸರಿ ಜಂಡಿಗೆ ಎತ್ತಲ್ಲ ಆಯ್ತೀರ ಬೊಕ್ಕೊಂಜನ ಉಂಡು ಸೀನಣ್ಣಡಂಚಿನ ಚಡ್ಡಿ ಅಂತ ತುಜಪ್ಪ ರಾಮಣ್ಣೆ ಅದಿಪ್ಪ ಒರಿಬೋದು ಇಂಚ ಕೋಲ್ಡ್ ಕುಟ್ಟಿ ಸೊ ಇಂಕವು ಆತನಟ್ಟ ಏರಾದಿಪ್ಪುಂದೇ ಅರ್ಕಾಟ ಪಾಡ್ನೆ ಒಂಜನ ಸೇರ್ನಿ. ಅಂಡ ನಿಖಿಲ್ ಭಕ್ತಿಡು ಪ್ರೀತಿಡು ಅಭಿಮಾನೋಡು ಎಲ್ಲ ನೆಕ್ಸ್ಟ್ ಜನರೇಷನ್ ಎಡ್ಡಾವಡು ಪಣ್ಪುಡಂಚಿನ ದೃಷ್ಟಿ ಮಾತ ಅಪ್ಪಮ್ಮಲ್ನ ಮನಸ್ಸು ಇಪ್ಪು. ಎಂಕಲ್ನ ಜೋಕುಲು ಎಡ್ಡಾವಡು ಎಡ್ಡೆ ಪಂಡ ದುಡ್ಡು ಮಲ್ಪೊಡೊಂದು ಅತ್ತು ಎಡ್ಡೆ ನರಮನ್ಯ ಅದು ಬದುಕೋಡಾತಿ. ಜೆತ್ತನವಳು ಮಾಲೆ ಪಾಡುನ ಬೇಲೆನ ಏರ್ಲ ಇಲ್ಲದ ಮಲ್ಪೆರ ಬಲ್ಲಿ ನಮ್ಮ ಬದುಕನ್ನು ನಮ್ಮ ಕಟ್ಟೋ ನೋಡು. ನಮ್ಮ ದಾಳ ಆಣು ದಾಂಡ 4 ದಿನ ಫ್ಲೆಕ್ಸ್ ಪಾಡ್ಬೇರು, 4 ದಿನ ಕರೆದು ಅವೇ ಫ್ಲೆಕ್ಸ್ಡ್ ಅಪ್ಪಳೆಲ್ಲ ಸೆಂಡಿಗೆಲ್ಲ ಉಣ್ಗಬೇಕು. ಅಪ್ಪ ಮಗ ಪೋಂಡು ಪೋಯಿನ ಐಕೆ ಜವನಾಟಿಗೆ ನೆಡ್ಡೆಗೆ ಉಪಯೋಗ ಮಲ್ತೋನ್ಗ ಬದುಕನ್ನು ಕಟ್ಟೋನ್ಗ ಜವಂದಿಯಲ್ಲೇಗಲ ಜವನೆರೆಗಲ ಯಾನ ಒಂಜಿ ಸಲಹೆ ಕೊರ್ಪಣೆ ಶಾರ್ಟ್ ಟೆಂಪರ್ ಕೋಪ ಇತ್ತು ಅಂತ ಕಮ್ಮಿ ಮಲ್ತೋನ್ಗೆ. ಹೊರ ಜವನಾಟಿಗೆ ಮಲ್ತನಂಚಿನ ತಪ್ಪುಡು ಇಡೀ ಜೀವನಕ್ಕೆ ಪೆಟ್ಟು ಬೂರ್ನಂಚಿನ ಪರಿಸ್ಥಿತಿ ಇಪ್ಪುಂಡವರು ಅವರು ಜಾಗ್ರತೆ ಮಲ್ತೋ ನೋಡು ನಮ್ಮ. ಅದಕ್ಕೋಸ್ಕರ ಈ ಶಾರದಾ ಮಾತೆನ ಕ್ಷೇತ್ರಡು ನಿಜವಾದ ತೋಣ್ಸೆ ಪುಷ್ಕಳ ಕುಮಾರ ನಮ್ಮನೆ ಇಡಲೆತ್ತೇರು 6 ಪರ್ವತ ಎಂಕ್ ಪ್ರಪಾತ ಎಂಕ್ಲು 6 ಸಿಂಧು ಎಂಕ್ಲೊಂಜಿ ಬಿಂದು ಆಂಡಲ ಇನ್ನಿತ ಶಾರದೋತ್ಸವ ಕಾರ್ಯಕ್ರಮ ನಮ್ಮ ಒಂದು ಓಳು ಕಾರ್ಯಕ್ರಮ ಇತ್ತಿಲ್ಲ. ಯಾನ ಸ್ಟೇಜ್ ದವಳು ಬೋದು ಇಂಚಕುಲು ಅಂತೆ ಅವು ಪೂರ ಪ್ರೇರಣೆ ಐಕ್ ನಿಕ್ಲ ಜೋಕ್ಲೆಗೆ ಎಡೆಡ್ಡೆ ಕಾರ್ಯಕ್ರಮ ದಾಡಿಲೆ ತಂದು ಪೋಲೆ ಅಕಲ್ ಕಲ್ತೋನ್ ಬಾ. ಒಂಜಿ ದಿಕ್ಕಡೆ ಕಾರ್ಯಕ್ರಮ ತೀರ್ಥ ಬಣ್ಣಗ ಚರ್ಮುರಿ ಮಾರೋಣ ಪೊಂಜೋವು ಬತ್ತದ ಪಂಡು ಸರ್ ನಮ್ಮೂರು ಹಾಸನ, ನನ್ನ ಮಗ ಈಗ 9ನೇ ಕ್ಲಾಸು, ಒಳ್ಳೆ ಯಕ್ಷಗಾನ ಕುಣಿತಾನೆ. ಅನ್ಪಂಡೆ ಹಾಸನದಲ್ಲಿ ಯಕ್ಷಗಾನ ಇಲ್ಲ ಅಲ್ವಾ? ಇಲ್ಲ ಸರ್, ನಾವು ಹೆಚ್ಚಾಗಿ ಯಕ್ಷಗಾನದ ಹತ್ರವೇ ಚರ್ಮುರಿ ಅಂಗಡಿ ಇಡುವುದು. ಅವ ಹೊಟ್ಟೆಯಲ್ಲಿರುವಾಗ ಸರ್ ದಿವಾಸರು ನಾವು ಯಕ್ಷಗಾನಕ್ಕೆ ಹೋಗಿ ಚರ್ಮುರಿ ಅಂಗಡಿ ಇಡ್ತಾ ಇದ್ದೆವು, ಅದೇ ಅವನಿಗೆ ಬಂದಿರಬೇಕು ಸರ್ ಒಂದು ತುಲೆ ಅಭಿಮನ್ಯುವಿನ ಕತೆಗೆ ಟ್ಯಾಲಿ ಬರ್ತದೆ. ఒక 4 ಕತೆ ಪುಸ್ತಕ ಓದುದು ಸ್ಪರ್ಧೆ ಮಲ್ತಿ ಬೆಟ್ಟಿಗೆ ಪರಿಸರ ರಕ್ಷಣೆ ಸ್ಪರ್ಧೆ ಮಲ್ತದ ಪ್ರಯೋಜನ ಜಿ. ಫಸ್ಟ್ ಬತ್ತನಾಯಕ ಪಾಟೆ, ಸೆಕೆಂಡ್ ಬತ್ತನಾಯಕ ಲೋಟೆ, ಥರ್ಡ್ ಬತ್ತನಾಯಕ ತಟ್ಟೆ. ಈ ಪಾಟೆ ತೆರಿಲ್ಲ ಸ್ಟೇಟಸ್ಗೆ ಪಾಡಿ ಲೈಕ್ ಬತ್ತುಂಡು ಬ್ಯೂಟಿಫುಲ್ ಪಾಟೆ ವಾಟೆ ಪಾಟೆ ಇಲ್ಲ ಒಂಜಿ ತಿಂಗಳು ಅವೇ ಪಾಟೆ ಚಾಮಲ್ಪುಣಿ ಮಗಕ್ಕೆ ತಿಕ್ಕಣ ಪಾಟೆ ಎಂದು, ಮಗಳಿಗೆ ತಿಕ್ಕಣ ಲೋಟೆ ಎಂದು, ಮಗಕ್ಕೆ ತಿಕ್ಕಣ ತಟ್ಟೆ. ಆಜಿ ತಿಂಗಳು ಪಾಟೆ ಒಟ್ಟೆ ಲೋಟೆ ಇಂಚಾತಂದು ಪ್ಲೇಟ್ ನಾಯಿ ಉಪ್ಪು ದಿನೊಂದು ಪರಿಸರ ರಕ್ಷಣೆ ಮುಗಿಲಿ. ದೈ ನಡ್ತಿಗೆ ಒಂಜೇ ಒಂಜಿ ದೈಕ್ ತತ್ತದು ಪಡಿಕೆಲ್ಲ ಆಯ್ತೀಗೆ ಪರಿಸರ ರಕ್ಷಣೆ first platform hero practically zero. ಅದಕ್ಕೋಸ್ಕರ ಸಹಜವಾದ ಬದುಕುಗ ಅರ್ಕಟ ಪಾಡೊಂದು 10 ಗಂಟೆಗೆ ನಿದ್ರೆ ಬರ್ಪುಣದು ಇತ್ತಿನದಾಂಡ ಜೆಪ್ಪುಣೆ ಎಂದಾಂಡ ಕುಟುಂಬದಕ್ಲು ಏರ್ಲ ಆಸ್ಪತ್ರೆ ಇಜ್ಜೇರ್ದಾಂಡ 9:50 ಫೋನ್ ಸೈಲೆಂಟ್ ಹಿಡಿದು ಇದು ಜೆಪ್ಪುಗ ದಾಳ ಪುಚ್ಚಿ ದೇವಂಡ ಕೆಲವು ಸರ್ತಿ ಜೆಪ್ಪೆರಾಣಗ ಬತ್ತನ ಒಂಜಿ ಫೋನುಡು ಇಡೀ ನಿದ್ರೆ ಹಾಳಾಪುಣೆಂದು ಪಣೊಂತಲ ಲಂಚ ಅಂಚ ಅಂಚಿ ಕೇನೆ ನಾತಿ ಮುಗಿಂದ ಇಂದ ತಿರುಗಿಯರ ಸುಮಾರು ಏರು ಪಂಡದಿಪ್ಪು ಒಂತೆ ಬರ್ತುಡು ಚೂರು ನಿದ್ರೆ ಬಣ್ಣಾಗ ಕಿಕ್ಕಿಲ್ ಬತ್ತಲೆಕ್ಕ ಐಕೆ ಎಂಚಿನ ಊರು ಅಡಿ ಮೇಲೆ ಅಂಡ್ಲ ಎಲ್ಲ ಬಲ್ಪುಗು ದುಕಾನೋಡು ಬಡಿ ಬಡಿಕಿದೀವೋಡು ಇದು ಅರ್ಕಟ ಪಾಡೊಂದೇ ನಂಗೆ ಸಮಸ್ಯೆ ಆಪನೆ ಅರ್ಧ ಸುರೂಕ್ ನಮ್ಗೆ ನೆಮ್ಮದಿ ಬೋಡೋದಾಂಡ ನಮ್ಮ ಕುಟುಂಬನು ಬೇತೆ ಕುಟುಂಬದೊಟ್ಟಿಗೆ ಹೋಲಿಕೆ ಮಲ್ಪುಣೆನು ಉಂತಾಗ, ನಮ್ಮ ಜೋಕ್లను ಬೇತೆ ಜೋಕ್ಲನೊಟ್ಟಿಗೆ ಹೋಲಿಕೆ ಮಲ್ಪುಣೆನು ಉಂತಾಗ, ನಮ್ಮ ನಮ್ಮ ಅದೇ ಬದುಕುಗ. ಭಾಷೆ ನೋಡ್ಕೊಂಡು ನೀನು ಅವರಾಗೆ ಆಗಬೇಕು ಇವರಾಗೆ ಆಗಬೇಕು ಆಗಲಕ್ಕೆ ನೋಡು ನೀವು ಯಾಕೆ ಆಗಲಿಲ್ಲ? ಅವರಾಗೆ ಆಗೋದು ಬೇಡ ಇವರಾಗೆ ಆಗೋದು ಬೇಡ, ನೀನು ನೀನಾಗಿ ಮೇಲೆ ಬಾ ಅಷ್ಟೇ ಸಾಕು. ಯಾರಾಗೆ ಆಗಲಿಕ್ಕೆ ಸಾಧ್ಯ ಇಲ್ಲ, ಅದು ಒಬ್ಬರ ಒಕ್ಕಡೆ ಮರಲವು ಅವು ಭಾಷೆ ನೋಡು ಪಣ್ಣಿಯರ ಮಾತ್ರ ಅವ್ರ ಆರ್ಲೆ ಮೇರ್ದಯ ಇಜ್ಜೇರು ಬೇರೆ ಅಜ್ಜಿ ಪಣ್ಪುಣಾರು ಭಾಷಣ ಮಾಡ್ತಲ್ಲ ಕತ್ತಾವು 3/4 ಗಂಟೆ 1.5 ಗಂಟೆ ಪಾತಿರೋದು ನನ್ನ 2 ಮಾತುಗಳನ್ನು ನಿಲ್ಲಿಸ್ತೇನೆ. ಎತ್ತು ಮಾಡಲ್ಲ ಸುಳ್ಳು. ಅಂದ್ರೆ ಕೆಲವು ಕಡೆ ಸಭೆ ತುಲೆ ನನಗೇನು ಮಾತಾಡಲಿಕ್ಕೆ ಬರೋದಿಲ್ಲ ಪಂಡದು 1 ಗಂಟೆ ಬಾತಿರೋದು ಅವಳಿಂಚಿ ನಾವು ಸಂಧಿ ಅಣ್ಣನಾರು ಅಂಚಾದು ಸಹಜವಾದ ಬದುಕು ಅವಣ್ಪಣಂಚಿನ ಪ್ರಾರ್ಥನೆ ದೊಟ್ಟುಗು ಅವಕಾಶ ಕೊರ್ನಂಚಿನ ಗುರು ಸಮಾನರಾಯನಂಚಿನ ತೋಣ್ಸ್ಕೆ ಪುಷ್ಕಳ್ ಕುಮಾರ್ರಿಗೆ నేను ಆದರ್ಶ ಮಿತ್ರ ಮಂಡಳಿ ದಕ್ಕಲ ಪ್ರಾಯೋಜಕ ಮಲ್ತದೆ ರೆಡ್ಡೆ ಪುದರ್ದೀನಂಚಿನ ಒಂಜಿ ಮಿತ್ರ ಮಂಡಳಿ ಈ ಶಾರದೋತ್ಸವ ಸಮಿತಿದ ಮಾತ ಪದಾಧಿಕಾರಿಲೆಗ್ಲ ಇತ್ತೆ ಬಂಗಾರಗ್ ಪವನಗೆ ಏತುಂಡು ಮೇರೆ ರಪ್ಪ ಕೇಂದ್ರದವ್ರು ಪರ ಇಂಚಿ ಪದೆತ್ತಿನಕಲ್ದ ಒಂಜಿ 48,000 ರೂಪಾಯಿ ಇಪ್ಪು ಪವನಗ್ ಬಂಗಾರಗ್ ಆಂಡ ಬಂಗಾರನು ಮೂಸುತ್ತುದು ಬಂಗಾರಂದು ಮಣಿಯರ ಪೂಜಿ ದಯಪಂಡ ಐಕ್ಕೆ ಕಮ್ಮೆನ ಇಜ್ಜಿ ಬೊಲ್ಪುಗು ಪುಟ್ಟದು ಬಯ್ಯಾಡ ಸೈಪುಣಂಚಿನ ಪೂಕಾಂಡಲ ಕಮ್ಮೆನ ಉಂಡು ಬಂಗಾರಗ್ ಕಮ್ಮೆನ ಇಜ್ಜಿ ಆಂಡ ಇನ್ನಿತ ಕಾರ್ಯಕ್ರಮಡು ಬಂಗಾರಗ್ ಕಮ್ಮೆನ ಬತ್ತಲೆ ಕಮಲ್ತ ನೇರ ಬಂಡ ಸೌಂಡ್ ಸಿಸ್ಟಮ್ ದಯಪಂಡ ಎಂಕಲ್ ಅಕ್ಲ್ ಎಂಕ್ ಒಂಜಿ ಕಾರ್ಯಕ್ರಮಡು ಎಂಕಲ್ ಬೇತೆತ್ತು ಅಕ್ಕಲ್ ಬೇತೆತ್ತು ವೇದಿಕೆಡು ಮಾತ್ರ ನಮ್ಮ ತೋಜಿ ಬತ್ತಂದೆ ಅಕ್ಕಲ್ನ ಪೂರ್ತಿ ಸಹಕಾರ ಇಜ್ಜಂದೆ ದುಃಖ ಆರೋರ ಅವಳು ಏನನ್ನು ಅಲಕ್ಕಲ ಗಡಿದೆ ಪೆರಾರಿ ಗೊತ್ತು ಪೀಂಟಾವಣೆ ಟಿಪ್ಪು ನೀವು ಅಂಚಾದು ಎಡ್ಡೆ ಮಲ್ತು ಕೊಡ್ತಾರನ್ನ ಶಾರದಾ ಮಾತೆನ ಅನುಗ್ರಹ ಇಪ್ಪಾಡು ಮಾತೆರೆಗಳ ದೇವೇರ ಎಡ್ಡೆ ಮಲ್ಪಾಡು ಈ ನವರಾತ್ರಿದ ಒರಂಬ ದಿನತ್ತೊಲ ನಮ್ಮ ಜೀವನಗೂ ತಿರುಗು ಬರ್ಪಣಂಚಿನ ಒಂಜಿ ಎಡ್ಡೆ ನಿರ್ಧಾರಗ ಬರ್ಕ ಆ ಶಾರದಾ ಮಾತೆನ ಅನುಗ್ರಹ ಎಂಕಲಮಿತ್ತು ಪೂರ ಇಪ್ಪಾಡು ಬಂಡದು ತಂಡದ ಕಲಾವಿದರಾಯನಂಚಿನ ರವಿರಾಜ್ ಒಡಿಯೂರು, ತೇಜೇಶ್ ಕಲ್ಲುಗುಂಡಿ, ಶರತ್ ಪೆರ್ಲ ಯಾನೊಂಜಿ ಪ್ರಾಥಮಿಕ ಶಾಲೆದ ಮಾಸ್ಟ್ರು ಪ್ರೈಮರಿ ಶಾಲೆದ ಮಾಸ್ಟರ್ ಅಂದ್ ಪಂಡಿರ ಹೆಮ್ಮೆ ಆಪುಣಿಂಗ್ ದಯಪಣದಂಡ ಕೆಲವುದಕ್ಲ ಅರ್ಕಾಟ್ ಮಾಡೋದು ಪಂಡ್ಪೀರ್ ನಾನಲ್ಲ ಪ್ರೈಮರಿ ಏನ ಹೈಸ್ಕೂಲ್ ಕಾಲೇಜಿ ಯಾನು ಸುಖ ಕೊಟ್ಟುಲ್ಲೆ ಪ್ರೈಮರಿ ಅಡಿತಿನಕ್ಲೆ ಸುಖ ಇಜ್ಜಿಂದ ಅವಾಗ ಅಂಗನವಾಡಿದಾಗಲಿ ಬದುಕೇರಜ್ಜ ಅರ್ಕಾಟ ಪೂರ ನಮ್ಮ ಸುಖ ಪಣಂಚಿನ ಉಂಡತ್ತ ಆಯನ ಮಂಡೆ ಅಡಿಪುಣಿ ವಾ ಬೀಗದ ಇಟ್ಟು ಬೀಗದ ಪೆರಾಪುಂಡು ಅವೇ ಬೀಗದ ಇಟ್ಟು ಬೀಗ ಪಾಡಿಯರ್ಲ ಅಂಚಾದು ಒಂಜಿ ಪ್ರೈಮರಿ ಶಾಲೆದ ಮಾಸ್ಟರ್ ಅದು ಒಂಜಿ ಸಾಹಿತ್ಯದ ಮೂಲಕ ಎಂಚ ಒಂಜಿ 4 ಸಂಸಾರದ ಜೋಕ್ಲೆಗ್ ನುಮಲ್ ಪೊಲಿ ಪಣ್ಪುಡಂಚಿನ ಎಂಕಲ್ನ ಪ್ರಯತ್ನ ದೊಟ್ಟುಗು ನಿಕಲಂಚಿನ ಸಜ್ಜನ ಪ್ರೇಕ್ಷಕರ ಎಂಕ್ಲೆಗ್ ಪೋಷಕಾಂಶ ಕುರಿತು ಮಲ್ಲೆ ಮಲ್ತೊಂದುಲ್ಲರ್ ಬಂದುಲೆ ನಿಕ್ಲೆಗ್ ಎಂಕ್ಲು ಸದಾ ಋಣಿಯಾದುಲ್ಲ ಪಣ್ಪುಡಂಚಿನ ಪಾತ್ರ ದೊಟ್ಟುಗು ಕಾರ್ಯಕ್ರಮದ ಮುಗಿತನದ ಚುಕ್ಕಿದಿ ಒಂದುಲ್ಲ ಸರ್ವರೆಗ್ಲ ಸೊಲ್ಲೆ ಅಕ್ಲೆಗ್ ಎಂಕಲ್ನ ಶಾರದಾ ಸೇವಾ ಟ್ರಸ್ಟ್ ಅಂಚನೆ ಸಾರ್ವಜನಿಕ ಶ್ರೀ ಶಾರದಾ ಮಹೋತ್ಸವ ಸಮಿತಿ ಬೊಕ್ಕ ಈ ಕಾರ್ಯಕ್ರಮವನ್ನು ಪ್ರಾಯೋಜನೆ ಮಾಡ್ತಿನ ಆದರ್ಶ ಮಿತ್ರ ಮಂಡಳಿ ಪೂರಕವಾಗಿ ನಂಚಿನ ಸೊಲ್ಮನೆಂಗಲ್ ಸಂಘ ಒಂದಿಲ್ಲ ಇತ್ತೆ ಆದರ್ಶ ಮಿತ್ರ ಮಂಡಳಿದ ಅಧ್ಯಕ್ಷರು ಹೇಮಂತ್ ಕೊಲ್ಯ ಅಂಚನೆ ಸದಸ್ಯರು ಲೋಕೇಶ್ ಬೊಕ್ಕ ಗುರುಪ್ರಸಾದ್ ಮನೋಜ್ ಮಕ್ಕಳು ವೇದಿಕೆ ಮಿತ್ರ ಬರೋರು ಬಂದು ಕೇಳೊಂದಿಲ್ಲ ನಮ್ಮ ಬನ್ನಿ. ಇನ್ನಿತ ಈ ಕಾರ್ಯಕ್ರಮದ ವಿಶೇಷ ಕೇಂದ್ರ ಬಂದು ವಿಠಲ್ ನಾಯಕರಿಗೆ ಒಂಜಿ ಎಲ್ಲಿಯ ಮಾನಾದಿಗದ ಧನ್ಯವಾದ ಬೊಕ್ಕ ಅಭಿನಂದನೆ ಅಖಿಲ್ ಕೊರಿಯರುಲ್ಲ. ಬೊಕ್ಕ ವೇದಿಕೆಯಲ್ಲಿ ನಮ್ಮ ವಿಶೇಷವಾಗಿ ಇನಿ ರವಿರಾಜ್ ಉಪ್ಪಿನಂಗಡಿ ಶರತ್ ಅಂಚನೆ ತೇಜಸ್ಲ ಎಡ್ಡೆ ಸಾಥ್ ಕೊರಿಯರು ಅಗಲಿಗಲ ದೇವರಿಡ್ಡ ಪಡನ್ ಪಣಂದಿಲ್ಲ ಆ ಪ್ರಕಾರ ಉತ್ತಮ ಧ್ವನಿ ಬರಬೇಕ ಅರಗಿಲ ಸೊಲ್ಮೇಲೆ ಇತ್ತೆ ವೇದಿಕೆ ಬಿಟ್ಟು ಈ ಒಂದು ಕಾರ್ಯಕ್ರಮವನ್ನು ಪ್ರಾಯೋಜನೆ ಮಾಡ್ತೀನಿ ಅಂಚಿದ್ರೆ ಆದರ್ಶ ಮಿತ್ರ ಮಂಡಳಿನ ನಮ್ಮ ಉತ್ಸವ ಸಮಿತಿ ಬೊಕ್ಕ ಶಾರಾ ಸೇವಾ ಟ್ರಸ್ಟ್ ವತಿಯಿಂದ ಅಕಲೇನು ಮಾನವಿಗೆ ಮಲ್ಪೋಡು ಬಂದಕ್ಕೆ ಏನೊಂದಿಲ್ಲ.